ಪೌಜಿಟೆ ಆಚರಣೆ ಮಾಡ್ತಿದ್ದ ಕೆಡ್ಡಸ ಪರ್ಬತ ಪೊಳಬುನು ಪುಟ್ಟಾಯಿನಂಚಿನ ಲೇಸನ್ ಶ್ರೀ ಶ್ರೀನಿವಾಸ ಆಳ್ವ ಕಳತ್ತೂರು ಮೇರೆನ್ನ ಮುತಾಲಿಗೆಟ್ ಆರ್ನ ಇಲ್ಲಲ್ದೆ ನಡಪಾತು ಕೊಡ್ತೇರು ಅಂಚನೆ ಇನಿ ನಮ್ಮ ಬೇಸ ಪತ್ತು ಪೋಪಿನಾನಿ ಪತ್ತನಾಜೆತ ಪತ್ತಿರಿ ಕೂಟ ಪಂಪಿ ಲೇಸಿಗ್ ನಮ್ಮ ಆನ್ಲೈನ್ ಸೇರ್ದುಲ್ಲ ಅಂಚನೆ ಈ ಇನಿತ ಲೇಸಿಗ್ ನಮ್ಮ ಲೇಸದ ಗುರುಕಾರ್ನ ವಯಸ್ಸಿನಂಚಿನ ಶ್ರೀ ಹರಿಕಾಂತ್ ಕಾಸರಗೋಡು ಜೈತುಳ್ನಾಡು ಕಾಸರಗೋಡು ಎಗ್ಗೆದ ಗುರಿಕಾರ್ಲು ಮೆರೆಗ್ ಹಲೋ ಕಾರ್ತಿಕ್, ಕಾರ್ತಿಕ್ ನೆಟ್ವರ್ಕ್ ಪ್ರಾಬ್ಲಮ್ ಆನ್ ಹಲೋ ಹಲೋ ಮ್ಯೂಟ್ ಮಾಡ್ಲೇವೆ ಆಡಿಯೋ. ಕಾರ್ತಿಕ್ ನೆಟ್ವರ್ಕ್ ಪ್ರಾಬ್ಲಮ್ ತೋಜುಂಡು. ಕೇನುಂಡು ಪನ್ಲೆ ರಾಜಕ್ಕ ಹರಿಯಾಣ ಕೇನೊಂದು ಹರಿಯಾಣ ಅವು ಎಂಕೊಂದು ಕಾಲ್ ಬರ್ತದೆ ಸರಿ. ಇನಿ ನಮ್ಮ ಬೇಸ ಪತ್ತು ಪೋಪಿನಾನಿ ಪತ್ತನಾಜತ ಪತ್ತೆರಿ ಕೂಟ ಪಂಪಿನ ಲೇಸಿಗ್ ಆನ್ಲೈನ್ ಸೇರ್ದುಲ್ಲ ಅಂಚನೆ ನಮ್ಮ ಇನಿತ ಲೇಸಿಗ್ ಗುರುಕಾರ್ಮೆ ವಯಸ್ಸಿನಂಚಿನ ನಮ್ಮ ಜೈತುಳ್ನಾಡು ಕಾಸರಗೋಡು ಎಗ್ಗೆದ ಗುರುಕಾರ್ಲು ಶ್ರೀ ಹರಿಕಾಂತ್ ಕಾಸರಗೋಡು ಮೆರೆಗ್ ಯಾನ್ ಮೋಕೆಟ್ ಲೇಸಿಗ್ ಎತ್ಕೊನೊಂದುಲ್ಲೆ ಅಂಚನೆ ಪತ್ತನಾಜೆ ಪತ್ತೆರಿ ಕೂಟದ ಪತ್ತನಾಜೆತ ಬಗೆಟ್ ಕೊಳಬುನು ಪುಟ್ಟಾಪುನಾರ್ ಶ್ರೀ ಬೇಪಿ ಶೇಣಿ ಇಂಬೇರು ಹಿರಿಯ ಪತ್ರಕರ್ತೆರು ಸಹಕಾರಿ ದುರಿಣೇರು ಅಂಚನೆ ಪೆರಿಯ ತುಳು ಸಾಹಿತ್ಯರು ನಮ್ಮ ಲೆಪ್ಪುಗು ಮೋಕೆಟ್ ಹೋಗೊಟ್ಟು ನಮ್ಮೊಟ್ಟಿಗೆ ಬತ್ತು ಸೇರ್ತೇರು ಮೆರೆಗ್ ನಮ್ಮ ಸಂಘಟನೆದ ಪರವಾತ್ ಲೇಸಿಗ್ ಮೋಕೆಟ್ ಎತ್ಕೊನೊಂತುಲ್ಲೆ ಅಂಚನೆ ನಮ್ಮ ಈ ಲೇಸಿಗ್ ಎಡ್ಡೆಪ್ಪುಲು ಬಯಕುನಂಚಿನ ಶ್ರೀ ಉಮೇಶ್ ಸಾಲಿಯಾನ್ ಸಿರಿಯ ನಮ್ಮ ಜೈತುಳ್ನಾಡು ಸಂಘಟನೆತ ಮಾನಾದಿಗೆದ ಗುರ್ಕಾರ್ಲು ಮೆರೆಗ್ಲ ಮೋಕೆಟ್ ಎತ್ಕೊನೊಂತುಲ್ಲೆ ಅಂಚನೆ ಶ್ರೀಮತಿ ವಿನೋದ ಪ್ರಸಾದ್ ರೈ ಮೇರೆ ತುಳು ವಿಕಿಪೀಡಿಯಾ ಸಂಪಾದಕಿ ಅಂಚನೆ ಒತ್ತು ಗುರ್ಕಾರ್ಲು ಜೈತುಳ್ನಾಡು ಕಾಸರಗೋಡು ಮೆರೆಲ್ನ ಯಾನು ಮೋಕೆಟ್ ಎತ್ಕೊನಂತುಲ್ಲೆ ಅಂಜನೆ ತುಳು ಸಾಹಿತ್ಯರು ನಮ್ಮ ಯಜ್ಞೇತ ಒತ್ತು ಕಾರ್ಯಂತರ ಆಯ್ನ ಶ್ರೀ ಶ್ರೀನಿವಾಸ ಆಳ್ವ ಕಳತ್ತೂರು ಮೆರೆಲ್ನ ಲೇಸಿಗ ಮೋಕೆಟ್ ಎತ್ಕೊನಂತುಲ್ಲೆ ಶ್ರೀಮತಿ ರಾಜಶ್ರೀ ಟಿ ರೈ ತುಳು ಸಾಹಿತಿ ಅಂಚನೆ ಪದುಕೇರು ಜೈತುಳ್ನಾಡು ರಿ ಕಾಸರಗೋಡು ಮೆರೆಲ್ನ ಲೇಸಿಗ ಮೋಕೆಟ್ ಎತ್ಕೊನಂತುಲ್ಲೆ ಅಂಚನೆ ನಮ್ಮ ಲೇಸಿಗ ನಮ್ಮ ಕೇಂದ್ರ ಸಮಿತಿ ಜೈತುಳ್ನಾಡು ರಿಜಿಸ್ಟರ್ಡ್ ಮುಲ್ಪದ ಗುರ್ಕಾರ್ಲ ಆಯ್ನಂಚಿನ ಶ್ರೀ ಸುದರ್ಶನ್ ಸುರತ್ಕಲ್ ಮೇರ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು ಆರೆಗ್ಲ ಲೇಸಿಗ ಮೋಕೆಟ್ ಎತ್ಕೊನಂತುಲ್ಲೆ ಅಂಚನೆ ನಮ್ಮ ಈ ಲೇಸಿಗ ಪಾಲ್ಪಡೆನಂಚಿನ ನಮ್ಮ ಮಾತಾ ಜೈತುಳ್ನಾಡ್ತ ಪದುಕೇರು ಅಂಚನೆ ಪದಾಧಿಕಾರಿ ಕುಲೆಗ್ಲ ಮೋಕೆಟ್ ಎತ್ಕೊನಂತುಲ್ಲೆ
ಅವೇ ರೀತಿ ನಮ್ಮ ಈ ಲೇಸಿನ ಪೊರ್ಲು ಮಾಲ್ಪೆರ ಸೇರ್ನಂಚಿನ ಪಾತ ತುಳುವೆರೆಗ್ಲ ಅಂಚನೆ ಯೂಟ್ಯೂಬ್ ಗೂಗಲ್ ಮೀಟ್ ಮಾತೆಟ್ಲ ಸೇರ್ತಿತ್ತಿನ ಮಾತೆರೆಗ್ಲ ಇನ್ನ ಉಡಲ್ ಜಿಂಜಿನ ಮೋಕೆದೆ ಎತ್ಕೊಂತುಲ್ಲೆ ಮಾತೆರೆಗ್ಲ ಸೊಲ್ಮೇಲೆ ಥ್ಯಾಂಕ್ ಯು. ನಾನ ದುಂಬುತ್ತ ಪಜ್ಜೆ ದೀವಂತುಲ್ಲ ನಮ್ಮ ಈ ಲೇಸ್ಗ್ ಮುಖ್ಯ ಬಿಂದು ಐನಂಚಿನ ನಮ್ಮ ಇನಿತ್ತ ಈ ಪತ್ತನಾಜೆತ ಬಗೆಟ್ ಪೊಳಪು ಪುಟ್ಟಾಪು ನಂಚಿನಾರು ಶ್ರೀ ಬಿ.ಪಿ. ಶೇಣಿ ಮೇರು ನಾನ ದುಂಬಾಗ ಪಾತೆರಡು ಪಂತ ಕೇಣಂತುಲ್ಲೆ ಸೊಲ್ಮೇಲೆ ಮಾತೆರೆಗಳ ಸೊಲ್ಮೇಲು ಗ್ರಾಮ ಮಾಗನೆ ಸೀಮೆ ತುಳು ನಾಡೋರ್ಮೆ ನಿಲೆ ಊರ್ದು ಕಾರಣಿಕೊಣು ತೋಜ ಒಂದು ಪುಣ ದೈವ ದೇವೇರಿನ ದುಂಬಾದು ಮನಸ್ಸುಡೆ ಸುಗಿತೊಣ್ವೆ ಪತ್ತನಾಜೆದ ಪತ್ತೇರಿ ಕೂಟ ಪಂಪಿನ ಇನಿತ ಪೊರ್ಲ ಪೊಳಬುದ ಕಜ್ಜದ ಗುರ್ಕಾರ್ಮ ವಯಸ್ಸಿನ ಶ್ರೀ ಹರಿಕಾಂತ್ ಕಾಸರಗೋಡು ಮೇರೆ ಅಂಚನೆ ಚಾವಡಿಡುಪುಣ ಮಾಮಲ್ಲ ತುಳು ಸಾಹಿತ್ಯ ಭಾಜನದ ಸಂಘಟನೆದ ಹಿರಿಯರಾಯಿನ ಶ್ರೀ ಉಮೇಶ್ ಸಾಲಿಯಾನ್ ಹಿರಿಯ ಶ್ರೀಮತಿ ವಿನೋದ್ ಪ್ರಸಾದ್ ರೈ ಶ್ರೀ ಶ್ರೀನಿವಾಸ್ ಆಳ್ವೆರೆ ಶ್ರೀಮತಿ ರಾಜಶ್ರೀ ಟಿ ರೈ ಎದ್ಕೊಂಡನ ಕಾರ್ತಿಕ್ ಅಂಚನೆ ಕುಶಲಾಕ್ಷಿ ವಿ ಕಣ್ಣತೀರ್ಥ ಮೊಕ್ಲೆ ಬೊಕ್ಕ ಎನ್ನ ಮೋಕೆದ ತುಳುವಪ್ಪೆ ಬಂದುಲೆ. ಈ ಸಂದರ್ಭಡು ಪತ್ತನಾಜ್ಯದ ಬಗ್ಗೆ 10 ಪಾತೆರ ಪಣಿಯರೆ ಎಂಕ್ ಪೆರ್ಮೆ ಆವೊಂದುಂಡು. ಪಂಚವರ್ಣದ ನಾಲಗತ್ತ ಮಣ್ಣು ದೈವ ದೇವೆರು ನಾಗ ಬೆಮ್ಮೆರು ಆವರಣೆ ಸ್ವೀಕಾರ ಮಲ್ತೊಂದು ಹರ್ಸಂದುಪ್ಪಿನ ತುಳುನಾಡು ವೈವಿಧ್ಯ ದಿಂಜಿನ ನಮ್ಮ ತುಳುನಾಡು ಮಸ್ತ್ ಪರ್ಬೊಳೆನು ನಮ್ಮ ಆಚರಣೆ ಮಲ್ಪುವ ಪಗ್ಗು ತಿಂಗಳು ಹುಟ್ಟುದು ಸುಗ್ಗಿ ಮುಟ್ಟದ ಪದ್ರಾಡು ತಿಂಗಳು ಅವೇತೋ ಪರ್ಬೊಳು ಬರ್ಪ ಪಗ್ಗು ಪುಟ್ಟುನ ಬಿಸು ನಮ್ಮ ಸುರೂತ ಪರ್ಬ ಬೇಷ ತಿಂಗೊಲ್ದ 10ನೇ ದಿನ ಪತ್ತನಾಜೆ ಆಟಿಡು ಬರ್ಪುಣ ಅಮಾವಾಸೆ ಸೋಣದ ತೀರ್ಥ ಅಮಾವಾಸೆ ಅಷ್ಟಮಿ ಚೌತಿ ನಿರ್ನಾಳ ಬೊಂತಿಂಗೊಳುಡು ಮಾರ್ನೆಮಿ ಕಾವೇರಿ ದೀಪೋಳಿ ಕೊನಿ ತಿಂಗೊಳ್ದ ಕೆಡ್ಡಸ ಮಾಯ್ದ ಶಿವರಾತ್ರಿ ಅತ್ತಂದೆ ಸ್ವಾತಂತ್ರ್ಯ ದಿನ ಗಣರಾಜ್ಯೋತ್ಸವ ಪಂಪಿ ರಾಷ್ಟ್ರೀಯ ಪರ್ಬಗಳು ಓಣಂ ದಂಚಿನ ರಾಜ್ಯದ ಪರ್ಬಗಳು ಈ ಮಾತಾ ಪರ್ಬಳೆಗಳ ಅವೆನವೆನೆ ಐನ ಮಹತ್ವಳು ಉಂಟು. ರಾಷ್ಟ್ರೀಯ ರಾಜ್ಯ ಪರ್ಬೊಳೆನು ಬುಡ್ದು ಬರ್ಪಣಂಚಿನ ಮಾತಾ ನಮ್ಮ ತುಳುನಾಡದ ಪರ್ಬಗಳೆಗಳ ದೈವ ದೇವೇರು ಕೃಷಿ ಬೆಣ್ಣಿ ಸಾಗುವಾಳಿದ ಪಿರ ನಿಲೆ ಉಂಡು. ಪತ್ತನಾಜ್ಯದ ಬಗ್ಗೆ ಪಣುಡ್ನಾಂಡ ತುಳುವೇರಿನ ಭಾವನಾತ್ಮಕ ಸಂಬಂಧ ಒರಿಪಾವಣಂಚಿನ ಪರ್ಬ ಪಂದ್ ಎನ್ನೊಳಿ ಇಂದೆತ್ ದೈವ ದೇವೇರು ಬೆಣ್ಣಿ ಸಾಗುವಳಿ ಕಲೆ ಸಂಸ್ಕೃತಿದ ಕೋಪೆ ನೆಗತ್ತು ತೋಜು ಸುರುಟೆ ಪಂಡಿಲೆಕ್ಕ ಬೇಷ 10 ಪೋಪುನಾಣಿ ಪತ್ತನಾಜೆ ಪಂಡ ಮೇ ತಿಂಗೊಳ್ದ 24ನೇ ತಾರೀಕು ದಾನಿ ಪತ್ತನಾಜೆ ಪತ್ತನಾಜೆದ ಪಿರ್ಮಳೆ ಒಂತೆ ತುಂಡ 10ನೇ ದಿನ 10 ಅಜೆ ಮೂಲು ಅಜೆ ಪಂಡ ಮಸ್ತ್ ಅರ್ಥ ಉಂಡು. ಅಜೆ ಪಂಡ ಪಜ್ಜೆಂದುಲ ಕುಂಟು ನುಂಗೆರೆ ಪಾಡುನ ಬಲ್ಲು ಅಜೆಕ್ಕೊಲೊ ಪಂದ್ ಪಂಪೇರು ಮಲ್ಲಕಲು ದೀಪಿನಿ ಪಜ್ಜೆ ಆಂಡ ಬಾಳೆಗಳು ದೀಪುನಿ ಕುರು ಬಾಳೆ ಮಣಕಣಿ ಜೆತ್ತಿನ ವೆಡ್ದು ಕಂಕಣಿ ಮಗರ್ದು ಜೆತ್ತುದು ಬಂಜಿ ಒಯ್ತೊಂದು ಪೋದು ಬೊಕ್ಕ 4 ಕಾರ್ಡು ಪರತೊಂದು ಪೋದು ಕುಳ್ಳುದು ಲಕ್ಕು ದುಂತುದು 10 ಅಜೆ ದೀಪು ಬಾಳೆ ನಡಪುಂಡು ಪಣ್ಣಾಗ ಅಪ್ಪೆ ಅಮ್ಮೆರೆಗು ಸಂಸಾರದ ಕಳೆಗು ಬಾರಿ ಖುಷಿ ಕಣ್ಣು ಬಿಂಜುಂಡು ಉಡಲು ಉರ್ಕರುಂಡು ಬಾಳೆದ 10 ಪಜ್ಜೆ ಇಂಚನು ಅಂಚನೆ ತುಳುವೆರೆಗು ಪತ್ತನಾಜ್ಯದ ದುಂಬುದ ಬೊಕ್ಕದ ದಿನಕ್ಕಲು ಬಾರಿ ಮಹತ್ವ ಪಡೆಯಿನವು ಅವೆಟ್ಲ ಬೆಣ್ಣಿ ಸಾಗೋಳಿ ಮಲ್ಪನ ಇಡೀ ವರ್ಷದ ಬುಳೆ ಭಾಗ್ಯ ಸಿರಿ ಸಂಪತ್ತಿಗೆ ದೀಪುಣ 10 ಪಜ್ಜೆಳು ಇಲ್ಲ ಜಾಗ್ರತೆ ಪಣ ಅಂಚನೆ ಆಯೆ ತನ್ನ ಕೃಷಿ ಭೂಮಿಲ್ಲ ಕೂಪೆ ಮುಕ್ಕೊಂಜಿ ಅಜ್ಜೆ ಪಂಡ ಬಿತ್ತನ ಕುರುವೆಗಳ ಪಂಪೇರು ಅಜ್ಜೆ ಕುರುವೆಡು ಕಂಡ ಬಿತ್ತಿನ ಕೊಡಿಪುಣಿ ಜಾಸ್ತಿ ಪಂದ್ ನಂಬೋಳಿಗೆ ಪತ್ತನಾಜೆಗು ದುಂಬೆ ಬೆಣ್ಣಿ ಸಾಗುವಳಿಗು ಮುಹೂರ್ತ ಆಪುಂಡು ತುಳುತ್ತ ವರ್ಷ ಬದಲಾಪುಣ ಪಗ್ಗು ತಿಂಗೋಳು ಪುಟ್ಟುಣ ಬಿಸು ಸಂಕ್ರಾಂತಿ ಪಂಡ ತಿಂಗಡೆದಾನಿ ಕಂಡೋಡು ಎರ್ಲೆಗು ನುಗ ನಾಯರು ಕಟ್ಟದು 4 ಬರಿ ಅಡಪುವರು ತಪ್ಪು ಗೊಬ್ಬರ ದೀಪದು ಕಂಡದ ಮೂಲೆಡು ಒಂಜಿ ಪುಂಡಿ ಕೈ ಕಾಡುವುದು ಒಂದು 2 ಬುಳೆ ಕುರುಮಲ್ಪರೆ
ಒಂದು ನಮ್ಮ ಸಾಧಾರಣ ನಂಬೋಳಿಕೆ ಪ್ರಕಾರ ಭರಣಿ ಕೃತಿಗೆ ಸಿಂಗಡದಾನಿ ಒವ್ಲ ಹೊಸ ಕೆಲಸ ಶುರು ಮಲ್ಪರೆ ಇಜ್ಜಿ ಆಂಡ ಮೂಲು ಸಿಂಗಡದಾನಿಯೇ ಬೆನ್ನಿದು ಮೂರ್ತ ಮಲ್ಪುನಿ ವಿಶೇಷಂದೇ ಪನೊಲಿ ಅಂಚ ಮೂರ್ತ ಮಲ್ತಂಡ ಬೊಕ್ಕ ಯಾಪ ಬೊಡನ್ಲ ಎರ್ಲೆನ್ ಕಂಡೋಗು ಜಪ್ಪುಡ ಅವಳಿ ಬಿತ್ತು ಪಾಡೋಲಿ ದುಂಬುದ ಕಾಲುಡು ಪಗ್ಗು 14 ದಾನಿ ನೇಜಿ ಪಾಡಿಯರ್ನ ಪತ್ತನಾಜೆ ಕರಿಸಾತಿಗ್ ಅವೇನು ದೆತ್ತದು ನಡ್ಪೇರು ಪತ್ತನಾಜೆ ಪಂಡ ಪತ್ತೆರು ಕೂಡ್ದು ಮಲ್ಪುನ ಬೇಲೆದ ಕಡೇತ ಲೆಕ್ಕ ಪಂದಲ ತೆರಿನಕುಲು ಪಣ್ಪೇರು ತುಳುತಕ್ಲೆಗ್ ವರ್ಷಡು ರಡ್ಡೇ ಕಾಲ ಅವು ಅರೆಗಾಲ ಬೊಕೊಂಜಿ ಮರಿಯಾಲ ಚಳಿಗಾಲ ಪಂಪಿನ ಕಲ್ಪನೆ ಇಜ್ಜಿ ಅರೆಗಾಲ ಪಂಡ ಸೆಕೆತ್ತ ಕಾಲ ಮರಿಯಾಲ ಪಂಡ ಬರ್ಸದ ಕಾಲ ವರ್ಷದ ಆಜಿ ತಿಂಗಳು ಅರೆಗಾಲ ಆಜಿ ತಿಂಗಳು ಮರಿಯಾಲ ಪತ್ತನಾಜೆರ್ದು ಬೊಕ್ಕ ಆಜಿ ತಿಂಗಳು ಮರಿಯಾಲ ಪತ್ತನಾಜೆಗ್ ಅರೆಗಾಲ ಪೋದು ಮರಿಯಾಲ ಬಿಜಿರುನ ಬದಲಾವಣೆದ ಪರ್ವಕಾಲ ಅತ್ತಂಡ ಗಡು ಪಂದು ಪನೊಲಿ ಪತ್ತನಾಜೆರ್ದು ಬೊಕ್ಕ ಬರ್ಸ ಬತ್ತದು ನೀರ ಸೆಲೆ ಆದ್ ಭೂಮಿ ತಂಪೇರುಂಡು ಪತ್ತನಾಜೆಗ್ ಬೆನ್ನಿ ಸುರಿ ಮಲ್ಪುಣೆಕ್ ತುಳುಟ್ಟು ಮಾಮಲ್ಲ ಪಾಡ್ದನ ಆಯ್ನ ಮಂಜೊಟ್ಟಿ ಗೋನಡು ಮಂಜನಾಲ್ವೆರು ಪತ್ತನಾಜೆಗು ಎರು ಕಣೋಯರ ಪೋಯಿನ ಸಂಧಿ ಉಂಡು ಪತ್ತನಾಜೆಗ್ ದುಂಬೆ ಎರು ಬಿತ್ತು ತಯಾರಾದ ಪೋಡು ಉಂದೆಟ್ಟು ನಂಕ್ ತೆರಿಯನೊಲಿ ಪತ್ತನಾಜೆ ದಾನಿ 10 ಪಣಿಯಾಂಡಲ ಬೂರೋಡೊಂದು ಲೆಕ್ಕ ಪತ್ತನಾಜೆಗ್ 10 ಪಣಿ ಬೂರುಂಡ 10 ಬುಲೆ ಜಾಸ್ತಿ ಪಂಡ್ದು ನಂಬೊಳಿಕೆ ಆಂಡ ಈ ವರ್ಷ ಪತ್ತನಾಜೆಗ್ ದುಂಬೆ ಧಾರಾಳ ಬರ್ಸ ಬತ್ತದು ಭೂಮಿನು ಬದುಲ್ಪಾತನ ಪತ್ತನಾಜೆ ಊರುದ ದೈವ ದೇವರಿನ ನೇಮ ಆಯನ ಅಂಕ ಜಾತ್ರೆದ ಕೊಡಿ ಜಾವುನ ದಿನಲ ಅಂದು ದೀಪೋಳಿ ಪರ್ಬಗು ಸುರು ಆಂಡ ಪತ್ತನಾಜೆಗ್ ಕೈದು ಯಕ್ಷಗಾನಲೆಗ್ ದೀಪೋಳಿಗ್ ಗೆಜ್ಜೆ ಕಟ್ಟುಂಡ ಪತ್ತನಾಜೆಗ್ ಗೆಜ್ಜೆ ಗಿರಿಪುಣಿ ಯಕ್ಷಗಾನ ಮೇಲೋ ಈ ಸಂಪ್ರದಾಯನು ಒರಿತೊಂದು ಬರ್ತದ ದೀಪೋಳಿಗ್ ಮುದದಿಂದ ಹಿಡ್ದು ಶುರುವಾದ ತರೆ ಕೊಯ್ಪುಣಿ ಸಂಪ್ರದಾಯ ಭೂಮಿ ಕಾಪುನ ಗುಳಿಗ್ಗೆ ಅತ್ತಂಡ ನೂತ ಎನ್ಮ ಗಂಡ ಗಣುಕುಲೆನು ತೃಪ್ತಿ ಪಡಿಸಾಯರ ಕೋರಿದ ನೆತ್ತೆರು ಅಗತ್ಯ ದುಂಬು ಬರ್ಪುಣ ಕಾರ್ತೆಲು ಆಟಿಡು ಬರ್ಪುಣಂಚಿನ ಮಾರಿ ಬೀರಿನ ಕಳೆದು ಕಾಪಾಡೋಡು ಪಂದು ಪತ್ತನಾಜೆ ತಂಬಿಲದಾನಿ ರಕ್ತ ತರ್ಪಣ ಮಲ್ಪುವೆರು ಪತ್ತನಾಜೆ ಕರಿನವೆಡ್ದು ಬೊಕ್ಕಲ ದೈವೊಲೆ ನೇಮ ನಡಪುಂಡತ್ತೆ ಅಂದ್ ನಡಪುಂಡು ಪತ್ತನಾಜೆ ಹಿಡ್ದು ಬೊಕ್ಕ ನಡಪುಣ ನೇಮಳು ಕೊಡಿ ಏರುದು ಅಣಿ ಕಟ್ಟುದು ಮುಡಿ ಏರಾದು ನಡಪುಣವು ಅತ್ತು ಅಣಿ ಕಟ್ಟುದು ಮುಡಿ ಏರುದು ನಡಪುಣ ನೇಮದ ದೈವೊಲೆನು ರಾಜನ್ ದೈವೋಲು ಪಂದು ಪಣ್ಪೇರು ಆಟಿ ತಿಂಗೊಳ್ಡು ಗುಳಿಗಾಗ್ ಕೊರತ್ತಿಗ್ ಕೋಲ ಕೊರ್ಪುಣಿ ಉಂಡು ಮಲಯಾಳದ ತೆಯ್ಯ ಕಟ್ಟುಡು ಒಂಜಿ ಪಾತೆರ ಉಂಡು ತುಲಾ ಪತ್ತಿನ್ ತೊಡಂಗಿ ಎಡವ ಪತ್ತಿನ್ ವಿರಿಯು ಪಂದ್ ಮೂಲು ದೀಪಾವಳಿ
ಇತ್ತನಾಡು ಸಂವಾದದಾಲ ಇತ್ತನಾಡು ಅವು ನೋಟು ಮಂತದಿಲೆ ಅಕರಿಕೆ ಏನ್ಗ ನಮ್ಮನ ದುಮ್ಮುತ ಪದ್ಧತಿ ಒಂದುಲ್ಲ ನಮ್ಮ ಲೇಸತ ಗುರ್ಕಾರ್ಮೆ ವಯಸ್ಸಿನಂಚಿನ ನಮ್ಮ ಜೈತುಲ್ನಾಡು ಕಾಸರಗೋಡು ಏಕೇತ ಗುರ್ಕರ್ ಲಾಯನಂಚಿನ ಶ್ರೀ ಹರಿಕಾಂತ್ ಕಾಸರಗೋಡು ಮೇರ್ ಲೇಸ್ತ ಬಗೆಟ್ಟು ಒಂಜೆರಡು ಪಾತ್ರೆ ಪನ್ನೊಂದು ಕೇಣೊಂತುಲ್ಲ. ನಮ್ಮ ಜೈ ತುಳುನಾಡು 2-3 ವರ್ಷದ నుంచి ನಮ್ಮ ಕಾಸರಗೋಡು ಕೆಲವೊಂಜಿ ಕಜ್ಜೊಲೆನು ನಡಪೊಂದು ಬರಂದುಲ್ಲ. Video on. ಈ ಸರ್ತಿ Video on malple. ಈ ಸರ್ತಿ ನಮ್ಮ ಪತ್ತನಾಜೆ ಪನ್ಪುನ ಇದು ಈ ತುಳುನಾಡಿಗೆ ಪತ್ತನಾಜದ ಮಹತ್ವ ಹೆಂಚಿನ ಪತ್ತನಾಜ ಪಂಡ ದಾದ ಈ ವಿಷಯನು ಈ ಇತ್ತ ಬರ್ಪುನವು ನನ್ನ ದುಂಬಾತ ಬರ್ಪುನವು ಈ ವಿಷಯ ತೆರೆಯೊಂದಿತ್ತು ಅವಾಗ ನಾನು ತೆರಿಪಾರಿಗೋಸ್ಕರ ತುಳುನಾಡು ಸಂಘಟನೆ ಮಿಂಚಿನ ಒಂಜಿ ಲೇಸನ್ನು ನಡಪೊಂದು ಬರಂದು ಅಂಚ ನಮ್ಮ ಸಂಘಟನೆಯೊಟ್ಟಿಗೆ ತುಳುನಾಡದ ಸಂಸ್ಕೃತಿ ಆಚಾರ ಮತ್ತೆ ತೆರಿನ ಅಂಚಿನ ನಮ್ಮ ಬಿಪಿ ಶ್ರೇಣಿ ಅಂಚನ ಮತ್ತ ಒಟ್ಟಿಗೆ ಸೇರಾದು ಮಾತರಿಗಳ ಈ ವಿಷಯನ ತೆರಿ ಪುನಃ ಬಗ್ಗೆಡು ನಮ್ಮ ದುಂಬರಿಯೊಂದುಲ್ಲ ಐಕಾದ ಸುಮಾರು ಜನ ಮಸ್ತ್ ಜನಕ್ಕಳು ನಮಕ್ ಬೆರಿಸಾಯ ಕೊರಂದುಲ ಉಳ್ಳೇರು. ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ದ ಗುರುಕಾರ್ಲು ಶ್ರೀ ದಯಾನಂದ ಕತ್ತಲ್ ಸರ್, ನಮ್ಮ ಕೇರಳ ತುಳು ಅಕಾಡೆಮಿದ ಗುರುಕಾರ್ಲು ಶ್ರೀ ಉಮೇಶ್ ಸಾಲಿಯಾನ್ ಮೇರೆ ಮಾತ ಈ ನಮ್ಮ ಕಜ್ಜಗು ಎಡ್ಡೆಪ್ಪನು ಬೈಕೊಂದುಳ್ಳೇರು. ನಮ್ಮ ಈ ಕಜ್ಜನ ಇಂಚೆನೆ ಒಂದೊಂಜಿ ವಿಷಯ ಇಡಿ ದುಂಬರಿಯೊಂದು ನನಾತ್ ತುಳುವೆರೆಗಿ ತುಳುನಾಡದ ಬಗ್ಗೆ ನನಾತ್ ತೆರಿಪಾವುನಂಚಿನ ಕಜ್ಜನು ದಿವೊಂದು ದುಂಬರೆಡು ಪನ್ಪುನವು ಮಾತಿರಲ ಅಭಿಪ್ರಾಯ ಅಂಚನೆ ನಮ್ಮಲ ಐಕ್ಯಬಡಾದು ಮಸ್ತ್ ಪುಣೆ ಒಂದುಲ್ಲ ನೆಕ್ ಮಾತೈಕ್ಲ ನಮ್ಮ ತುಳುನಾಡದ ಸರ್ವ ಜನಕ್ಲೇನಲ್ಲ ತುಳುವೆರು ಬೆಂಬಲ ಬೆರಿಸಾಯ ನಮಕ್ ಯಾಪಲ ಬೋರ್ಡ್ ಬಂದು ಕೇನೊಂದು ಎನ್ನ ಈ ಎರಡು ಪಾತ್ರನು ಸೊಲ್ಮೆಲ ಹರಿಯಣ್ಣ ನಮ್ಮ ಲೇಸಗ್ ಎಡ್ಡೆ ಪುಲತ ಪಾತ್ರ ಪಾತ್ಪನೊಡು ಬಂದು ಉಮೇಶ್ ಸಾಲಿಯಾನ್ ಸಿರಿಯಾ ಮಾನಾದಿಗೆ ಜೈತುಲ್ನಾಡು ಕಾಸರಗೋಡು ಮೆರೆಟ ಕೇಣೊಂದುಲ್ಲೆ. ಹಲೋ ಹಲೋ ಕೇಣ ಹಲೋ ನಮ್ಮ ಪತ್ತನಾಜದ ಪತ್ತೆಕೂಟದ ಈ ಒಂಜಿ ಲೇಸನ ನಮೈನೈತೆ ಜೈತುಲ್ನಾಡು ಕಾಸರಗೋಡು ಏಗ್ಯದ ಮುತಾಲಿಕೆರೆ ನಮ್ಮ ನಡಪ ಒಂದುಲ್ಲ ಪೊರ್ಲಗಟ್ಟದ ಒಂಜಿ ಕಜ್ಜೋನು ಐನು ಬುಕಲಾತ್ ಪೊರ್ಲು ಬೋಲಿಕೆಡು ನಂಕ್ ತೋಜಾ ನಮಕ್ ನಮ್ಮ ಲೆಪ್ಪಗು ಹೋಗ್ಕೊಡ್ದು ಬರ್ತೀನಿ ಅಂಚಿನ ಬಿಪಿ ಶ್ರೇಣಿ
ಪತ್ತನಾಜ ಬಂಡ ದಾದ ಪಂಪನೇನು ಆರು ಪೊರ್ಲಗಂಟೆ ಒಂಜಿ ಬಾರಿ ಪೊರ್ಲದ ಒಂಜಿ ಪಿಂದಾಣಿಕನು ಆರು ಕೊರಿಯರು ಪತ್ತನಾಜ ಬಂಡ ಆರು ಪಂಡಿಲಕ್ಕನೆ ನಮ್ಮ ಹಿರಿಯರ ಕಾಲೊಳಗೆ ಒಂಜಿ ದೈವದ ನೇಮ ಕೋಳಲ ಕೂರ ಒಂಜಿ ಎರ್ಮಾಳು ಜಪ್ಪು ಕಂಡೇವು ಅಡೆಪಡು ಪಂಪುನಲ ಕೊಡು ಗಕ್ಕಿ ಒಂಜಿ ಒಂಜಿ ದಿನೋನೆ ಈ ಪತ್ತನಾಜ ಅಂಚನೆ ಆಟದ ಮೇಳದಕ್ಕಳು ಗೆಜ್ಜೆಗಿಡಲೆಕ್ಕನೆ ಆಟದ ಮೇಳದಕ್ಕಳನ್ನ ಗೆಜ್ಜೆ ಪುಣಂಚಿ ದಿನಲ ಪತ್ತನಾಜ ಪಡೋಳಿ ತುಳುನಾಡು ಪಂಡ ಈ ಬೆನ್ನಿದ ಈ ಮಣ್ಣು ನಮ್ಮ ದುಂಬುದ ಕಾಲೊಳಗೆ ಬೆಂದಿದ ಬದುಕನಕ್ಲೆ ನಮ್ಮ ತುಳುವೇರು ಅಂಚಿನ ಈ ಒಂಜಿ ಬೆನ್ನಿದ ಒಂಜಿ ನೆತ್ತ ಬೇಲೆಗು ಬೋಡಾದು ನನ್ನ ಈ ಪತ್ತನಾಜ ಬೊಕ್ಕ ಆರು ಪಂಡಿಲಕ್ಕನೆ 10 ಪಣಿ ವರ್ಷ ಕೆಲವು ಸರ್ತಿ ನೀರಿನ ಕಪ್ಪನಲ ಉಂಡು ಪತ್ತನಾಜೆಗೆ ನೀರಿನ ಕಪ್ಪನಲ ಉಂಡು ದುಂಬದ ಈ ನಮ್ಮ ಬೆನ್ನು ಪೂರ ಒಂಜಿ ವಿರಾಮ ಚುಕ್ಕಿದ ಬೆನ್ನಿದ ನವ ಕೆಲಸಗೂ ದುಂಬರಿಪುನಂಚಿನ ಕಾಲ ಈ ಪತ್ತನಜದಾನಿ ನಮ್ಮ ಪಂಡ ನಮ್ಮ ಭೂತ ದೈವಸ್ಥಾನಗಳಿಗೆ ಪೂರ ಬಾಕಿಲು ಪಾಡೋಣ ಪನ್ಪೇರು ಪಂಡ ದೈವಗಳು ಪೂರ ದೇವರನ ಗಣಕುಲಿಗೆ ದೈವಗಳು ಪೂರ ದೇವಲೋಕಕ್ಕೂ ಪೋಪೇರು ಪನ್ಪುಣ ದುಂಬದಕ್ಲಿನ ಪಾತ್ರ ಇತ್ತಂದ್ರೆ ಅಂಚ ನಮ್ಮ ಪತ್ತನಜೆಗೆ ಅಕ್ಲೆಗೆ ಕೊರ್ಪುನಂಚಿನ ತಂಬಿಲ ಅಗೇಲನ್ನು ಪೂರ ಕೊರ್ದು ಬಾಕಿಲು ಪಾಡಿನಂಚಿನ ಕ್ರಮ ಪಂಡ ನಮಕ್ ಟೈಮುಡು ಮರಿಯಲ್ಲ ಬರ್ಸ ಬರ್ಪುನಂಚಿನ ಟೈಮು ಆ ಬರ್ಸದ ಟೈಮುಡು ನಮ್ಮ ಆಯನ ಅಂಕ ಅಂಚ ಪೋಣನಂದ ಕೃಷಿ ಬೇಲೆ ಪುರ ಬೆನ್ನಿ ಸಾಗಲಿ ಪಿರ ಪೋಗುಡು ಪನ್ಪುನ ನಂಬಿಕೆಡು ಐಕ ಪುರ ಒಂಜಿ ವಿರಾಮದ ಚುಕ್ಕಿ ದೀದಿ ಪೇರು ಪನ್ಪುನ ನಮ್ಮ ನಂಬಿಕೆ ಪಂಡ ಬರ್ಸ ಜೋರು ಬರ್ಪುಡು ಬೆನ್ನಿ ಸಾಗೋಲಿಗೆ ಒಂಜಿ ಎಡ್ಡೆ ಕಾಲ ಪಂಡದು ಅಪಗ ಈ ಅಂಕ ಆಯನ ಪಂಡ ಮಾತೆಲ್ಲ ಐನ ಬಿರೋಡೆ ಪೋಪೇರು ಪನ್ಪುನ ಉದ್ದೇಶೋಡು ಒಂಜ ದೈವಸ್ಥಾನಗಳಿಗೆ ಪೂರ ಬಾಗಿಲು ಪಡ್ಡ ಒಂಜಿ ಪದ್ಧತಿ ಬತ್ತು ಪೆರ್ಲೆ ಅವು ಪೂರ ಹೆಚ್ಚದ ವಿಷಯ ಐತೆ ನಮ್ಮ BP ಶ್ರೇಣಿ ಬೇರೆ ಪಂಡೇರು ನಮ್ಮ ಒಂಜಿ ಅವ್ರು ಮಸ್ತ್ ಐನ ಬಗ್ಗೆ ತಿರಿದು ಮಸ್ತ್ ವಿವರಣೆ ಕೊಡ್ತೇರು ಅಂಚ ನಮ್ಮ ಪೂರ ಎಲ್ಲಿಯ ತಿಳುವಳಿಕೆ ಇತ್ತು ನಕ್ಲು ದಾಲ ಪಡಿಯರಜ್ಜಿ ನಮ್ಮ ಬಗ್ಗೆ ನಮ್ಮ ಇಂಜಿ ಇಲ್ಲೇ ತಲೆಮಾರ ಏನಿದಾರ ನಮ್ಮ ಇತ್ತೆ ಪುಟ್ಟದ ಬಂದಾಗ ಕೃಷಿ ಪುರ ಉಂಟದು ಪೋದು ನಮಕ್ ಕೃಷಿತ ಪದ್ಧತಿ ಬಕ್ಕ ತುಳುನಾಡದ ನಮ್ಮಂದ ಈತಲ್ಲ ಕಲ್ತೊಂದಿತ್ತ ಉಲ್ಲ ನನ್ನದು ಜೋಕ್ಲೆಗೆ ಅವೇನೆ ನಮ್ಮ ಎತ್ತದು ಕೊರ್ಪುಣಿನ ಕೆಲಸ ನಮ್ಮ ಮಲ್ಪೋಡಾಪುನು ಪಂಡ ಈ ನಮ್ಮ ಒಂಜಿ ಲೇಸು ಸೇರ್ದು ಮನ್ಪುಣಂಚಿನ ಆ ಒಂಜಿ ಪರಿಸ್ಥಿತಿ ಇಡೀ ಕೊರೋನಾ ಈ ಒಂಜಿ ನೈಟ್ ನಾವು ಇಲ್ಲಡೆ ಕುಲೊಂದು ನಮ್ಮ ಒಂಜಾತು ಜನಕರು ನಮ್ಮ ಸೇರ್ದು ನಮ್ಮ ಅಂಚಿ ಪಟ್ಟೊಂದಿನ ಕೆಲಸ ಮಾಡ್ತಂಗುಲ್ಲ ಈ ನಮ್ಮ ತುಳು ಸಂಸ್ಕೃತಿ ಆಚಾರದ ಬಗ್ಗೆ ನಮ್ಜಿ ಲೇಸದ ಮುಖಾಂತರ ಮಾಡ್ತದೆ ನನದ ದುಂಬುದ ಪೀಳಿಗೆಗಳ ತೆರಿಕೊಂಡಂಚಿನ ಆ ಒಂಜಿ ಸಂದರ್ಭ ಒದಗಿದ ಬರ್ತದ ಎಡ್ಡೆ ನನದ ಲೇಸು ಪುರ ಐತೆ ಕರೆಸತಿ ನಮ್ಮ ಕೆಡ್ಡೆಸ ಪರ್ಬ ಬಾರಿ ಗೌಜಿಡೆ ಪಂಡ ಮಸ್ತ್ ಜನಕ್ಲೇನ ಕಿರಿಯಕ್ಲೇನ ಹಿರಿಯಕ್ಲೇನ ಪೂರ ಸೇರ್ಸದು ಒಂಜಿ ಪ್ರಾತ್ಯಕ್ಷಿಕೆ ಮಂತದ ಪಂಡ ಅವಿಟಂಜಿ ಇಲ್ಲೇ ಜೋಕುಲ್ಲ ಅವೇನ ತೆರಿಪುಣಂಚಿನ ಒಂದು ಅವಕಾಶ ಇತ್ತಂಡೆ ಆಂಡ ಇನಿ ನಮ್ಮ ಈ ಪತ್ತನಜ ಪತ್ತೇರಿ ಕೂಟ ನಮ್ಮ ಒಂಜಿ ಲೈವ್ ದ ಮುಖಾಂತರ ಆನ್ಲೈನ್ ದ ಮುಖಾಂತರ ಮಾಡ್ತಿಲ್ಲ ಆಂಡ ಒಂಜಾತಿ ಇಂಟ್ರೆಸ್ಟ್ ಇತ್ತು ನಕ್ಲಿಗೆ ಮಾತ್ರ ನಿಕ್ಕ ಸೇರ್ದು ನೇನು ತೆರಿಯೋಣ್ಣಂಚಿನ ಪ್ರಯತ್ನ ಮಾಡ್ತೀರು ಆಡ ಒಂಜಿ ಲೇಸು ಮಾಡ್ತದು ನಿನ್ನ ಬಗ್ಗೆ ದಾನೆಲ್ಲ ತೆರಿಯೊಂದಿತ್ತು ನಂಡ ಅಲ್ಪ ಸೇರ್ನಕ್ಲಿ ಎಲ್ಲಿಯಕ್ಕಿಲ್ಲ ಮಲ್ಲಕ್ಕಿಲ್ಲ ತೆರಿಯೋಣ್ಣಂಚಿನ ಅವಕಾಶ ಇತ್ತಂದ್ರೆ ಅಂಡ ಅವು ಆಯ್ಜಿ ನನ್ನ ದುಂಬು ಗಂಡಲ ಇಂಚಿತಿನ ಈ ತುಳು ಸಂಸ್ಕೃತಿದ ಆಚರಣೆದ ಬಗ್ಗೆ ನಮ್ಮ ಲೇಸು ಮಂತದ್ದು ಅವೇನು ಒಂಜಾತು ಜೋಕ್ಲೆಗೆ ಹಿರಿಯಕ್ಲೆ ತೆರಿದುಳ್ಳೇರು ಕಿರಿಯಕ್ಲೆ ಪಂಡ ಐಟ ಆಸಕ್ತಿ ಇತ್ತು ನಕ್ಲಿಗೆ ತೆರಿಯೋಣ್ಯರ ಒಂಜಿ ಅವಕಾಶ ಮನ್ಪುಣಂಚನೆ ಒಂಜಿ ಲೇಸು ಮಂತದ್ದು ಅವೇನು ನಮ್ಮ ಅಕ್ಲಿಗೆ ಎತ್ತಾದು ಕೊರ್ಪುಣಂಚಿನ ಕೆಲಸ ಕಾರ್ಯ ಮನ್ಪುಡು ಒಂದು ಮಸ್ತ್ ವಿಷಯನು ಅಂಚಿಂಚಿ ಪಟ್ಟಣನೆ ಅವನು ನನ್ನ ದುಂಬುಗೂ ಒರಿಪವನ ಸಾಧ್ಯತೆ ಉಂಟು ಪಂಡ ಇತ್ತೆ ನಮ್ಮ ಇಂಚಿನ ಮುಂದೆ ಕೆಲವು ಪುಸ್ತಕಗಳು ಬರೆದು ದೀಪುನಂಚಿನ ಕ್ರಮ ಎಲ್ಲಿ ಹೋಗ್ಲು ನಿಕ್ಕ ಪಾಲು ಪಡೆ ಪುಣ್ಯ ಇಜ್ಜಿರು ಅಕ್ಲ ಮೊಬೈಲ್ ಅಕ್ಲ ಬೇತನೆ ವಿಷಯನು
ತೂಂದುಪ್ಪೇರು ಪಂಡ ಲೇಸ್ ಮಂಟದಲ್ಲ ಒಂಜಿ ಒತ್ತಡ ಅನ್ಲತ್ತಂಡ ಅಕ್ಲೆಗ್ಲ ಇಂಚಿನ ಒಂಜಿ ಲೇಸ್ ಉಂಟಿಗೆ ನಮ್ಮಲಾಡೆ ಪೋದು ತೂದಲ್ಪ ಕುಳ್ಳದು ಪುಡಗ ಅನಿವಾರ್ಯ ಇನ್ನು ಚೂರ ಅಣ್ಣಕ್ಲೆ ಮನಸ್ಸಿಗೆ ದೇತೊಂಡ್ವೇರು ಕೆಬಿಕ್ ಪಾಡೋಡ್ವೇರು ಅವು ಇತ್ತ ನಮ್ಮ ಇಂಚ ಮೊಬೈಲ್ ಮುಖಾಂತರ ಮಂತನ ನಡ ಅವು ಒಂದು 10 ಜನಕ್ಕೂ ಎತ್ತುಜಿ ಒಂಜಿ ಆತ ಇದು ನಮ್ಮ ಏರ್ ಇನ್ನೋಲತ್ತ ನಕ್ಲಿಗೆ ಮಾತ್ರ ತೆರಿಪುಡು ಆಂಡ ನಮ್ಮ ಇನಿ ಅಂಚ ಮನ್ಪುನ ಪರಿಸ್ಥಿತಿ ಇಜ್ಜ ಕೊರೋನಾ ಪನ್ಪುನ ಈ ಒಂಜಿ ಮಾರಿ ಪೋದು ನೆಕ್ ಬರ್ಪಿ ವರ್ಷಗೂ ನನದ ಲೇಸಿಲೇನೆ ನಮ್ಮ ಒಂಜಿ ಲೇಸ್ ಬಡ್ ಒಂಜಿ ಜಾಗೆಡು ಸೇರ್ದು ಮನ್ಪುನಂಚಿನ ಅವಕಾಶ ಆ ದೇವರು ಒದಗದು ಕೊರಡೆ ನನಾತ್ ತುಳು ಸಂಸ್ಕೃತಿದ ಪ್ರಚಾರ ಆವಡು ಪಂಡ ನನದ ಕಿರಿಯ ಜೋಕ್ಲೆಗೆ ಕಿರಿಯ ಪೀಳಿಗೆಯನ್ನು ತೆರೆಯುದು ಇಂಚಿನ ಕೂಟಗಳನ್ನು ಮನ್ಪಾಡು ಪಂಡದೆ ಏನು ಎಡ್ಡೆಪುನು ಬಯಕೊಂದು ಎನ್ನರ್ಡೆ ಪಾತೆರನು ಅಂತಾರೆ ಸಲ್ಮೆ ಮಸ್ತ್ ಸೊಲ್ಮೇಲು ಕುಶಾಲ್ ಮಸ್ತ್ ಸೊಲ್ಮೇಲು ನಿನ್ನದಕ್ಕ ಇದು ತುಳು ಆಚಾರ ವಿಚಾರ ನಮ್ಮ ಆ ರೀತಿ ನಮ್ಮ ಬೊಳೆಪಾವುಡು ಅಂಚನೆ ಅಂಚನೆ ನಮ್ಮ ದುಂಬಗ್ ಎಡ್ಡೆಪ್ಪುನು ಭಯ ಕೊಡು ಪಣ ಶ್ರೀ ಶ್ರೀನಿವಾಸ ಆಳ್ವ ಕಳತ್ತೂರು ತುಳು ಸಾಯಿ ಅಂಚನೆ ನಮ್ಮ ಜೈತುಳುನಾಡು ಕಾಸರಗೋಡು ಹೆಗ್ಗೇದ ಒತ್ತು ಕಾರ್ಯಂತರಾಯಿನ ಮೆರಟ ಕೇಳೊಂದು ಜೈತುಳುನಾಡು ರಿಜಿಸ್ಟರ್ಡ್ ಕಾಸರಗೋಡು ನೆತ್ತ ನಮ್ಮ ಬಾರಿ ಪೊರುದ ಮಾಮಲ ಲೇಸು ಪತ್ತನಾಜದ ಕೂಟ ಈ ಲೇಸಡ್ ಮಲ್ಲ ಬಿನ್ನೆರಾದು ಅವೇ ರೀತಿ ಲೇಸದ ಬಗ್ಗೆ ಪಳಪು ಪುಟ್ಟಾವನಂಚಿನಗಳು ಅವೇ ರೀತಿ ಊಟದ ಬದುಕೇರು ಮಾತೆಲ್ಲ ಅಂಚನೆ ಈ ಒಂಜಿ ಗೂಗಲ್ ಮೀಟ್ ದ ಮೂಲಕ ನೆಟ್ ಮಸ್ತ್ ಜನ ತೋಂದುಲೇರು ಮೆಸೇಜ್ ಪ್ರಮಾಣ ತೊಂದುಲೇರು ಹಾಗೆ ಮಾತೇರಿಗಳ ಈ ಪೊರ್ತರಿಯನ್ನು ದುಂಬತ್ತ ಪೂಟ್ಯ ಪಾಡಂದುಲೆ ಬಂದುಲೆ ಪತ್ತನಾಜೆ ಪಂಡ ದಾದ ಪಂಪಿನ ವಿಷಯಡು ಇತನೆ ಬಿಪಿ ಸೇನಿ ಒಂಜಾತು ವಿಷಯಗಳನ್ನು ತೆರಿಪಾಯರು ನಮ್ಮ ಕೇರಳ ತುಳು ಅಕಾಡೆಮಿದ ಮುತಾಲ್ಮೆಡ್ಲ ಕರಿನ ಕೆಲವು ವರ್ಷಕ್ಕೆ ದುಂಬು ಎಂಕ್ಲಂದ್ವೆ ಮುಲ್ಪದ ಈ ಕಲತ್ತೂರುಡು ಒಂಜಿ ಪತ್ತನಾಜದ ಬಾರಿ ಮಲ್ಲ ಡೇಸೆನು ಮಲ್ತದು ಎಂಗ್ಲು ಬಾರಿ ಪುಗರ್ತೇನೆ ಪಡೆತ ಅಂಡ ಈತ ದಿನಟ್ಟು ಈ ಒಂಜಿ ನಮ್ಮ ಜೈತುಳುನಾಡು ರಿಜಿಸ್ಟರ್ಡ್ ಕಾಸರಗೋಡು ಯಜ್ಞದ ಮೂಲಕಲ ಈ ಪತ್ತನಾಜದ ಕೂಟ ಮಲ್ಪೆರೆಗಾದ್ರ ನಮ್ಮ ದುಂಬೆ ಅಟ್ಟನೆ ಮಲ್ಪದ ಇತ್ತನಾಂಡಲ ಅವು ಕೊರೋನಾದ ಒಂಜಿ ಉಪದ್ರವದ ಅವರು ಇನಿ ನಮಕ್ ಗೂಗಲ್ ಮೀಟ್ ದ ಮೂಲಕನೇ ಈ ಪತ್ತನಾಜದ ಕೂಟನು ಮಲ್ಪಡದ ಬರ್ತದೆ ಮಲ್ಲೆಜಿ ತೂಪಿನ ಕೈಗೆ ಕೆಲವು ಜನಕ್ಕೆ ಆ ಲೇಸಿಗೆ ಬರಿಯರ ತೀರಂದಿನ ಕ್ಲೆಗೆ ಗೂಗಲ್ ಮೀಟ್ ದ ಮೂಲಕ ಅಂಡಲ ಪತ್ತನಾಜೆ ಪಂಡ ದಾದ ಪಂಪಿನ ವಿಷಯನು ತೆರಿಪುನಂಚಿನ ಒಂಜಿ ಕಿನ್ಯ ಪ್ರಯತ್ನ ಉಂದಾದೊಂದು ದುಂಬುದ ಕಾಲಡ್ ಈ ಪತ್ತನಾಜೆ ಬನ್ನಗ ಕೃಷಿಕೇರು ವಾರೀತಿದ ಒತ್ತಡ ಇತ್ತೇರಿಂದ ಪಂಡನಾಂಡ ಅವು ಇತ್ತದಕ್ಲೆಗೆ ಪಂಡನಾಂಡ ಖಂಡಿತವಾದಲ ಅಕ್ಲೆಗೆ ಅವು ಅತ್ತಂದು ಪನ್ನೊಂದು ಪೇರು ದಯಪಂಡ ಕೃಷಿ ಜೀವನ ಅವೇ ರೀತಿ ಪ್ರಕೃತಿಡು ಇತ್ತನಂಚಿನ ಪರಣೆ ಪಕ್ಕಿಲು ಅವೇ ರೀತಿ ಮುರ್ಗೋಳು ಒಂದು ಪೂರ ಈ ಪತ್ತನಾಜೆಗ್ ವಾರೀತಿದ ಅಟ್ಟಣೆ ಮಲ್ತೊಂದಿತ್ತ ಅಂದು ಪಂಡದು ಅವು ಇತ್ತದಕ್ಕೆ ಖಂಡಿತವಾದಲ ತೆರಿದು ಪಂದು ದುಂಬುದ ಕಾಲಡು ನಮ್ಮ ತೋದುಪ ಉಮಿಲಿ ಪಂಡ ಇತ್ತದ ಉಮಿಲಿ ಅತ್ತು ಇತ್ತೆ ನಮ್ಮ ಏಷ್ಯನ್ ಟೈಗರ್ ಅತ್ತಂದ ಬೇತೆ ಬೇತೆ ರೀತಿದ ಉಮಿಲಿಗಿನ ಪುದರುಂಡು ಅವು ತುಚ್ಚಿನ ಉಮಿಲಿಲು ಅಂಡ ದುಂಬುದಕ್ಲು ಇಂಚಿತ್ತಿನ ಉಮಿಲಿದ ಒಂಜಿ ಗುರ್ತನೆ ಪೊಲಬೆ ಇಜ್ಜಂದಿನ ಅಂಚಿನ ನರಮಾನಿಲದಿತ್ತೇರು ಆ ಪೊರ್ತರು ಉಮಿಲಿ ಪಂಡ ನಮ್ಮ ಕಣ್ಣ ಕರೆಕ್ಟ್ ಈಡೆ ಬತ್ತದು ಒಂಜಿ ಉಮಿಲಿ ಕುಯಿ ಪಂಡದು ಸೊರಲಕ್ಕ ಒಂದಿತ್ತಂದು ಅವು ಈ ಪೊರ್ತರು ಪಂಡ ಈ ಮೇ ತಿಂಗಳು ಲಾಸ್ಟ್ ಪಂಡ ಈ ಪತ್ತನಾಜೆ ಪೊರ್ತರು ಅವು ದಾಯಗತ್ರ ಬರೋದುಪುಂಡು ಈ ನಮ್ಮನೆ ಬರೊಂದುಪುಂಡು ಪಂಡದು ನಮ್ಮ ಪೆರಿಯಾಕ್ಲೆಡ ಕೇರ್ನಗ ಅಕ್ಲು ಕೊರೊಂದಿತ್ತಿನಂಚಿನ ಉತ್ತರದಾದ ಪಂಡ ಐಕ್ ಪತ್ತನಾಜೆಗಾನಗ 10 ಮನು ಕಣ್ಣದ ಪುರುಕಾವುಡು ದಾಯಗಾವುಡು ಪಂಡ ಮರಿಯಲಡೈಕ್ ತಿನೇರದಾಲ ಉಪ್ಪುಜಿ ಅರೆಗಲಡಾಂಡ ಅಲ್ಪ ಮುಲ್ಪ ಬೂರೊಂದಿತ್ತಿನಂಚಿನ ಕೆಲವು ವಸ್ತುಗಳೇನೋ ತಿನ್ನೊಂದಿಪ್ಪುಂಡು ನಿತ್ತಿನಂಚಿನ ಪೊರ್ತುಡು ಅದಕ್ಕೆ ಆಹಾರ ಬೋಡಿತಿನಂಚಿನ ಕಟ್ ಮಾಡ್ತೇನೆ
ಆ ತಿನ್ನೊಂದಿತ್ತಿನ ಕೊರ್ತುಡು ಐಕೆ ರಗಳೆ ಅಂಡ ಮರಿಯಲಡ್ ಬರ್ಸ ಬಣ್ಣಗ ದಾದಾಪುಂಡು ಬಂಡ ಓಲ್ ಐಕೆ ನೇರದಾಳ ತಿಕ್ಕುಜಿ ಐಕಾತ್ರ ಅವು ತೊಂಜಿ ಮಣ್ಣು ಹುರುಕುನು ಜಾಸ್ತಾನ ಮಂದಿ ಪಂಡದು ನಮ್ಮ ಪೆರಿಯ ಪಣೊಂದಿತ್ತೇರು ಅವೇ ರೀತಿ ನಮ್ಮ ತೂದೀಪ ಚನಿಲು ಪಂಡ ಕುಂಡಚ್ಚೆಂದು ಕೆಲವು ಜನ ಈ ಚನಿಲು ಕುಕ್ಕುದ ಅಂಡಿನ ಕೊನೋದು ನಮ್ಮ ಮಾಡಿದ ಒಂಜಿ ಮೂಲೆ ಪಕ್ಕ ಎಡೆಟ್ಟುಕೊಂಡು ತಲ್ಲು ದೀಪನಂಚಿನ ಪೊತ್ತು ಈ ಪತ್ತನಾಜದ ಒಂಜಿ 10 ದಿನ ದುಂಬುದ ಪೊರು ಆದಿಕೊಂಡು ಅವಳ ದಾಯಗತ್ರ ಇಂಚ ಪೊನ್ನೊಂದು ದೀಪನ ಪಂಡ ಮರಿಯಲೊಡಲ ತಿನೇರೆಜಿ ಆ ತಿನೇರೆಜ್ಜ ಅಂಚಿನ ಪೊರ್ತುಡು ಅವು ಐನೆ ನುಂಗಾದಲ್ಪ ದೀದ್ ನಂಚಿನ ಅಂಡಿನ ಕೆರೆತು ತಿನ್ಪಣ ನಂಚಿನ ಪೊರ್ತು ಈ ಪತ್ತನಾಜೆಗೆ ಅವಳ ಕೊಡದು ಅವಳ ದಾಸ್ತಾನ ಮಂದಿ ತೀವಿ ಬಂದಿದ್ದು ಅವೇ ರೀತಿ ನಮ್ಮ ಕೃಷಿಯರಿಗೆ ಪಂಡ ಬಿಸುತಾನಿ ನಮ್ಮ ಕೈ ಬಿತ್ತು ಪಾಡ್ದು ಬರೆ ಪತ್ತದ ಕೈ ಬಿತ್ತು ಪಾಡ್ದು ಐದು ಪಕ್ಕ ಮುಂಚಿದ ಕೋಚಿಲು ಇಂಚಿನ ತರಕಾರಿ ನಟ್ಟಿ ಕಂಡು ಮಂಚಿನ ತರಕಾರಿ ಹೆಚ್ಚಿದ್ದು ಪಗ್ಗು ಪದಿನ ದಿನ ನೇಜಿ ಪಾಡಿ இருந்தாண்ட ಆ ನೇಜಿಗೆ ಉದಕುಳು ಆತನಾಡ ಬೇತೆ ಬೇತೆ ಪಕ್ಕಿಲು ಬದ್ದು ಅವೆ ಬೆಚ್ಚಿ ಒರಿನಂಚಿನ ಬಿದ್ದು ಪಂಡ ದುಂಬುದಕ್ಲು ಆ ಪುದಕ್ಲೆಗಳ ಬೆಚ್ಚರೆ ಕೊಡದೆ ಒಂಚೂರು ಜಾಸ್ತಿ ಬಿತ್ತನೆ ಬಿತ್ತಲಿದ್ದೇವೆ ಪಂಡ ಪೆರಿಯಗಳು ಪಣದಿದೆ ದಯಗತ್ರ ಪಂಡ ನಮ್ಮ ಪ್ರಕೃತಿಯ ಆಪಣಂಚಿನ ಆ ಒಂಜಿ ಫಲವತ್ತುಗಳು ಪರನೆ ಪಕ್ಕಿಲೆಗಳ ಅವೇ ರೀತಿ ಕೆಲವೊಂಜಿ ಜೀವಿಗಳ ಹಕ್ಕೊಂಡು ಪಂಡದು ದೇವೇರು ಪಂಡ್ತೇರು ಆಯ್ತವರ ಅವೆಕ್ಲ ಬೋಡಿತನಂಚಿನ ಪಾಲು ನಮ್ಮ ಕೊರೋನ ಪಂಪುನ ಉದ್ದೇಶ ಆ ಹಿರಿಯಾಕ್ಲು ಒಂಜಿ ಮುಂಡಿ ಬೋಡುತ್ತನಾಡ ಈ ನಮ್ಮ ಈ ಪಗ್ಗುಡು ಪಾಡುನಂಚಿನ ನೇಜಿನ ಒಂಜಿ ಕಲಸೆ ಜಾಸ್ತಿ ಪಾಡೋದಿದ್ದೇರು ಅವು ನಮ್ಮ ಪಕ್ಕ ಪಕ್ಕನೆ ಪಾಡಿನಾಡ ಕಂಡದೊಟ್ಟಿಗೆ ನುಂಗುದು ಆ ಪೊಡಿ ಪಾಡಿನಂಚಿನ ಬಿತ್ತು ಪತ್ತನಾಜಿಗೆ ಬೂರುನಂಚಿನ ಪತ್ತು ಪನಿಟ್ಟು ಕೊಡಿತದು ಮುಂಗೆ ಬರ್ತದು ಮಲ್ಲ ಬೊಕ್ಕ ದೇಶದ ಸಂಕ್ರಾಂತಿ ಮುಗಿಪುನೆಕು ತುಂಬು ದೇಶದ ಸಂಕ್ರಾಂತಿ ಮುಗಿಪುನೆಕು ದುಂಬು ಆ ಗಟ್ಟಿ ಊರು ನಾಡ ಅವು ಗಟ್ಟಿ ಕಳ್ಳ ಎಡ್ಡೆ ನಮ್ಮ ಹಿರಿಯರು ಈ ಪತ್ತನಾಜಿ ಭಾರಿ ಒಂಜಿ ಎಡ್ಡೆ ರೀತಿದ ಅದೇ ರೀತಿ ನಮ್ಗೆ ವಿಷಯ ಪಂಡ ಇತ್ತದ ಲೆಕ್ಕ ದುಂಬುಡು ಮಾತ ಮಲ್ಲಮಲ್ಲ ಒಂಜಿ ಕಟ್ಟನಲ್ಲಿ ಇಚ್ಚಾಂಡು ನಮ್ಮ ಟ್ಯಾರಿಸ್ ಅತ್ತು ನಾಡ ಓಡುದ ಮಲ್ಲಮಲ್ಲ ಮಾಡಿದ ಇಲ್ಲು ಇಚ್ಚಾಂಡು ಬಡಪತ್ತದ ಜೀವನಡು ನಮಕ್ ಇತ್ತನಂಚಿನ ಇಲ್ಲು ಪಂಡ ಅವು ಮುಲಿಪಾಡ್ನಂಚಿನ ಇಲ್ಲು ಆ ಮುಲಿಪಾಡ್ನಂಚಿನ ಇಲ್ಲಿಗೆ ಪತ್ತನಾಜಿಗೆ ಮುಲಿಪಾಡ್ದ ವಿಷಯ ಎಲ್ಲ ನಮ್ಮ ಪಣೊಂದಿರು ಅವೇ ರೀತಿ ಅಂಕ ಮಾತ ಕಡೆ ಉದ್ದೇಶ ಬೊಂಬೈ ಪತ್ತನಾಜಿಗೆ ದುಂಬು ಆ ಒಂಜಿ ಅಕ್ಲನ ಕುಟುಂಬದ ಇತ್ತಿನಂಚಿನ ದೈವ ದೇವರಿಗೆ ಕೊರುಪಿನಂಚಿನ ಪರಕೇನು ಪತ್ತನಾಜಿಗೆ ದುಂಬಾದೆ ತೀರ್ತೊಂದಿತ್ತೇರು ಇಂಚಿತ್ತಿನ ಒಂಜಿ ಒತ್ತಡಡು ನಮ್ಮ ತುಳುವೇರು ಏತಿ ವಾರೀಚಿದ ಭಂಗ ಬರೊಂದಿತ್ತೇರು ಪಂಡ ನಾಡ ಬೋಡಿತಿನಾತ್ ಕಾಸನ್ಲ ಖರ್ಚಿ ಮಾಡ್ತೊಂದು ಅವೇ ರೀತಿ ಆ ಕಾಸದ ಒಟ್ಟುಗು ತನ್ನ ಜೀವನಡು ತನ್ನ ಬೆಗರ್ ಬಿಚ್ಚಾದ ಬೆಂಪುನಂಚಿನ ಪರಿಶ್ರಮಲ್ಲ ಅಕ್ಲ ಮಲ್ತೊಂದಿತ್ತೇರು ಆ ಮಲ್ತನಡೆಗೆ ಅಕ್ಲೆಗೆ ಇಂಬು ತಿಕ್ಕದು ಎಡ್ಡೆ ರೀತಿಯಾದ ಎಡ್ಡೆ ಬುಳೆ ಬಾಗಿಲು ಐಸಿರಿ ಹಿಂಜಿದು ನಮ್ಮ ತುಳುನಾಡು ತುಳುವೇರು ಎಡ್ಡೆ ರೀತಿಯ ಪುದರನ್ನು ಪಡೆ ಹೊಂದಿತ್ತೇರು ಇಂಚಿತ್ತಿನ ಈ ತುಳುನಾಡು ಬೇತೆ ಬೇತೆ ರೀತಿಯ ಕಜ್ಜಲು ಇನಿ ಆವಂತು ಪೋಣನಾಡಲ್ಲ ಪತ್ತನಾಜಿಗೆ ಮಹತ್ವವನ್ನು ಕೊರ್ಪಿನ ಅಂಚಿನ ಜನಕರು ಆ ಮಹತ್ವವನ್ನು ಖಂಡಿತವಾದಲು ಕೊರದುಲೇರು ಆಡ ಈತ ಕೆಲವು ಲತ್ತ ಪ್ರಾಯದ ಜವನೀರು ಆತನಾಡ ಅಕ್ಕನೊಟ್ಟಿಗೆ ಕೆಲವೊಂದು ಬೆರಿಯಾಕಲ್ಲ ಸೇರೊಂದು ತಿರಿಪಾರೆ ಇಂಕ ಮಸ್ತ್ ಬೇಜಾರಾಗೊಂದು ದಾದ ಮನ್ಪುರ ನಾಡ ಇತ್ತೆ ಪತ್ತನಾಜಿಗೆ ನಮ್ಮ ಅಂಕ ಆಯನೋಡು ಕೊಡಿಯೇತೋಡು ಪಂಡ ಪಡೆಯವರು ಕೊಡಿಯೇರು ಆಪಿನಂಚಿನ ನೇಮಕೋಳಲು ಆಯರ ಬಲಿ ಪಂಡ ನಾಡಲ ಕೆಲವೊಂಜಿ ಕಡೆಟ್ಟಿ ಪತ್ತನಾಜಿ ಕರಿಬೊಕ್ಕಲ ದೈವ ದೇವಸ್ಥಾನಗಳನ್ನ ಬ್ರಹ್ಮ ಕಲಶನಿ ಮಲ್ಪಾವನಂಚಿನ ತಂತ್ರಿನಗಳು ಅತ್ತಂದ ಪುರೋಹಿತರು ಇಜ್ಜಿನ ಐಕ್ಯ ನಿರ್ದೇಶನ ಕೊರ್ಪಣಂಚಿನ ದೈವಜ್ಞರು ಅತ್ತಂದೆ ಅಲ್ಪದ ಆಡಳಿತ ಸಮಿತಿ ಉಲ್ಲೇಖ ಪಂಪನ ವಿಷಯ ನಮಕ್ ಮಸ್ತ್ ಬೇಜಾರ ಒಂದು ಪತ್ತನಾಜಿಗೆ ನಮ್ಮ ಮರ್ಯಾದ ಹೊರತು ಗೆಜ್ಜೆ ಕಟ್ಟದೆ ನಡಿಪುನಂಚಿನ ಒಂಜಿ ಯಕ್ಷಗಾನಗೆ
ಅವಮಾನ ಮನ್ಪುನಂಚಿನ ಬೇಲೆಲ್ಲ ಮಲ್ತೊಂದುಲ್ಲೆ ಪನ್ಪುನ ವಿಷಯನ ಮುಳು ತೆರಿಪಾರೆ ಬೇಜಾರಾಗುಂದುಂಡು ಅಪಗ ನಮ್ಮ ಆ ಪೆರಿಯಾಕುಲು ನಡತ್ ತೋಜಾದ ಕೊರ್ನಂಚಿನ ಆ ಸಾದಿಲು ಬಿಡ್ದು ಅಡ್ಡ ಸಾದಿಲು ಪೋಯಿನಂಚಿನ ಆ ಈ ತುಳು ಜನಕ್ಕಳು ಈತೆ ಮಸ್ತ್ ಕಷ್ಟ ಅನುಭವಿಸೊಂದುಲ್ಲೆ ಪನ್ಪುನವು ನಂಕ್ ಈತೆ ಜ್ಞಾನೋದಯ ಆತಿರು ದಯಪಂಡ ದುಂಬುದ ಕಾಲಡು ದಾಂತಿನಂಚಿನ ಆ ರೋಗಗಳು ಮಾತ ಇತ್ತೆ ನಮ್ಕ್ ಕೆಲವೊಂಜಿ ಕಡೆಟ್ ತೋಜಿದು ಬರೋದುಂಡು ಅವೇ ರೀತಿ ಏತೇತ್ ಖರ್ಚಿ ಮಲ್ತನ ನಾಡಲ ದೇವಸ್ಥಾನಗಳು ನಮ್ಮ ಬ್ರಹ್ಮ ಕಲಶ ಪೂಜೆ ಪುನಸ್ಕಾರ ಪೂರ ಮಲ್ತನ ನಾಡಲ ಕುಡವರ ಪೂದು ಅಲ್ಪ ಬಲಿಮೆ ದಿನಾಗ ನಿಕ್ಲನ ಮಲ್ತನಂಚಿನ ಕಾರ್ಯಕ್ರಮಗಳು ಸರಿಯಾತಿ ನಿಕ್ಲನ ತರವಾಡದ ದೈವ ದೇವರಿಗೆ ತೃಪ್ತಿ ಆತಿಜಿ ಪನ್ಪುನಂಚಿನ ವಿಷಯಗಳು ತೋಜಿದು ಬರ್ಕೊಂಡು ಒಂದು ದಯಗಾತ್ರ ಹಾಕೊಂಡು ಪಂಡನ ನಾಡ ನಮ್ಮ ಸಾಧಿ ತತ್ವದ ನಡತಿ ನಡೆದಾವರಣೆ ಈ ರೀತಿಯ ಕಷ್ಟಗಳು ನಮಕ್ ಎದುರ ಒಂದುಂಡು ಅವೇ ರೀತಿ ಪತ್ತನಾಜ ಕರಿಬಕ್ಕ ಇಲ್ಲೊಕ್ಕೆಲ್ಲ ಆಂಡ್ ನಾಡಲ ಆ ಇಲ್ಲೊಕ್ಕೆಲ್ಲದ ಆ ಕತ್ತಲದ ದಿನಟ್ಟು ಇನ್ನಿತ ದಿನಟ್ಟು ಕೊರಗಜ್ಜೆಗ್ ಕೋಲ ಕೊರ್ಪಿನಂಚಿನ ಜನಕ್ಕಳು ಮಸ್ತ್ ಜನ ಉಳ್ಳೇರಿ ಅವಾಗ ಕೊರಗಜ್ಜೆಗ್ ಕೋಲ ಕೊರ್ಪಿನ ತಪ್ಪ ಬಂದದು ಯಾನು ವಾದ ಮನ್ಪನತ್ತು ಆಂಡ ಆ ನಮ್ಮ ಪೆರಿಯಕ್ಕಳು ಆ ರೀತಿ ಪಂತೇರು ಪಂಡನ ಆಂಡ ನಮಕ್ ಆ ನೇಮ ಕೊಳೊಳಗೆ ಏಪ ಒಂಜಿ ಅಂತ್ಯಾಪನಂಚಿನ ಅಂತ್ಯತೆ ನಮ್ಮ ನೇಮ ಕೊಳೊಳದ ಆ ಕಡೆದ ದಿನ ಏಪ ಉಂಡ ನಮ್ಮ ತುಳು ಸಂಸ್ಕೃತಿದಲ್ಲೆಕ್ಕು ಐತ ಒಂಜಿ ಕಡೆದ ದಿನ ಏಪ ಉಂಡ ಆ ದಿನಟೆ ನಮ್ಮ ಐನ ಕಡೆ ಉಂತಾವಡಂದೆ ಐಟ ಬಕ್ಕ ಐನ ಕುಡ ಮಲ್ದು ನಮ್ಮ ತುಳುನಾಡದ ಸಂಸ್ಕೃತಿನೇ ದಂಟದ ನಡಪೇರೆ ಬಲ್ಲಿನ ಪನ್ಪುನ ಈ ಒಂಜಿ ಎಡ್ಡೆ ಅಭಿಪ್ರಾಯ ದೊಡ್ಡಗೂ ಈತ ಈ ಪೊರ್ಲ ಕಂಡದ ಲೇಸೆ ಪಾಲ್ಪಡೆರೆ ಎಂಕ್ ಅವಕಾಶ ಕೊರ್ನೆಕ್ ಯಾನಿ ಕೊಡ್ತುಡು ತುಳುನಾಡ ಸಂಘ ಕೂಟದ ಕೈಗಳಿಗೆ ಅವೇ ರೀತಿ ಕೇಳಿನ ಮಾತ ತುಳುವ ಜೋಗ್ಲಿಗೆ ಊರ ಪರ ಊರುಡಿತೆ ಮಸ್ತ್ ಬೇತೆ ಬೇತೆ ಕಡೆಟ್ ಈ ಲೇಸನ್ನು ತೂವೊಂದು ಅವೇ ರೀತಿ ನಮ್ಮ ಪಾಲ್ಪಡೆ ಅಕ್ಲೆ ಮಾತಿರಲ್ಲ ಈ ಕೊಡ್ತುಡು ಯಾನು ಈ ಸ್ವಲ್ಪ ಸಂದಾಯ ಮಾಡ್ತುಂದುಲ್ಲೆ ಯಾನು ಚೂರು ಅಗತ್ಯವಾಗಿ ಈ ಪೊರ್ತು ಬೇರೆ ಪೊರ್ತು ಆಂಡಲ ಯಾನಿ ಬೇರೆ ಬಾಕಿ ಬಾಡ್ಬತ್ತು ಇದೇ ಇಡುವುದು ಯಾನು ಒಂಜಿ ಭಜನ ಮಂದಿರದ ಇರುಡು ಈ ಒಂಜಿ ನಿಕ್ಲೆನಟ್ಟು ಇನ್ನ ಪೊರ್ತೊಂದೆಲ್ಲೆ ಈ ಪಟ್ಟಣಂಚಿನ ಪೊರ್ತು ಎಂಕ್ಲ ದೇವೇರು ಎಡ್ಡೆ ಬೈಕಡಿಕ್ಲೆಗೆ ಮಾತೆರೆಗ್ಲ ಈ ಪತ್ತನಾಜದ ಈ ಎಡ್ಡೆ ದಿನ ಎಡ್ಡೆ ಅವಡು ನಮ್ಮ ತುಳುನಾಡದ ದೈವ ದೇವರು ನಿಕ್ಲೆಗೆ ಮಾತೆರೆಗ್ಲ ಎಡ್ಡೆ ಪುಣ ಬಯಕಡಂದು ಪಂಡದು ಈ ಪೊರ್ತುಡು ನಿಕ್ಲೆ ಮಾತೆರೆಗ್ಲ ಯಾನು ದೈವ ದೇವರ ಸುಗಿತದು ನಟ್ಟೊಂದು ಎನ್ನ ಈ ರಡ್ಡು ಪಾತೆರೆಗೆ ಮುಗಿತಲದ ಚುಕ್ಕಿನ ದಿವೊಂದುಲೆ ಜೈದು ಹೋರೆ ಮಸ್ತ್ ಪೊರ್ಲಘಟ್ಟದ ಪಾತೆರ ಪಂಡರ್ ಶ್ರೀನಿವಾಸಣ್ಣ ಪತನಾಜದ ಆಚಾರ ವಿಚಾರಲೇನ ಅಂಚನೆ ನಮ್ಮ ತುಳುವೇರು ಸಾಧಿತಂತು ನಂಚಿನ ಕೆಲವು ವಿಚಾರಲೇನ ಪಂಡರ್ ನನ್ನ ದುಂಬುಂದು ನಡತ ಪೋನ ಮಾತೆಲ್ಲ ತೂನೋಡು ಪಂಚಿನ ನಮ್ಮ ಉದ್ದೇಶ ಅಂಚನೆ ನಮ್ಮ ದುಂಬತ ಎಟ್ಟೆ ಪಾತೆರಡು ಪಂತ್ ಶ್ರೀಮತಿ ರಾಜಶ್ರೀ ತುಳು ಸಾಹಿತಿ ಅಂಚನೆ ಜೈ ತುಳುನಾಡು ಕಾಸರಗೋಡು ಪದವಿಗೆ ಮೆರಡೆಯನ್ನು ಕೇಳುವುದು ಪುಡ್ಯಂಡೆ ಬೇಷ ಪತ್ತನಾಜದ ಪತ್ತೇ ಕೂಟಾಡು ನಮ್ಮ ಮಾತ ಪತ್ತು ಕೋಡಿ ನಮ್ಮ ಬತ್ತದು ಸೇರುದಿಲ್ಲ ಬಹುಶಃ ಒಂಜಿ ಊರುಡು ಒಂಜಿ ಕಜ್ಜ ಮನ್ಪುನಾಗ ಊರದ ಒಂಜಿ ಕೈತಲ್ಲಕ್ಲಿಗೆ ಬರ್ರೆ ಸಾಧ್ಯ ಅಂಡ ಇಂತ ಈ ಪರಿಸ್ಥಿತಿ ಏತು ನಮಕ್ ಅನಾನುಕೂಲ ಅನುಕೂಲಗಳ ಉಂಡು ದಯಮಂಡ ಬದುಕುನ ನಮ್ಮ ಪರಿಸ್ಥಿತಿಗೆ ಹೊಂದು ಬದುಕು ನಂಚಿನ ಮನೆಗೂ ಅಂಚನಗ ಅನುಕೂಲ ನಡನೆ ಆ ರೀತಿ ನಮ್ಮ ಈ ಒಂಜಿ ಕೂಟ ಸೇರ್ದಿನ ಪಾಲ್ಪಡೆ ಒಂದು ಮೂರು ಇಂಚಿನ ನಮ್ಮ ಸಂವಾದ ವಿಷಯ ಕೆಲಸ ಸಾಧ್ಯ ಅಂಚ ಮಾತ ಕೂಡಿದ್ರೆ ಕಜ್ಜದ ಸಾಲಡ್ ನಮ್ಮ ಮಲ್ಲಬಿನ್ನೆರ ಶೇಣಿ ಒಂಜಿ ಕಲಡ್ ತುಳುತ ಬೇಲಿಗೆ ಬೇಲೆ ಬೆನ್ಪುನಂಚ ಪ್ರೋತ್ಸಾಹ ಕೊರ್ನಾರು ಅಯ್ಯ ಬಗ್ಗೆ ಒಂಜಿ ಆಸಕ್ತಿ ನಮ್ಮ ಅಪ್ಪೆ ಭಾಷೆ ನಮ್ಮ ಬರೆಯುಡು
ನಮ್ಮ ಐನ ಬಗ್ಗೆ ಸಂಸ್ಕೃತಿಯ ಬಗ್ಗೆ ತುಳು ಸಂಸ್ಕೃತಿಯ ಬಗ್ಗೆ ತೆರಿಪಾವಡು ಐನ ಮಹತ್ವನ ತೆರಿಪಾವಡು ಬಂದು ಮಸ್ತ್ ಪ್ರೋತ್ಸಾಹ ಕೊರ್ನಾರು ಆರು ಮಸ್ತಾತ್ ವಿಷಯಗಳೇನು ಪಂಡೇರು ಬೊಕ ನಮ್ಮ ಕೋಪೆಡಿತ್ರ ಅಂಚನೆ ಶ್ರೀನಿವಾಸನ್ನೆ ಅರ್ಲಂಚನೆ ದುಂಬುಡದೆ ಬಾರಿ ತುಳುತ ಬೇಲೇನು ಮಲ್ತನಾರು ಬದುಕದ ಅನಿವಾರ್ಯತೆಗಳು ಏನೇನೆಂಪು ಐನು ಬಾರಿಕ್ ಬೀದಲಾರು ತುಳುತ ಬೇಲೆ ಬೇಲೆ ತುಳುತ ಮನ್ನಾಗ ಐಕ್ ತರೆ ತರೆ ಕೊರ್ದು ಕೈ ಕೊರ್ದು ಗೆಲ್ ಕೊರ್ದು ಬೆಂದನಾರು ಬೊಕ ಮಾತ ಮಸ್ತ್ ಆಸಕ್ತಿ ಅವಳು ಇತರ ಜವನೇರಲ್ಲ ಯಾನು ಈ ಕೊರ್ತರು ನೆನಪು ಮಲ್ತೊಮ್ಮೆ ನಮ್ಮ ಸಂಸ್ಕೃತಿ ಒರಿಯುಡು ಅನ್ಪುನ ದೃಷ್ಟಿ ಇದೆ ಬೇತೆ ಬೇತೆ ರೀತಿಡು ಬಹುಶಃ ಒಂಚೂರು ಅಂಚಿ ಇಂಚ ಆಯರ ಸಾಧ್ಯ ಉಂಡು ಎಲ್ಲೇ ಪ್ರಾಯ ಅಂಚ ತಪ್ಪುಗಳು ಆಯರ ಸಾಧ್ಯ ಉಂಡು ಇತ್ತೆ ಪಂಡೇರಾರು ಶ್ರೀನಿವಾಸನೆ ಅಂಚಿನ ಮಾತ ಆಯರ ಸಾಧ್ಯ ಉಂಡು ನಾನು ತಿದ್ದ ಅಂಚಿನ ಜವಾಬ್ದಾರಿ ಇಲ್ಲ ನಮ್ಮ ಹಿರಿಯರ್ನಕ್ಕಿಲ್ಲ ಉಂಡು ಹಿರಿಯಕ್ಲು ಉಳ್ಳೇರಿ ಏತೋ ಜನ ಉಳ್ಳೇರು ನಮ್ಮ ಅಕ್ಲೇನು ನೆನಪು ಮಂತೋಡು ದಯವಂಡ ಏತೋ ಜನ ಹಿರಿಯಕ್ಲು ನಮ್ಮ ಅಗ್ಲೇನು ಮಿತ್ತ ಚಾವಡಿ ಕನ್ನೋಡು ನಮ್ಮ ಅಗ್ಲೆ ಇತರಂಚಿನ ಜ್ಞಾನ ಸಂಪತ್ತು ಉಂಡ ಐನು ನಮ್ಮ ತೆರಿಯ ನೋಡು ಬೊಕ ಐನ ಬಗ್ಗೆ ನಮಕ್ ಪ್ರಶ್ನೆಗಳು ಇತ್ತನಾಡ ನಮಕ್ ಚುಜ್ಜಿಗಳು ಬತ್ತನ ಕೇನ್ ನಮಕ್ ಜನ ಬೋಡು ನಮ್ಮ ಕೇನ್ ಪಿಂದದು ದುಂಬರಿ ನಾವು ಎಡ್ಡೆ ವಿಷಯ ಅರು ಪನ್ನ ನಮ್ಮ ಲಾಯ್ತು ಗುರುನಾಯ್ತು ಇತೆ ತುಲೆ ಇನಿತೆ ಪತನಾಜದ ಬಗ್ಗೆ ಪೊಲಬು ದಾಯಿ ಬೋಡು ನಂದು ಖಂಡಿತವಾದಲ ಬೋಡು ಏತೋ ಜನ ಐನ ಬಗ್ಗೆ ಲೇಖನಗಳು ಒಂದು ನಂದು ಬರೆಪೇತೆ ಕೆಲವು ವ್ಯತ್ಯಸ್ತವಾದಿಪ್ಪುಂಡು ಕೆಲವು ನಮ್ಮ ಕರಿನ ವರ್ಷ ಓದಿನೇನೆ ಈ ಸರ್ತಿ ಒಂಜಿ ಚೂರಂಚಿ ಇಂಚಿ ಮಂತದ ಅಂಚಲ್ಲ ಬರೆಪೇರು ಅಂಡ ಈ ಸಂವಾದ ಒಂಜಿ ಎರಿನಾರು ವೈಜ್ಞಾನಿಕ ಕಾರಣಗಳು ಬೊಕ ನಮ್ಮ ಹಿರಿಯರ ನಿಜವಾಯಿನ ಮೂಲ ಆಚರಣೆದ ಆಶಯ ಎಂಚಿನ ಅವು ಮಾತ್ರ ನಮಕ್ ಒಂಜಿ ಪಂಡ ನಮಕೈನ ವಿಶ್ಲೇಷಣೆ ನಮ್ಮ ಮಾತಿಗೆ ನಮಕೈನ ಒಂಜಿ ತುಲಿಪು ಮಲ್ಪೆರ ಅವಕಾಶ ಹಾಕುದು ಬಾರಿ ಇಡ್ಡೆಂದು ಬೊಕ ಇತ್ತೆ ವಾಟ್ಸಪ್ ನಮ್ಮ ಫೇಸ್ಬುಕ್ ಮೀಡಿಯಾಗಳು ಇಂದು ಬತ್ತನೆ ಹಿಡಿದ ಬೊಕ ನಮಕ್ ತೊಂದರೆ ಪುಸ್ತಕಗಳು ಬರೀತೀರಿ ನಮ್ಮ ನಮ್ಮ ಇಲ್ಲಲಿತ್ತನ ಹಿರಿಯಕ್ಲು ಇದು ನಮ್ಮ ಸಂಪರ್ಕ ಇತ್ತನಂಚಿನ ಹಿರಿಯಕ್ಲಿನ ಐನ ಬಗ್ಗೆ ಪಿನ್ನನಿಗೆ ಮನ್ಪುನಂಚಿನ ಒಂಜಿ ತಾಳ್ಮೇಲೆ ಹೆಚ್ಚಿ ಅವಾಗ ಈ ನಮ್ಮ ವಾಟ್ಸಪ್ ಬಂದಾಗ ಆ ಪುಸ್ತಕ ಓದು ನೀಡುದಿಲ್ಲ ಜಾಸ್ತಿ ಪುಸ್ತಕಗಳು ಓದು ನೀಡುದಿಲ್ಲ ಜಾಸ್ತಿ ಯಾಕ್ಲೆ ನೆಟ್ ಓದ್ವೀರು ವಾಟ್ಸಪ್ ನೆಟ್ ಬತ್ತನೇನು ಓದ್ವೀರು ಪಕ್ಕ ಏತೋ ಚೆನ್ನಾಗಿ ಅವನೇರಾಕ್ಲ ಆಸಕ್ತಿ ಇಲ್ಲ ಯಾನು ಅಭಿನಂದಿಸ ಬೇದಾದ ಬಂಡೆ ಒಂಜಿ ವಿಡಿಯೋ ಮಲ್ಪುನೆ ಐನ ಬಗ್ಗೆ ಇದನ್ನೆಲ್ಲ ಒಂಜಿ ಪದ ಮಲ್ಪುನೇನ ಹಬ್ಬದ ಆ ಪರ್ವದ ಬಗ್ಗೆ ಅವು ಮಾತ ನಮಕ್ ಆಸಕ್ತಿ ಒಂಜಿ ತುಳು ಸಂಸ್ಕೃತಿ ಮಾತ ತುಳುದ ಆಚರಣೆಗಳು ಉಂಡ ಇನಿ ಕೊಡಗಂಚಿರುದು ಮಲೆನಾಡು ಒಂಜಿ ಸಾಹಿತ್ಯ ಮಲ್ಲ ಓದಿರಿ ಕೋಟ್ ಮಂತದ ಕೀಟು ಮಂತ್ ಹಬ್ಬಿರು ನಿಕ್ಲ ಇಂಚಿನ ಭಾರಿ ಶೋಕ ತಂದು ಒಂಜಿ ನಿಕ್ಲ ಭೂಮಿ ತಾಯಿನ ಅಪ್ಪೇನಂದು ತೂವೆ ಕಾಲೊಂಜಿ ವಿದಯಾಪನ ಒಂಜಿಂದು ಐನೊಂಜಿ ಮೂಜಿ ದಿನ ನಿಕ್ಲ ಮಲ್ಪನಂಚಿನ ಆಚರಣೆ ಈತ್ ಲಾಯಕದೊಂಜಿ ವಿಷಯ ನಂದು ಇಂಕ್ಲೊಂಜಿ ಖುಷಿಯಾಗ ಪಣ್ಣಾಗ ನಮ್ಮ ಒಂಜಿ ಆಚರಣೆನು ಅಕ್ಲೊಂಜಿ ಏತ್ ನೆಟ್ಟು ತೂಪೇರು ನಮ್ಮ ಆತ್ ಗೌರವದ ಮಿತ್ತ ಮಟ್ಟಡುಂಡು ದಾಲ ಒಂಜಿ ನಿಕ್ಲೆ ಎಂಚಿನ ಎಂಚ ಪನ್ಪುನೇನು ದಾಲ ಪನ್ಪುನಂಚ ಇಜ್ಜಿರಕ್ಲೆ ಏತ್ ಶೋಕದ ಒಂಜಿ ಕಲ್ಪನೆ ನಿಕ್ಲ ನಂದು ಪನ್ಪುನ ಆ ಪಾತೆರಕ್ಕೆ ಎನ್ನಗ ಏತ್ ಪೇರು ಬರ್ಲೆಕ್ಕ ಆಪುಂಡು ನಮಕ್ ಪಂಡ ನಮ್ಮ ಏತೆಡ್ಡೆ ಒಂಜಿ ಸಂಸ್ಕೃತಿ ನಮ್ಮ ಏತೆಡ್ಡೆಂದಿನ ಒಂಜಿ ಅಡಿಕಟ್ಟು ಒಂಜಿ ಶಿಸ್ತುದ ಜೀವನ ನಮಕ್ ನಮ್ಮ ಹಿರಿಯಕ್ಲು ಕಟ್ಟದು ಕೊರ್ತೀರು ಬೊಕ ನಾನು ಎತ್ತಂದ ಇನಿ ನಮಕ್ ಇತ್ತಾರ ಪನ್ನಲೆಕ್ಕನೆ ಪ್ರಕೃತಿದ ಬಗ್ಗೆ ಪ್ರಕೃತಿ ಆರಾಧನೆ ನಮ್ಮ ಮುಖ್ಯ ಪ್ರಕೃತಿ ಆರಾಧನೆ ಅಪ್ಪಾಗ ಪ್ರಕೃತಿ ಆರಾಧನೆ ಮನ್ಪುಡನಾಡ ನಮಕ್ ಆರಾಧನೆದ ಆಶಯ ಎಂಚಿ ನನ್ ಗೊತ್ತಿಪ್ಪಡು ಪ್ರಕೃತಿನ್ ಪಂಡ ಎಂಚಿ ನನ್ ಗೊತ್ತಿಪ್ಪಡು ಇನಿತ್ತ ಈ ಸಂಕಷ್ಟಗಳ ನಮ್ಮ ಕಾರಣದಾದ ಆ ಒಂಜಿ ಮೂಲ ತೆರಿಯುವುದಾದ ಉಂಡ ನಮ್ಮ ಪ್ರಕೃತಿನ ಆರಾಧನೆ ಮನ್ಪುಣಿತ ಉದ್ದೇಶದಾದ
ಬೊಕ ಪ್ರಕೃತಿನ ತೆರಿಯೊನ್ನಂಚಿನ ರೀತಿದಾದ ಐನ್ ಮಾತ ನಮ್ಮ ಬುಡ್ದು ಗುಡ್ನೆಡ್ತಾದರ ನಮಕ್ ಈ ಸಂಕಷ್ಟ ಇನಿ ಎದುರಾತನೆ ಇತ ಶ್ರೀನಿವಾಸ ಅಣ್ಣೆ ಪಣ್ಣೆಲಕನೆ ಪ್ರತಿಯೊಂಜಿ ಜೀವಿತ ಒಂಜಿ ಒಂದು ಕುಂಡಚ್ಚೆ ಒಂಜಿ ಕೊರಂಟೆ ಕೊಡೋದು ದೀಪುನು ಬೊಕ್ಕ ಪುರ್ಕು ಕಣ್ಣದ ಪುರ್ಕುಗು ಉಮಿಲಿ ಬರ್ಪುನು ಏತು ಇಲ್ಲಿ ಸೂಕ್ಷ್ಮಗಳು ತುಲೆ ಐನ್ ಮಾತ ಒಂಜಿ ತೆರಿಯೊನ್ನೆ ಪಂಡ ಯಾನ್ ಈ ಮುರಣಿ ಎಲ್ಲ ಪೊಪ್ಪನಾವ್ಲು ಜಿಯದ ಪೆಟ್ಟಿಗೆ ಜಿಯ ಗೆತ್ತೀರ ಅವು ಪತ್ತನಾಚೆ ಪತ್ತನ ನಾನು ಜಿಯ ಖಾಲಿ ಹಾಪುಂಡು ಬೊಕ್ಕ ಹಿಡಿದೆ ಪರ್ತಿಕ್ಕುಜಿ ನಂದು ಎಂಕ ಆಶ್ಚರ್ಯ ಬೊಕ್ಕ ಏನ ಬಗ್ಗೆ ಒಂಚೂರು ತೆರಿಯ ತುಲೆ ಯಾಕ್ಲೆಗೆ ನಮ್ಮ ಏನ ವಿಜ್ಞಾನ ಏನಂದು ಕಲ್ತದ ನಮ್ಮ ನಾಡ್ದು ಬರ್ತವನ ನಮ್ಮ ಹಿರಿಯಕ್ಲಿಗೆ ಸಹಜ ಅದು ಗೊತ್ತಿತ್ತು ಆ ಸಮಯಡ್ ಪತ್ತನಾಚೆ ಹಿಡ್ದು ಬೊಕ್ಕ ಅವು ನೆಯ್ ಮಲ್ಪುಜಿ ಐಕ್ ದಾಲ ತಿಕ್ಕುಜಿ ಬರ್ಸಡ್ ಚೀಪೆ ನಾಡ್ದು ಕುಂದರಿಯರೆ ದಾಲ ತಿಕ್ಕುಜಿ ಅವತ್ತಂದೆ ಅವು ಪಿಕ ಕೆತ್ತಿಲ ದಿಪ್ಪುಜಿಗ ಆ ಸಮಯಡ್ ಪಂಡ ಐನ ಒಂಜಿ ಜೀವನ ಕ್ರಮ ಏನು ಉಂಡ ಐನ್ಲ ನಮ್ಮ ಹಿರಿಯಕ್ಲೆ ತೆರೆದಿತ್ತೇರು ಅಂಚಾಣ ನನ್ನ ಅಕ್ಲನ ಒಂಜಿ ಜ್ಞಾನದ ಪರಿಪು ಓಡಿ ಮುಟ್ಟ ಇತ್ತಿನಂದು ನಮ್ಮ ಅಂದಾಜ್ ಮನ್ಪೋಲಿ ಒಂಜಿ ಕ್ರಿಮಿ ಅವೊಂಜಿ ಎಲ್ಲಿ ಒಂಜಿ ಎಂದು ಅಂಚೆನಿ ತಾರತೆ ಪಂಡ ಸುಮಾರು ವಿಷಯಗಳು ಪಂಡೇರು ಮಾತೆಕ್ಲ ಐನ ಜೀವನ ಪದ್ಧತಿನ ಅವು ತೆರಿಯೊನ್ನೆಡ್ದಾದರ ನಮ್ಮ ತೆರಿಯೊನ್ನೆಡ್ದಾದರ ಐಕ್ಲ ಒಂದೊಂದು ನಮ್ಮ ಬದುಕಿರ ಸಾಧ್ಯ ಪಂಡ ಆ ಒಂಜಿ ನಮ್ಮ ಹಿರಿಯಕ್ಲನ ಕಲ್ಪನೆ ಎಂಚಿತ್ತ ನಮ್ಮ ಮಾತ್ರ ಬದುಕುನ ಎತ್ತು ನಮ್ಮೊಟ್ಟಿಗೂ ಬಾಕಿ ಜೀವಿಗುಲ್ಲ ಎಲ್ಲೇ ಒಂಜಿ ಕೀಟ ಒಂಜಿ ಕ್ರಿಮಿ ಎಲ್ಲೇ ಕಿಲ್ಮಿರಿ ಅನ್ಪೇರು ಎಲ್ಲೇ ಒಂಜಿ ಅಂಡಲ್ಲ ಅವಲ ನಮ್ಮ ಲೆಕ್ಕನೆ ಐಕ್ ಒಂಜಿ ಜೀವನದ ಹಕ್ಕುಂಡು ಈ ಬದುಕು ಅಂಚಿನ ಒಂಜಿ ಹಕ್ಕುಂಡು ಐಕ ಐನ ಹಕ್ಕನ ಒರಿತದ ನಮ್ಮ ಬದುಕುನೆ ಅಂಚಿನ ಒಂಜಿ ಸಹ ಬಾಳ್ವೆದ ಆ ಪಾಠ ಬೇತೆವಾ ಸಂಸ್ಕೃತಿ ಇಲ್ಲ ನಮಕ್ ತಿಕ್ಕೇರ ಸಾಧ್ಯ ಇಜ್ಜ ಆತ್ತು ಪೊರ್ಲುದ ನಮ್ಮ ತುಳುವ ಸಂಸ್ಕೃತಿಡ್ ನಮಕ್ ಅವು ನಿಜವಾದ ನಮ್ಮ ನೆಟ್ಟ ಅವು ಬರೋಡಿತ್ತು ನಮ್ಮ ಅರ್ಧಡ್ ಬುಡಿಯರ ಸಾಧ್ಯ ಬುಡಿಯರ ಬಲ್ಲಿತ್ತು ಅಂಚ ಇತ್ತನ ನಾನ ಇನಿ ಈ ಪರಿಸ್ಥಿತಿ ನಮ್ಮ ಕೆಡಗಿರಿಚ್ಚಂಡ್ ನಮ್ಮ ಇಂಚ ನಂಡ ಪ್ರಪಂಚಡ್ ಬಾಕಿತ್ನ ಪೂರ ಇದ್ದೆ ನಾವು ನಮ್ಮ ಮಾತ್ರ ಪೊಕ್ಕಡತ ನನ್ನ ನೆನಪು ಲೆಕ್ಕ ನಮ್ಮ ಬದುಕ್ಯ ಇನ್ ಅಕ್ಲ ಲೆಕ್ಕನೆ ನಮ್ಮಲಾತ ನಮ್ಮ ಒಂಜಿ ಜೀವನ ಪದ್ಧತಿಗಳು ಆತನ ಆಹಾರ ಕ್ರಮ ಮಾತ ರೀತಿ ಇಲ್ಲ ತುಣಲ್ಲ ಉತ್ಕೃಷ್ಟವಾದುಂಡು ಒಂಜಿ ಕಾಲಘಟ್ಟಡ್ ನಮ್ಮ ಎಂಚ ನೆನೆತಂದು ಪಂಡ ನಮಕ್ ಒಂದು ಮಾತ ನಮ್ಮ ಮನುಷ್ಯ ಮಲ್ತನಂಚಿನ ಸೌಕರ್ಯಗಳು ದಾದುಂಡ ಐಡ್ದಾದರ ನಮಕೊಂದು ಮಾತ ಅಗತ್ಯ ಇಜ್ಜಿ ನಂದು ಆಂಡ ದಾದಾಂಡ್ ಇತ್ತೆ ವರ್ಷ ಪಿರ ಬರೋಂದುಲ್ಲ ನಾನೈತೆ ಈ ಬಿರವುದ ಜೀವನಕ್ಕೆ ನಮ್ಮ ಬರಡಾದ್ ಬರ್ತನ ಆತನ ನಮ್ಮ ಜೋಕ್ಲು ಬರಡಾದ್ ಬರ್ತನ ಜೀವನ ಎಂಚೆಪ್ಪು ಎಂಚಾಕ್ಲಿಕ್ಕೆ ಬದುಕಿರೋ ಸಾಧ್ಯ ಉಂಡು ಆ ಪರಿಸ್ಥಿತಿ ಎಂಚಾವು ಪಂಡ ನಮ್ಮ ಒಂಜಿ ಸಂಕಲೆ ಐನೊಂಜಿ ಬುಡ್ದು ಬುಡಿಯ ನಮ್ಮ ಅಲ್ಪಾಡ್ದಿ ಅಂಚ ಹೇಳಿದ್ರೆ ಐನ ಬಗ್ಗೆ ಇತ್ತೆ ಈ ಪರ್ಬಗಳನ್ನ ಬಗ್ಗೆ ಜಾಗೃತಿ ಮಟ್ಟ ಉಣ್ಣೆ ಅತನ ಒಂಜಿ ನಮ್ಮ ಒಂಜಿ ಜೀವನ ಪದ್ಧತಿದ ಬಗ್ಗೆ ತುಳು ಆಚಾರ ಸಂಸ್ಕೃತಿದ ಬಗ್ಗೆ ಒಂಜಿ ಪೊಲಬು ಪಟ್ಟುನೆ ಇಂದು ಬಾರಿ ಅಗತ್ಯವಾಯಿನಂಚಿನ ಎಡ್ಡೆ ಒಂಜಿ ವಿಷಯ ಅಂದ್ ಯಾನೆನ್ವೆ ಅತ್ತಂದೆ ಇನಿ ಮಾತ ಎಡ್ಡೆ ತೆರಿನಕ್ಲೆ ಸೇರ್ದುಲ್ಲೇರು ಮಾತಿರ್ಲ ಅರಿಶೇಣಿದಾರ ಬಾರಿ ಪೊರ್ನುಡೆ ವಿಷಯಗಳೇನು ಮಂತದ್ದು ಪಂಡೇರು ಐಟ್ಲ ಒಂಜಿ ವಿಷಯ ಕುಸ್ಸಿ ಅಣ್ಣಾರ್ ಪನ್ನ ಹೌದಂದ್ರೆ ಯಾನ್ಲ ಕುಶಲ ಕಲಮರಣಿ ಎಂಚನೆ ಪಾತಿರ್ನಾಗ ಅವು ಒಂಜಿ ಪತ್ತನಾಜೆಗ್ ಮಲ್ಲ ಮಗಕ್ ಮಸ್ತ್ ಗುಜ್ಜದ ಗಜ್ಪು ತಿನ್ಪಾವುಡು ದೇವೇರು ತೂಕೇರ ಬರ್ಪೇರು ನಂದು ಪನ್ಪುನ ವಿಷಯ ಬಗ್ಗೆ ಪಾತೇರಿ ಅವಿನ ಮೂಲ ಅಂದು ಎಂಚಿನಾದಿಪ್ಪು ನಂದು ಇಂಕಲ ಸುಮಾರು ಒಂದು ಮಂತೆ ಅನ್ನ ಬೇತೆಕ್ಲು ಮತ್ತೆ ಈನ ಮತ ಲೇಖನಗಳು ಅಧ್ಯಯನ ಎಂಚಿನ ಬರೆತ್ತೇರಿ ನಂದು ಇಂಕಲ ಕೊಂಚ ಸರಿಯಾಗಿ ಒಂಜಿ ಪಿಡಿ ತಿಕ್ಕಜಿ ದಾದ ನಂಡದು ಅಂಡ ಇನ್ನು ಯಾರು ಪನ್ನಾಗ ಇಂಕ ತೋಜಿಂಡು ಮಲ್ಲ ಮಗಕ್ ದಿಂಜ ತಿನ್ಪಾನ ಬಾಕಿತ್ನ ಜೋಕುಲ್ಲ ತಿನ್ಪೇರು ಪಂಡ ನಮಕ್ ಐಟೇ ನಮ್ಮ ಆಲೋಚನೆ ಮಂತ ನೋಡು ನಮ್ಮ ಹಿರಿಯರೇನೆ ಏತ ಗೌರವಿಸಾವುಡು ಏತ ಅನುಕರಿಸಾವುಡು ನಂದು ಆ ಹಿರಿತನನು ಒರಿತೊಂಡುನಲ್ಲ ಮಲ್ಲ ಪ್ರಶ್ನೆ ಅಪಗ ಆ ಹಿರಿತನನು ಒರಿತೊಂದು ಅಕ್ಲೆ ನಮ್ಮ ಅನುಕರಿಸ ಒಂದು ಪೋಪುನಂಚಿನ ರೀತಿಡೆ ನಮ್ಮ ಬದುಕುನ ಒಂಜಿ ಸಂದೇಶ ಲೈಟ್ ಉಂಡು ಪಂಡ ಈ ಒಂಜಿ ಕಾಲಘಟ್ಟ ತನ ಈ ಪತ್ತನಾಜದ ಸಮಯ ಪೆಲಕ ಯಾಪನಂಚಿನ ಪೊತ್ತುಡು ಬಹುಶಃ ಬಡವುಗು ಒಂದು ಅಪಗ ಐನೇ ಒಂಜಿ ಆಹಾರ ಅದು ಮುಖ್ಯ ಆಹಾರವಾದ ಗೆತೊನ್ನ ಅಂಚಿನ ಪುರತು ಇಲ್ಲ ನಮ್ಮ ದಿಂಜ ತಿಂದೇನ ಬಾಕಿತ್ನಕ್ಲೆಲ್ಲ ತಿನ್ಪೇರು ನಂದು ಇಂಚಿನ ಎಲ್ಲೆಲ್ಲೇ ಎತೋ ವಿಷಯಗಳುಂಡು ಇನಿ ಮಾತೆಲ್ಲ ಬಾರಿ ಪುರ್ಲುಡೆ ಪಾತೇರಿ ಇದು ಮಸ್ತ್ ತೆರಿಯಂದನಂಚಿನ ವಿಷಯಗಳು ಏಪಲ ಮಾತವರಿಗೆ ತೆರಿದುಂಡು ನಂದು ದಾಲೇಜ್ಜಿ ಏತೋ ವಿಷಯಗಳು ತೆರಿಯಂದನ ಇಪ್ಪುಂಡು ಅಪ್ಪಗ ಇಂಚೊಂಜಿ ಕೂಟಾಡು ಕುಲ್ಲದ ಪಾತೇರ್ನಾಗ ಮಸ್ತ್ ವಿಷಯ ನಮಕ್ ತೆರಿದು ಬರ್ಪುಂಡು ಅಂಚ ಅದು ಯಾನ್ಲ ಈ ನೆತ್ತ ಒಂಜಿ ಭಾಗವಾದ ಪಾಲ್ಪಡೇನಿಕ್ ಮಸ್ತ್ ಖುಷಿಟುಲ್ಲೆ ಪೂರೇರೆಗ್ಲ ಸೇರ್ದು ಮಾತೆರೆಗ್ಲ ಬತ್ತೇನಂಚಿನ ಬೆನ್ನೀರ್ ಅಂಚೆನೆ ಮಾತ ಪದುಕೇರು ಬೊಕ ಜೈತುಲ್ ನಡ್ದ ಕೆಲಸಲ್ಲ ಯಾನ್ ಮಸ್ತ್ ಪುಗರಂದುಲ್ಲೆ ದಯವಂಡ ಒಂದು ಇತ್ತೆದ ಅಗತ್ಯ ಎಡೆ ಬೆಲೆಗಳು ಆ ಒಂದುಂಡು
ನನ್ನ ದುಂಬುಗ್ಲ ಇಂಚಿನ ಎಡ್ಡೆ ಕೆಲಸಗ್ಲಿನ ಮಲ್ಪುನ ಅಂಚಿನ ಶಕ್ತಿನ ಆ ದೈವ ದೇವಿರು ಅನುಗ್ರಹಿಸಾದ ಕೊರಡಗ್ಲಿಗೆ ಪನೊಂದು ಎನ್ನ ಎರಡು ಪಾತೆರಗ್ ಮುಗಿತಲ್ಲದ ಚುಕ್ಕೆ ದೀಪೆ ಸೊಲ್ಮೇಲೆ ಮಸ್ತ್ ಸೊಲ್ಮೇಲು ರಾಜಕ್ಕ ಮಸ್ತ್ ಪೊರ್ಲಗಟ್ಟದ ಪಾತೆರ ಪಾತಿರೇರು ಅಂಚನೆ ನಮ್ಮ ನಮ್ಮೊಟ್ಟಿಗೆ ವಿಜಯಲಕ್ಷ್ಮಿ ಕಟೇಲ್ ಉಳ್ಳೇರು ಎರಡು ಪಾತೆರ ಮಸ್ತ್ ಖುಷಿತ ವಿಚಾರ ನಮ್ಮೊಟ್ಟಿಗೆ ವಿಜಯಲಕ್ಷ್ಮಿ ಕಟೀಲ್ ಮೇರುಲ್ಲೇರು ಆರು ನಮ್ಮಲ್ಲಿ ಎಸದು ಒಂಜಿ ರಡ್ಡೆ ಟೆಪ್ಪಲ್ ಪಾತೆರ ಪಾಣುಡು ಪಂತ ಕೇಣಂತುಲ್ಲೆ ಮಾತೆರೆಗ್ಲ ಸೊಲ್ಮೆಲು ರಾಜಕ್ಕನ ಪಾತೆರ ಪುರ ಕೇನುಂಡತೆ ಪಾತೆರ್ನ ಹಲೋ ಏನೊಂದುಂಡು ವಿಡಿಯೋ ಜನಚೂರು ಇದಾವಿಲ್ಲ ಮಲ್ಲೇಜಿ ಏರ್ನ ಮೋನೆ ತೋಜಾಡು ಒಂಜಿ ಚೂರು ವಿಡಿಯೋ ಮಲ್ಪಡೆ ವಿಡಿಯೋ ಪಾತೆರ ಒಂಚೂರು ಸೇರ್ನ ಒಂಚೂರು ಪೊರ್ತಾಂಡು ಕುಶಲಕ್ಕ ದಾದ ಪನ್ನೊಂದುಲ್ಲಾರು ಜಿದಾಲಜ್ಜಿ ಪಾತಿರ್ಲೆ ಮಾತಿರೆಗ್ಲ ಸೊಲ್ಮೆಲು ಮಾತ ಹಿರಿಯಕ್ಕಲ್ ಮಾತ ಉಲ್ಲಾರು ಪೋರ್ತಿನಾತ್ ವಿಷಯ ಪನ್ನೊಂದುಲ್ಲಾರು ಒಂಚೂರು ಯಾನ್ ಸೇರ್ನಾಗ ಪೊರ್ತಾಂಡು ಆ ಪತ್ತನಾಜದ ಬಗ್ಗೆ ಇತ್ತೆ ದುಮ್ಮು ಪೂರ ಪತ್ತನಾಜ ಬಂಡ ಎಂಕಲ್ನ ಒಂಜಿ ಊರುಡು ಯಾನೊಂಜಿ ಕಟೀಲ್ದ ಒಂಜಿ ಲೆಟ ಪನ್ಪಿನ ಎಂಕ್ಲೆಗ್ ಪತ್ತನಾಜ ಬಂಡ ಒಂಜೇ ತರಟ ಆಟ ಉಲಾಯ ಆಪಿನಿಂದು ಆಟ ಉಲಾಯ ಆಪಿನಿಂದು ಎಂಕ್ಲು ಅವು ಒಂಜಿ ಮಾತ್ರ ಎಂಕ್ಲ ಯೋಚನೆ ಎಲ್ಲಿಪ್ಪುನಗ ಬೊಕ್ಕ ಗುಜ್ಜದ ಕಜಿಪು ಒಂದು ಪೂರ ಪನ್ಪಿನ ಕೇಂಡ ಎಂಕಲ್ ನಂಚಿ ಗುಜ್ಜದ ಕಜಿಪ್ ಮಲ್ಪುಜೇರ ಆಯ್ತು ಉಪ್ಪಡ ಹಚ್ಚಿರು ಪಾಡ್ದುಪ್ಪೇರು ದುಮ್ಮುದ ವರ್ಷ ಪಾಡ್ದಿನೇನು ಆ ವರ್ಷ ಮಲ್ಪೇರು ಅಣ್ಣ ಅರ್ಧ ಬಣ್ಣ ಗುಜ್ಜದ ಒಂಜಿ ಎಂಚಿನಾಡಲ್ ವಾರ ಉಪ್ಪಡಣ್ಣಲ್ ಒಂಜಿ ಕಜಿಪ ಹಾಪುಣ ಒಂದು ಪನ್ಪಿನ ಒಂಜಿ ನಮ್ಮ ಅಲ್ಪ ಒಂಜಿ ಎನ್ನೋಡು ಬೊಕ್ಕ ಪನ್ಪಿ ಬೇಸ ಕರಿದು ಒಂಜಿ 10 ದಿನ ಅನಾಗ ಪತ್ತನಾಜ ಅವ್ ಮಾತ ಪಂಡೇರು 10 ಮನಿ ಬರ್ಸ ಬರ್ಪುಂಡು ಬೊಕ್ಕ ಪನ್ಪನಮ್ಮ ಕೊಂಡನದ ಜಾತ್ರೆ ಮುಗಿಯುಂಡು ಮಾತ ಪತ್ತನಾಜ ಅನಾಗ ಮಾತ ಅಂಕಾಯನಲು ನೇಮಲು ಕೋಲ ಒಂದು ಮಾತ ಮುಗಿಪುಂಡು ತಂಬಿಲ ನಮ್ಮ ವರ್ಷದ ಆಗಬೋಗಲು ಮಾತ ಮುಗಿಯುಂಡು ಒಂದು ಪನ್ಪ ಅಂಡ ಇತ್ತೆ ಕಾಲಗು ತಕ್ಕ ಕೋಲನ ದಾನ ಗೊತ್ತಿಜ್ಜಿ ಕೆಲವರ ಅನುಕೂಲ ಶಾಸ್ತ್ರ ನಮ್ಮ ಪನ್ಪ ಇತ್ತೆ ಅಂಚ ಅನುಕೂಲ ಶಾಸ್ತ್ರಗೂ ತಕ್ಕ ದಿನ ಕರಿದುಲ ಕೆಲವರಿಂಚ ಬರ್ಸಕ ಬೂರಿ ಬೊಕ್ಕಲ ಅನುಕೂಲಗೂ ತಕ್ಕ ಮಲ್ತೋದು ಪೋಪಿನಲ್ಲಿ ಉಂಡು ಅಂಡ ಒಂಜಿ ಕಟ್ಟುಕಟ್ಟಳದ ಪ್ರಕಾರ ಒಂಜಿ ಬಿರಾಕದ ಒಂಜಿ ಹಿರಿಯಕುಲ್ ಮಲ್ದಿನ ನೀತಿ ಧರ್ಮದ ಪ್ರಕಾರ ತೂಂಡ ಒಂಜಿ ಪತ್ತನಾಗಿರ್ದು ಮಾತ ಒಂದು ಮಾತ ಆವೋಡು ಒಂದು ಪನ್ಪಿನ ಒಂಜಿ ನಂಬುನಿಗೆ ಬೊಕ್ಕ ಸುರುತ್ತ ಬಾಲ್ಯದ ಕತೆ ಅವಲ ಕೇಳಂಡ ನಾನು ಎಂಕಲ್ನ ಅಲ್ಪ ಒಂಜಿ ಎಂಕಲ್ನ ಇಲ್ಲ ಎಂಕಲ್ನ ಹಬ್ಬ ಎಂಕಲು ದೊಡ್ಡ ಹಬ್ಬ ಪನ್ಪ ಅಕ್ಕಲು ಪುರ ಪನಂತಿಲಕ ಎಂಕಲ್ ಅಂಚಿ ಶಿವರಾತ್ರಿ ದಾನಿ ಬುಡ್ಪ ಅವನೊಂದು ಅವು ಅಷ್ಟಮಿ ದಾನಿ ಮನ್ಪೇರು ಇತ್ತೆ ಯಾನ್ ಇತ್ತೆ ಇನಿತ್ತು ನಗ ಪತ್ತನಾಜಿ ಅಂದಲ್ಲ ಬತ್ತನ ಕತೆ ಪತ್ತನಾಜಿ ಅಂದ ಕೇಂಡೆ ಗೊತ್ತಿಜ್ಜಿ ಒಂಜೊಂಜಿ ಆ ಪ್ರಾದೇಶಿಕವಾದ ಅವು ಆ ಕತೆಕ್ಕಲು ಬೇತೆ ಬೇತೆ ಆದಿಪ್ಪು ಅತ್ತನ ನಮಕ್ ಏನೊಂದು ಬತ್ತಿನ ಕತೆ ಆದಿಪ್ಪು ಅಂತೂ ಒಂಜಿ ನೆಟ್ ವಿಷಯದ ಪಂಡ ಅಷ್ಟಮಿಗೆ ನಮ್ಮ ಎಂಚಾಂಡಲ ಅವು ಏಪನೆ ಬುಡ್ಪಾದ ಕನ್ನಡ ಪತ್ತನಾಜಗ ಅತ್ತಂಡ ಶಿವರಾತ್ರಿಗ ಅತ್ತಂಡ ಅಷ್ಟಮಿಗ ಅಂಡ ಅಂದು ಸಾರಿ ಅಷ್ಟಮಿ ದಪ್ಪಗ ಒಂಜಿ ಅಡ್ಡೆ ಮಲ್ಪೊಡು ಪನ್ಪಿನ ಒಂಜಿ ನಮ್ಮೂರಿಗೆ ಪತ್ತನಾಜ ಮನೆ ಸ್ವಲ್ಪ ಆಟ ಉಲಾಯ ಆಪಿನಿ ಉಲಾಯ್ ಆ ಪತ್ತನಾಜದು ಮೇಲ ಉಲಾಯ ಆರಗೆ ಅಂದ ಎಂಕ ಎಲ್ಲ ಲಂಚ ನಂಬಿಕೆದಾದ ಪಂಡ ಇಂಕ ಲಂಚಿಂದತ್ತು ಮಾತೆರ್ಲೊಪ್ಪು ಆ ನಂಬಿಕೆ ಆಟ ಶುರುವಾನಗ ಈ ದಿಂಡು ಕರಿದು ದೀಪಾವಳಿದ ಬೆರಿಕು ತುಡಾರ ಪರ್ಬದ ಬೆರಿಕು ದಿಂಡ ಹಾಕೊಂಡು ದಿಂಡ ಆಯ್ನ ಬೆರಿಕು ಆಟದ ಮೇಲೆ ಪಿದಡುಂಡು ಕಟ್ಟಿಂಡು ಆಟದ ಮೇಲೆ ಪಿದಡ್ನಾಗ ಇಂಕ್ಲು ಊರುಡು ಏರಣ್ಣ ಆಟ ತೂಂಡ ಆಟ ಉಲಾಯ ಆಪಿನಾಗ ತೂಡು ಪನ್ಪಿನೊಂಜಿ ಕ್ರಮ ಅವು ಆನಿ ತುಯ್ನಕುಲು ಒಂಜಿ ದಲಿಗೆ ಪೋದಾಂಡಲ ಆ ಪತ್ತನಾಜದಾನಿ ಆಟ ತೂಪಿನೊಂಜಿ ಕ್ರಮ ಇತ್ತೆ ಆಜಿ ಮೇಳ ಮುಟ್ಟಾದನ ಅಪಗ ಒಂಜೇ ಮೇಳ ಒಂಜಿ ವೇಳೆ ಈ ಒಡೆ ಮುಟ್ಟ ನಂಬಿಕೆ ಮಂಡ ಆ ಆಟ ತೂದು ಅಪಗ ದಾದನ ಒಂಜಿ ಪರ್ಬೋ ಬೈದಿನಾಯೇ ಆಟ ಮತ ಆಟ ಮೇಲ ಪಿದಡ್ನ ಮತ ತೂದು ಪೋಯಂಡ ಆಯ ಪತ್ತನಾಜದ ದಪ್ಪಗ ಜಾತ್ರೆ ದಪ್ಪಗ ಆಯ್ಬ ತುಪ್ಪಿ ಒಂಜಿ ಏಪ್ರಿಲ್ ಆಯ ಬೊಕ ಪತ್ತನಾಜದ ಆಟ ತೂದೇವಕ ಪೋಪಿನ ಒಂಡ ಆಯ ಸುರುತ್ತ ಮೇಲ ಪಿದಡ್ನ ತೂತಿ ಅಂಚೆ ಇನಿ ಪತ್ತನಾಜದ ಆಟ ತೂದೆಲ್ಲ ಪೋಡು ಅವೊಂಜಿ
ನಂಬಿಕೆ ಆತ ಒಂಜಿ ನಂಬಿಕೆ. ಬೊಕ್ಕ ಈ ಶಾಲೆಗೆ ಪೋವದಿನ ಜೋಕುಲೆಗು ಎಂಕ್ಲು ಈತ ಆಟ ತೋಜಾವ ಅನ್ನೊಂಜಿ ಪರಕೆ ಎಂಗಳಲ್ಪ ಎಂಕುಲ್ನ ಬಾಲ ಆ ಶಾಲೆ ಪೋಪುಜಿ ಆಗಿ ಈತ ಪಾಠ ಒಂಜಿ ಆಟ ಪಂಡ ಒಂಜಿ ಮುಗುಲಿ ನಮ್ಮ ಸಂಖ್ಯೆಡು ಯಾನೊಂಜಿ ಐನು ಆಟ ತೋಜಾವೆ ಇದಿನ 7 ಆಟ ತೋಜಾವೆ ಒರ್ಬ ಆಟ ತೋಜಾವೆ ಇಂಚ ಅಂಚ ತೋಜಾದು ಲಾಸ್ಟ್ಗ್ ಅವು ಕಡೆ ಪತ್ತನಾಜದಿಟ್ಟು ಬೊಕ್ಕ ಒಂಜಿ ವೇಳೆ ದಾಳ ತೀರನೆ ತೀರಿಜಿ ಎಂಕ್ಲೆಗ ಆನಿದ ನಿತ್ತ ಪತ್ತನಾಜದ ಆಟ ಪೋರನೆ ತೀರಿ ಒಂಜಿ ಚೌಕಿಗೆ ಹೋದು ಅಲ್ತ ಗಂಧ ಪುರ್ಸದಾಂಡಲ ಪತ್ತೊಂದು ಬರೋಡು ಇಂಚ ಆನಿ ಪಂಡಿ ಲೆಕ್ಕ ಒಂಜಿ 4 ಪನಿಯಾಡಲ ಕುಡ್ಪುಂಡು ಇದು ನಿತ್ತ ದಿನದೂನ ತೋಜುಜಿ ಇತ್ತು ಪೊರ್ತು ಒಂಜಿ 4 ಪನಿಲ ಕುರ್ದುಜಿ ಪಂಡ್ರೆ ಅಪ್ಪುಜಿ ರಾತ್ರಿದ ಪೊರ್ತುಡ ಬರ್ರೆಲ್ಲ ಯಾವು ಒಂಜಿ ನಂಬಲಿಗೆ 10 ಪನಿಯಾಡಲ ಬರ್ಪುಣು ಬೊಕ್ಕ ಪಂಡೇರು ಪೂರ ಗೊತ್ತುಂಡು ಬೆನ್ನಿದಕಲ್ ಮತ್ತ ಆನಿ ಬಿಸುತ್ತ ಪಗ್ಗು 17 ಮಡು ಪಾಡ್ನೆ ನೇಜಿ ಬಲಕೆ ಬತ್ತುಪ್ಪುಂಡು ಮರಣವರ ಬಕ್ಕೊಂಜಿ ಒಂಜಿ ಕೂಟೋಡು ಮಾತ್ರ ಕೆಲವರು ಪಾಲ್ ಪಡೆದಿರ್ತಾರೆ ಈ ಪಗ್ಗು 17 ಬಂಡದ ಆದ ಅಂದ್ ಐತ ಬಗ್ಗೆ ಬಾರಿ ಒಂಚೂರು ಪಾತ್ರ ಕತೆ ಪಗ್ಗು 17 ಬಂದಿದ್ದಾಯ ಉಂಡು ಅಂಚ ಒರಿಯಾಯ್ಕೆ ಬಂದಿರ ಆನಿಗಾನಗ ನೇಜಿ ರೀತು ದಿನ ಅಂದು ಪೂರಲು ಅಂಚ ಬಿಸುತ್ರ ಒಂಜಿ ವೇಳೆ ಪಾಡ್ನೆ ಆ ಪಗ 50 ದಿನ ಆಯ್ತು ಅಂಚ ಪಂಡೆ ದಿನ ಬರ್ಪುಡು ಅಂಚ ಅದು ಆನಿಗ್ ತಿಕ್ಕುಡು ಇಂಚ ಕೆಲವು ಲೆಕ್ಕಾಚಾರ ಈ ಕೃಷಿಕರ ಒಂಜಿ ಕೃಷಿಕರ ಲೆಕ್ಕಾಚಾರದ ಬದುಕು ಈ ಒಂಜೊಂಜಿ ಈ ಒಂಜಿ ಕಾಲಘಟ್ಟ ಪಂಡ ಒಂಜಿ ಪತ್ತನಾಜೆ ಪಗ್ಗು 17 ಬಿಸುತ್ತ ದಿನ ಒಂದು ಮಾತ ಕೃಷಿಕರಿಗೆ ಒಂಜೊಂಜಿ ದಿನಕೊಲ್ಲು ಆ ಒಂಜಿ ಕಾಲಘಟ್ಟಲು ಅಂಚ ಒಂಜಿ ನುಗನಾಯರ್ ಪತ್ತೊಂದು ಇನಿಡ್ ಬೊಕ್ಕ ಬೇಲೆ ಸುರುಮಲ್ಪೇರು ಆ ಮನಸ್ಸದ ಜಡ್ರ ಇತ್ತನಲ್ಲ ವಾ ಜಡ ಇತ್ತನಲ್ಲ ಜತ್ತದು ಹೋದು ಅಕ್ಕಳು ಕಂಡೋಡ್ಬೋದು ಬೆನ್ನಿ ಸುರುಮಲ್ಪೇರಿ ಇಂಚ ಮಾತ ಒಂಜಿ ನಂಬೊಲಿಗೆ ನಾತಿ ಏತಲ ವಿಷಯ ಉಂಡು ಒಂಜಿ ಪಾತೆರೆ ಅವಕಾಶ ಮಲ್ತು ಕೊರ್ನೆ ಮಾತೆರೆಗ್ಲ ಏನು ಸೊಲ್ಲು ಸಂದ ಒಂದಿಲ್ಲ ದಾಲ ಪಾತೆರೆಟ್ ಹೆಚ್ಚು ಕಮ್ಮಿ ಇತ್ತಂಡ ದಯಮಲ್ತದು ಸರಿ ಮಲ್ತು ಕೊರಡು ಬೊಕ್ಕ ಪಗ್ಗು 17 ಬಗ್ಗೆ ನನಾತೊಂತೆ ಪೋಲಾಪ್ ಎಂಕ ಬೋಡಿತ್ತಂಡು ಎಲ್ಲ ಒಂಜಿ ಇತ್ತಂಡ ಗೊತ್ತಿತ್ತಂಡ ಪಂಡೆಂಡ ಬಾರಿ ಖುಷಿ ಸೊಲ್ಮೆಲು ಮಾತೆರೆಗ್ಲ ನಮ್ಮ ದುಂಬುಗು ಸಂವಾದ ನೆಟ್ಟು ಪಣ್ಣ ಆಯ್ತು ಈತ ಪಾತೆರ್ನೈಟ್ ಎರೆಗಾಂಡ ಕೇನರ ಇತ್ತನಾಂಡ ಪನೀರ್ ಇತ್ತನಾಂಡ ಕುಶಲಕ್ಕ ಪಾತೆರ್ದಿರತ ಕುಶಲಕ್ಕ ഞാൻ കടക്ക് പത്തേരുവേ ಕುಶಲಕ್ಕ ಅರು ಸೊಲ್ಮೆ ಸಂದಾಯ ಮಲ್ಪೆರೆ ಕಾತು ಒಂದುಲ್ಲೇರು ಐಕ್ ದುಂಬು ಮಾತ್ರ ಚರ್ಚೆ ಮನ್ಪನೇನು ಪೂರ ಮಲ್ಪೋಡು ಸೊಲ್ಮೆ ಸಂದಾಯಿತ ಮಲ್ಪನಾಗ ಆರ್ನ ಸುಮಾರು ವಿಷಯ ಪಾತೆರು ಉಂಡ ನಾರು ಪೂರ ಪಂಪೇರ ಅವಾಗ ನಮ್ಮ ಅಡೆ ಮುಟ್ಟ ನಮ್ಮ ಮಾರು ವಿಜಯಲಕ್ಷ್ಮಿ ಕಟೀಲ್ ಅರೆಗೆ ಒಂದು ಕೇನರ ಉಂಡು ಬಂಡೇರು ಅಂದವು ಯಾರು ಪಂಡಿನಿ ಎಂಚಿನ ಪಂಡ ಪಗ್ಗು 17 ಅವೇ ಪಗ್ಗು 17 ಬಗ್ಗೆ ಆ ರೀತಿ ಕೇಂಡೇರು ಅವು ಪಗ್ಗು 17 ಬಂಡ ಅವು ಸಿರಿ ದಿನ ಅನ್ನೋದು ಪಣ್ಪೇರಿ ಕೆಲವು ಜನ ಪಣ್ಪುನ ಬಂಡ ಸಿರಿ ಪುಟ್ಟಿನ ದಿನ ಪಗ್ಗು 17 ಬಂಡದು ಐನೆ ಮೂಳು ಇತ್ತ ಎಂಚಿನ ಎಂಕ್ಲನ ಈ ಕೇರಳ ಬರ ಉಂಡತೆ ಆ ಮೇ ಒಂಜಿ ಅಪ್ಪಡು ಪಗ್ಗು 17 ಬಂಡ ಐನು ಕಾರ್ಮಿಕೇರ್ನ ದಿನ ಅಂದಲ ಒಂಜಿ ಆಚರಣೆ ಮನ್ಪೇರು ಪಂಡ ಆ ತುಳುವೇರೆನ ಒಂಜಿ ಆ ಸಿರಿ ದಿನಕ್ ಅತ್ತನಾಡ ಈ ಪಗ್ಗು 17 ವಾ ಒಂಜಿ ರೀತಿದ ಒಂಜಿ ಪ್ರಾಶಸ್ತ್ಯನ ಕೊಡ್ತೇರು ಬಂಡ ಮೂಳು ಕಾರ್ಮಿಕರು ಬಂಡ ಕೆಲಸ ಮನ್ಪುನಕ್ಲು ಅತ್ತನಾಂಡ ಕೂಲಿದಕ್ಲು ಕಟ್ಟ ತುಂಬುನಕ್ಲು ಅಕ್ಲು ಪೂರ ಅಕ್ನ ಒಂಜಿ ಸಂಘಟನೆ ಉಂಟು ನಮ್ಮ ಈ ಕೇರಳಡ್ ಒಂಜಿ KSKTU BMS ಅತ್ತಂಡ ಬೇತೆ ಬೇತೆ ಪಾರ್ಟಿ ದಕ್ಲು ನಾವು ಒಂಜಿ ಕಡೆ BJP ದಕ್ಲ ಒಂಜಿ ಕಡೆ ಮಾರ್ಕೆಸ್ಟ್ ದಕ್ಲ ಒಂಜಿ ಕಡೆ ಕಾಂಗ್ರೆಸ್ ದಕ್ಲ ಅಂದ್ ಬೇತೆ ಬೇತೆ ಕಮ್ಮಿ ಎಂದು ಪಂಡತಿ ಈ ಕಟ್ಟ ತುಂಬುನಕ್ಲ ಅಕ್ಲು ಸಣ್ಣ ಅಕ್ಲು ಈಗ ಬಾರಿ ಒಂಜಿ ಪ್ರಾಧಾನ್ಯತೆಯನ್ನು ಕೊಡ್ಪುಣಿ ಎಂಚಿನ ಪಂಡ ಅಕ್ಲು ಎಂಚಿನ ಏರ್ ಮಲ್ತಿಯರಲ್ಲ ಆ ಕಟ್ಟ ತುಂಬುನಕ್ಲ ಅನ್ನಿ ರಾಜ್ಯ ಮಲ್ಪೇರು ಪಂಡ ಅವು ಕಾರ್ಮಿಕೇರ್ನ ದಿನ ಅಂದ್ ಪಂಡ ಈ ಕಾರ್ಮಿಕೇರು ಪಂಡ ಈ ಬೆನ್ಪುನಕ್ಲು ಮಾತೆಲ್ಲ ಕಾರ್ಮಿಕರು ಖಾಲಿ ಒಂದು ತಿರ್ಗುಣಕ್ಲತ್ ಕಾರ್ಮಿಕರು ಪಂಡ ಕೃಷಿಕೇರು ಈ ಕೃಷಿಕೇರು ತುಳುವೇರು ತುಳುನಾಡು ಕೃಷಿ ಬೊಕ್ಕ ಇಂಚಿತ್ತಿನಕ್ಕೆ ಮಾತ ಒಂಜಿ ಅನ್ಯೋನ್ಯವಾದ ಸಂಬಂಧ ಉಂಟು ತುಳುವೇರು ಇತ್ತಿನ ಕೃಷಿ ಉಪ್ಪು ಕೃಷಿ ಇತ್ತಿನ ತುಳುವೇರು ಉಪ್ಪೇರು ಅಂಚಿನ ಒಂಜಿ ಅನ್ಯೋನ್ಯ ಸಂಬಂಧ ಆ ಸಂಬಂಧ ಇತ್ತಿನ ಹಿಡ್ದವರ ಐನು ಕಾರ್ಮಿಕೇರ್ನ ದಿನ ಅಂದ ಸಿರಿ ಪುಟ್ಟಿನ ಆ ದಿನ ಆಂಡ ಕೆಲವು ಜನ ಪಂಪೇರು ಆನಿ ಸಿರಿ ಪುಟ್ಟದ ನೆತ್ತವು ಬೇತೆ ಎಂಚಿನ ಉಂಡು ಪಂಡದು ನೆಕ್ ದುಂಬು ಒಂಜಿ ಎಂಕ್ಲ ಒಂಜಿ ಚರ್ಚೆ ಆತಂಡೆ ನಮ್ಮ ಈ ಗೋಪಾಲಕೃಷ್ಣ ವಾಂತಿ ಚಾಲುಲ್ಲೇರತೆ ಆರೆ ಐತ ಬಗ್ಗೆ ಪಂಪುಂಡ ಅವು ಸಿರಿ ಪುಟ್ಟಿನ ದಿನ ಹತ್ತಿಂದ ಪಂಡದ ಐತ ಬಗ್ಗೆ ಒಂಜಿ ಚೂರು ಮಾಹಿತಿನ ಕೊಡ್ದಿರ್ತೀರಿ ಹೆಂಗ್ ಮಾತ್ರ ಅವು ಮರತು ಹೋಗ್ತಿತ್ತೆ ಇತ್ತೆ ಜಿನ್ನಂಡ ನೀರಿಗೆ ಸರಿಯಾದ ಐತೆ ಮಾಹಿತಿ ಕೊಡ್ತೇವೆ
ಅಂಚಿನ ವಿಷಯಗಳೇನ್ ಮಾತದೆತ್ತದು ಆ ಪಗ್ಗು 18 ಪಂಡದು ಮಲ್ತೇರು. ಈ ಪಗ್ಗು 18 ನೇಜಿ ದೆಪ್ಪುನತ್ ಬೇರೆ ವಿಜಯಕ ಪಗ್ಗು 18 ನೇಜಿ ಪಾಡುನದಿ ನಾವು ಗೊತ್ತಾಡತ್ತೆ. ನಮ್ಮ ಬಿಸುಕು ಕೈ ಬಿದ್ದು ಪಾಡ್ದೆ ಇಂಚಿನ ನಮ್ಮ ಈ ನಾಲೇರು ಮಾತಾದುಂಡತೆ ಆನಿದ ದಿನಟ್ಟು ಮೂರ್ತ ಮನ್ಪುಣೆ ನಮ್ಮ ಬಿಸುತ್ತಾನಿ ಮೂರ್ತ ಮಂತದು ಕಂಡದ ಪುನೀತ ಬರಿಟ್ಟು ಒಂಜಿ ಚೂರು ಕತ್ತಿಡಿ ಮಣ್ಣು ಹೋಗ್ತದೆ ಮುಡಿಚಿಲ್ಲ ಪಲತ್ತ ಗುಂಟ ಪಾಡ್ದು ಐಕೆ ಅವೇ ಪಲತ್ತ ಸಪೂರದ ಗೆಲ್ಲಿನ ಇಂಚ ಮುಡೇದು ಮಣ್ಣ ಮಡಿಚಿಲಿಂದ ಪನ್ಪೇರು ಒಂಜೈಕೆ ನಮ್ಮ ಈ ಕಂಡಗ್ ದುಂಬುದ ಕಾಲಡು ಕಂಡಗ್ ನೀರು ಪೊಗ್ಗುಣಂಚಿನ ಜಾಗ ಉಂಡತ್ತೆ. ಈ ನೆತ್ತ ಸುಗ್ಗಿದ ಬೆನ್ನಿಗೆ ಮಾತ ಕೊಳಕಿದ ಬೆನ್ನಿಗೆ ಮಾತ ನಮ್ಮ ಪಣೆತ್ತ ನೀರು ಅತ್ತು ನನ್ನ ಮೋಟರ್ದ ಪಂಪುದ ನೀರು ಪೂರ ಪೊಗ್ಗುಣಂಚಿನ ಜಾಗ ಉಂಡತ್ತೆ. ಆ ಜಾಗಗ್ ಆ ಪೊಗ್ಗುನ ಜಾಗಡ್ ಕೈ ಸೀದ ಲಕ್ಕದ ಬೇರ ಬಳ್ಳಿಂದ ಮೊಡಿಂಚಿಲಿಂದ ಅಂದು ಪಾಡ್ಬೇರು. ಅವು ನಮ್ಮ ಮರ ಕುಟ್ಟಿನ ಪಾಡ್ದು ಮಾದೇರ ಬಲ್ಲಿ ನೇಯ್ಪುಣು ಬಟ್ಟಿನ ಅವು ಅರ್ಧ ಚಂದ್ರಾಕೃತಿದೆಲ್ಲ ಕೊಪ್ಪುಡು ಅಂಚಿನೇ ನಿಂದನೆ ನಮ್ಮ ಪೆಲತ್ತ ನೆಟ್ಟು ಮಲ್ಪುಂಡು. ಐಕ್ ಆ ಮಣ್ಣಿಗೆ ನಮ್ಮ ಒಂಜಿ ಚೆಂಬು ನೀರು ಕೊಡೋದು ಐಕೆ ಕೈ ಬೀತ ಪಾರ್ದು ಕೂಡ ಮೇಲಿಟ್ಟು ಚೂರು ಮಣ್ಣು ಕೊಡಿ ಮಣ್ಣು ಪಾರ್ದು ಬಿಡ್ಪ ಅವಳ ಮುಂಗೆ ಬರ್ಪುಂಡು ಕೆಲವು ಕಡೆ ಇಟ್ಟು ಮಾತ್ರ ಸೋಕಡೆ ಬರ್ಸ ಬತ್ತಿನ ಆನಿ ನಮ್ಮ ಮೂರ್ತ ಮಲ್ಪುಂಡು ಐದು ಬೊಕ್ಕ ನಮ್ಮ ಈ ಬೆನ್ನಿದ ಬೇಲೆಗೆ ಶುರು ಮಾಡ್ಪುಂಡು. ಏನೇ ಕಟ್ ಪಂಡೈತಿ ಈ ಮುಂಚಿದ ಕೋಚಿಲಿ ಬೊಕ್ಕ ಅಂದೇನೆ ತೌತದ ಅಂದೇನು ಮಾತು ದೆತ್ತದು ಕಂಡ ನೆಟ್ಟ ಕೊಡಿ ಮಲ್ತದು 18 ನೇಜಿ ಪಾಡನ ಒಂಜಾಯ್ಕ್ 17 ದುಂಬೆ ಬರ್ಸ ಬರ್ಪುಂಡು ಕೆಲವು ಸಮಯ ಬರ್ಬೇಡಿ 17 ದುಂಬು 17 4 ಪಣಿ ಪಾಡಾನ ಐತೊಟ್ಟಿಗೂ ಕೂಡ ಬೇರೆ ಬೇರೆ ಬರ್ಸ ಬರ್ತಂಡ ಈ ನೇಜಿ ಮುಂಜೆ ಬತ್ತು ಬರ್ಪುಂಡು. ಪಂಡ ಈ ಉದಲಕುಲು ಮಾತ ಪೇಜಿ ಒರೇಜಿನ ಅಂಚಿನ ಆ ನೇಜಿ ಅವು ಪಂಡ ದುಂಬದ ಕಾಲಾಡು ಈ ನೇಜಿ ಉಂಡತಿ ಅವು ನಟ್ಟಿ ಮುಂಚಿದ ಕಂಡಡು ಪಾಡ್ನಾಡ ಐಕೆ ಎಡ್ಡೆ ಅವು ಎಗೆದೀಪುಂಡು ಒಂಜೊಂಜಿ ಅಪ್ಪ ನೇಜಿ ಎಡ್ಡೆ ಒದಗ್ಗು ಬರ್ಪುಂಡು ಐತವ್ರ ನಟ್ಟಿ ಮುಂಚಿದ ಕಂಡಡು ನೇಜಿ ಪಾಡುನೆ ಕೊಡಿ ನೇಜಿ ಪಾಡುನೆ ಅಂತ ಪಾದ ತುಂಬ ಧೈರ್ಯ ಮಾಡ್ತದಿದ್ದೆ. ಅಂಚಿನ ಪೂರ ವಿಷಯಗಳು ಮಸ್ತ್ ಉಂಡು. ಇದೆ ನಾನು ಒರಿಯ ಪಂಡ ನಾಡ ಬಾಕಿದಕ್ಲೆಗೆ ತಲಪಣಿ ನನ್ನ ತೊಂದರೆ ಆಗ್ಬೋದು. ದಯಮಾಡಿ ಮಾತಾಡ ವಿಷಯ ಅದು ವಿಷಯ ಅಂದು ನಟಿಗ ನೆಟ್ ಬರ್ಪುಣೇನಂದು ಎಲ್ಲ ಮನ್ಪುಣಕ್ಕೆ ಅಂಚದು ಆ ತನಗ ಪೂರ ದೆತ್ತು ದೂರ ಪಿರಂದು ಮನ್ಪುಣ ಕಂಡಾನ ಸರಿ ಬುಕ್ಕ ಈ 18 ಮಗನಾಗ ಎನ್ನಂದ ಜೀರು ಪಣ್ಣ ಲೆಕ್ಕನೆ ಬಿಟ್ಟು ಪಾಡ್ದಾಯ್ಕು ಸಮಯ ಆದಿಪ್ಪು ಈ ಪತ್ತನಾಜಿಗಾನಗ ಒಂದು ಶುರುವಾಪುಣದನ್ನ ಅದ ನನಜಿ ಪಾಡಿ ಹಾಪುಣಂಚಿನ ಪೊರ್ತುಂದ್ರೆ ಆಗಡು ಗೀತನೆ ಆದಿತ್ತು. ನುಸುಳು ಮಾತ್ರ ಪೊಡಿಯ ರೌಂಡ್ ಬಾರ್ದನಗ ಅವು ಈ ನೇಜಿಗೆ ನಮ್ಮ ಬಿತ್ತುಂಡದೆ ಕೂಡ ಅವು ಗಟ್ಟಿ ಶಕ್ತಿ ಜಾಸ್ತಿ ಬರ್ಕೊಂಡು ಈ ನೆತ್ತೊಟ್ಟಿಗೆ ಮಣ್ಣಿನ ಅಂಚಾದು ಬದಲಾವಣೆ ಒಂದು ಸರಿ ಉಂಟು ಇಂಚಿಪ್ಪ ಒಂತೆ ಕೆಲವು ವರ್ಷ ಸಿರಿ ದಿನ ಪನ್ಪನ ಒಂಜಿ ಪುದರ್ಕೆ ಏನೊಂದುಂಡು ಅಂಡ ಹೆಚ್ಚಿನ ಅಂಶ ಅವು ಸಿರಿ ಪಂಡ ಈ ಸಮೃದ್ಧಿ ಆಪುನ ದಿನ ಆದುಪ್ಪು ನೇಜಿ ಕೊಡಿಪುನ ದಿನ ಆದುಪ್ಪು ಬೇರೆ ಗೋಪಾಲ ಕೃಷ್ಣ ಪಂಡ್ತೇರೆ ಸಿರಿ ದಿನ ಪಂಡ ಅವು ಸಿರಿ ಸಂಪತ್ತು ವೃದ್ಧಾಪನ ದಿನ ಆದುಪ್ಪು ಪಂಡದು ಅದನ್ನೊಂದು ಚರ್ಚೆ ಮಾಡ್ತಿದ್ದೇರೆ ಇಂಕ ಸರಿನೇ ನೆಪ್ಪುಜ್ಜೆ ಹೋಗುತ್ತೆ. ಪ್ರಶ್ನೆ ಪ್ರಶ್ನೆದಾದ ಪಂಡ ಅವು పగ్గు 17 దాయ ఒడు పగ్గు 17 అంటదాదప్పుడు అతను పగ్గు 11 అంటదాదప్పుడు యాన్ పన్పిని పగ్గు 17 ದಿನಕು ದಾಯಗ ಒಡುಂದು ಇತ್ತೆ ಒಂಜಿ ಪ್ರಶ್ನೆ ಒಂಜಿ ನೇಜಿ ನಮ್ಮ ಬಿತ್ತು ಪಾಡಿ ಪಕ್ಕ ಅವನಿ ನೇಜಿ ನಡ್ರೆ ಆ ನೇಜಿ ಏತು ದಿನ ಆಪುಣ ಆ ನೇಜಿಂದ ಅವರೆ ಏತು ದಿನ ಆಪುಣ ಆಡ್ವರೆ
ನೇಜಿ ಪಂಡ ಇತ್ತೆ ನಮ್ಮ ದುಂಬುದಲ್ಲಿ ಎಲ್ಲ ಒಂದು ಕಯಮ್ಮೆ ಪಂಡದ ಒಂಜಿ ಬಿತ್ತಿತ್ತುಂಡು ಅವು ಮಲ್ಲ ಒಂದು ಕೆಯ್ಯಾಪುಂಡು ಇತ್ತೆ ಪುರ ನಮ್ಮ ನೆತ್ತ ಪುರ ಸರಕಾರ ಕೊರ್ನಂಚಿನ ಈ ಮಿಶ್ರ ತಳಿ ಪುರ ಉಪ್ಪುನತಿ ಮೀಟರ್ ಅಪೆದ ಇಪೆದ ಪಂಡದು ಅಯ್ಯ ರೇಟ್ ಅಂಚಿನ ಪುರ ಅಂಡ ನಮ್ಮ ದುಂಬುದ ಏನೆಲಿಗೆ ಉಂಡತಿ ಮಲ್ತೊಂದಿದ್ದೇನೆ ಕಯಮ್ಮೆದ ಬಾರ್ ಈ ಕಯಮ್ಮೆದ ಬಾರ ಐತೆ ಕೇಯಿ ಪಂಡ ಒರಿಯನ ತೆತ್ತರ ಪುಂಡ ಐತೆ ಬೈ ಪುರ ಒರಿಯನ ತೇತ್ತರ ಪಂಡ ಅವು ಬಿರಿಪುಣಂಚಿನ ಪೊರ್ತುಗು ಅತ್ತಂದ ಐಕ್ ಮರ್ತು ಬಿಡ್ಪುಣಂಚಿನ ಪೊರ್ತುಡು ಬಳತ್ತನಂಚಿನ ಪೊರ್ತು ನಮ್ಮ ಐತೆ ಉಳೈಟ್ ಪೋಂಡ ಒರಿ ಪೋಣಗ ತೋಜುಜಿಗೆವು ಆ ನಮ್ಮನೆದ ಕೆಯ್ಯ ಎಂಕ್ಲಿನ್ ಲಡ್ಲ ಆ ಒಂದಿತ್ತಿನ ಅವು ಕಡೆಕ್ ಕೆಯ್ಯ ಆದನಗ ಬೂರುದು ನಾಶ ನಷ್ಟ ಅದು ಪೋಪುಣ ಒಂದು ಅವು ಪುರ ಮಸ್ತ್ ಉಂಡು ಆಯ್ತ ಕತೆಕ್ಕುಲು ಅಪಗ ಅಂಚಿನ ಆ ಕೆಯ್ಕುಂಡತೆ ಸರಿಯಾದ 30 ದಿನನೇ ಬೋಡ ನೇಜಿ ತೆಪ್ಪೋಡು ಇತ್ತದ ನಮ್ಮ ಮೀಟರ್ ಅತ್ತಂದ ಬೇತೆ ಬೇತೆ ಕಜ್ಜೆ ಜೈ ಅಂಚಿನ ಈಗ ಪುರಾಂಡ 25 ದಿನ 20 ದಿನಟ್ಲ ಕೆಲವು ಜನ ತೆಪ್ಪೇರು ಅಂಚ ಅವು ಪಗ್ಗು 18 ಪಂಡ ಇತ್ತೆ ಒಂಜ ಇಂಚಾದ ಪೆರ್ಲ ಪಗ್ಗು 18 ಪಾಡ್ನಾಡ ಒಂಜಿ 20 ದಿನ ಅಲ್ಪ ನೇಜಿ ರೆಡಿ ಆಪುಂಡತೆ ತಯಾರಾಪುಂಡತ ಈ ದೇಶದ ಸಂಕ್ರಾಂತಿ ಮುಗಿಪುಣೆಕ್ ದುಂಬು ನಡ್ನ ನಾಂಡ ಐಕ್ಯ ಪಾಲ ಜಾಸ್ತಿ ಪುಂಡಿಗೆ ಕೆಲವು ಕಡೆ ಟಂಚ ಪಂಪೇರು ಪಂಡ ಐಕ್ಯ ದುಂಬು ದಾದ ಪಂಪೇರು ಈ ನೇಜಿ ಪಾಡ್ದಾದ ಉಂಡತೆ ಈ ಪಗ್ಗು 18 ನೇಜಿ ಪಾಡ್ದು ಕೂಡ ಪತ್ತನಾದಿಗಿರ ಬರ್ಸ ಬತ್ತದಾನಗ ಅವಳು ಬಾಕಿದ ಕಂಡಲ್ಲ ಮುಕ್ಳು ಇಂಚಿನ ಮಲ್ಪೇರು ಪಂಡ ಕೃಷಿಕೇರು ಮುಕ್ಳ ತೆಂಕ್ಲನೆ ಮಲ್ತೊಂದಿತ್ತ ಒಂಜಿ ಸಾಲು ದತ್ತನು ಕಂಡನು ಒಂಜಿ ಸಾಲು ದತ್ತದು ಇದೆಟ್ಟಿತ್ತು ನಂಜಿನ ಪಂಡ ಪೊಡಿಕೆ ದಪ್ಪುನು ಆ ಸಮಯಡ್ ಕಂಡ ನುಸುಲಾಪುಂಡು ಬರ್ಸ ಬತ್ತನದಾಂಡ ನಾಯರು ಅಮರ್ತದು ನಮ್ಮ ಕೈತ ಜೋಲಿ ಪೂರ ಪೋಪುಂಡು ಆತ ಬಂಗಾಪುಂಡು ಆ ಸಮಯಡ್ ದಪ್ಪೇರೆ ಬೊಕ ಗಟ್ಟಿಡು ಒದ್ದುದು ಕಾರ್ದ ಕಣ್ಣಿ ಪುಡ ಉಂಡು ಪಂಪೇರತೆ ನಮ್ಮ ಬಿರಿಯಲ್ದ ಅಡಿ ಉಂಡತೆ ಆ ಬಿರಿಯಲ್ದ ಅಡಿ ಕಣ್ಣಿ ಪುಡ ಉಂಡು ಅಂಚೆ ಪೂರ ಮಸ್ತ್ ಕಷ್ಟ ಆಪುಂಡು ಐನ್ ಪೂರ ಎಡೆನ್ ಅನುಭವಿಸಿನ ಯಾನು ಅಂಚ ಮಲ್ತದು ಐಕ್ ನಮ್ಮ ಕಿದೆಟ್ಟಿತ್ತಿನಂಚಿನ ಗೊಬ್ಬರನ್ನು ಪಾಡ್ದು ಕುಡ ಒಂಜಿ ಸಾಲು ತತ್ತದು ಪೊಡಿ ಪೊಡಿಯ ಎಕಡೆ ಪನ್ನಂಚಿನ ನೇಜಿಗೆ ದಪ್ಪುಣತೆ ಆತ ನೇಜಿಗೆ ಅಂಡ ಒಂಜಿ ಆಜಿ ಸಾಲು ಮಾತ್ರ ತತ್ತದ ಎಡ್ಡೆ ಪೊಡಿ ಮಲ್ಪುವ ಬೊಕ್ಕ ಬಾಕಿ ಟೈಮುಡು ನಮ್ಮ ಬಾಕಿದ ಕಂಡಗಳೇನು ಪೂರ ಮೂಜಿ ಸಾಲು ಪೊಡಿಕ ದತ್ತದು ಉಪ್ಪುಂಡು ಈ ಪೊಡಿಕ ದತ್ತನಂಚಿನ ಕಂಡಡು ನೀರ್ ಆದಾನಗ ಕೂಡ ಒಂಜಿ ಸಾಲು ತಪ್ಪೋಡೆ ಒಂಜಿ ಸಾಲು ದತ್ತದು ಐಕೆ ಪಲಾಯಿ ಪಾಡೋಡು ಪಲಾಯಿ ಪಾಡ್ದು 2 ದಿನ ಕರೀದು ಕೂಡ ಐನು ಕೂಡ ಒಂಜಿ ಸಾಲು ತಪ್ಪೋಡು ಒಂಜಿ ಸಾಲು ದತ್ತದು ಕೂಡ ಐಕೆ ಪಲಾಯಿ ಪಾಡ್ರೆ ಅಡೆಗೆ ಬಿಡ್ಕೊಂಡು ಬೊಕ್ಕ ಐನ ಅವೇ ನಮ್ಮ ಈ ಪಗ್ಗು 18 ಪಾಡ್ನಂಚಿನ ನೇಜಿನಿ ದೇಶದ ಸಂಕ್ರಾಂತಿ ಮುಗಿಪುಣೆಕ್ ದುಂಬು ಕುಡೊಂಜಿ ಸಾಲ ಇಟ್ಟು ದತ್ತದಾನಗ ಅವು ನೀರ್ ಅದಿಪ್ಪುಣು ಕಂಡ ಒಂಜಿ ತಲಾರಕ ಬತ್ತದು ಕಂಡಡು ಉಂಡತೆ ನುಸುಳು ಅದು ಕುಡೊಂಜಿ ಸಾಲ ದಪ್ಪುನಕ ಕಂಡ ನೀರ್ ಅದಿಪ್ಪುಣು ಅಂಚಿನ ಕಂಡಡು ಮಲ್ತನದಂಡ ಎಡ್ಡೆ ಬುಳೆ ಬರ್ಪುಂಡು ಅನ್ಪುಣ ಒಂಜಿ ನಂಬಿಕೆದ ಪ್ರಕಾರ ಪಗ್ಗು 18 ಅಕ್ಲು ನೇಜಿ ಪಾಡ್ನು ಪಂಡ ಪಗ್ಗು 18 ಪಾಡ್ನಂಡ ಬೊಕ್ಕದ ಸಂಕ್ರಾಂತಿ ಗಾನಕ ಆ ನೇಜಿ ತಯಾರಾಪುಂಡು ಅಂಡ ಅವು ಐಟೊಂಜಿ ಮಹತ್ವಂಚಿನ ಈ ಪಗ್ಗು 18 ದಾನ್ಯೇ ದಾಯ ಉಡುಂದಿರಿಕೇನುಂಡಂಡ ಇದೇ ಒಂಜಿಲಕ್ಕೋಡು ಇನಿ ನಮ್ಮ ಐತೆ ಬೇಷ ಪತ್ತೈಕೆ ಪತ್ತನಾಜೆ ದಾಯ ಉಡು ಪಂಡನ ಐಕ್ ಉತ್ತರ ಉಪ್ಪ ಆಂಡ ಉತ್ತರ ಉಪ್ಪು ಎಂಕ್ಲೆಡ್ ಇಜ್ಜಿನಲ್ಲ ಎಟ್ಟೆ ತಿಂದಾಣಿಕೆ ಇತ್ತಿನಂಚಿನ ನಮ್ಮ ಪೆರಿಯಾಕ್ಲೆಡ ಖಂಡಿತವಾದ ಐಕ್ ಉತ್ತರ ಉಪ್ಪು ಎಂಕು ತೆರಿನ ಮಟ್ಟಡಿ ಯಾನ್ ಪಂಡಿನಿ ಮಂಡ ಅವು ಸಿರಿ ದಿನ ಅಂದ್ ಪಂಡದ ಇನ್ ಆಚರಣೆ ಮಲ್ತೇರಿ ಕಾರ್ಮಿಕರ್ನ ದಿನ ಅಂದ್ ಪಂಡದ ಇನ್ ಆಚರಣೆ ಮಲ್ತೇರಿ ಇತ್ತೆ ಮಾತೈಕ ಒಂಜಿ ದಿನ ಒಪ್ಪುಡು ದೇವೇರಿನ ದಿನ ಅಂಡ ಅಕ್ಲು ಕುಟ್ಟಿನ ದಿನ ಆಚರಣೆ ಮಲ್ಪೇರು ಅವೇ ರೀತಿ ಬುಲೆಟ್ಲ ಕೆಲವು ಒಂದು ಬುಲೆ ಪುಟ್ಟಿನ ದಿನ ಒಪ್ಪುಂಡು ಪಕ್ಕ ಎಂಚೆಂಚಿನ ಕೆಲವು ವಿಷಯಗಳು ಮಾತ ಒಪ್ಪುಂಡು ಅವೇನ್ ಮಾತ ನಮಕ್ ಆತ ಪಿಂದಣಿಕೆ ಎಂಕ್ಲೆಗ್ ಇಜ್ಜಿ ಇಲ್ಲಿ ಅಕ್ಲೆಡ ಕೇಂದ್ರ ದಂಡ ಇಕ್ಲ ಖಂಡಿತವಾದಲ ಉತ್ತರ ಒಪ್ಪು ಅವಳು ಒಂಜೇರ ಪ್ರಶ್ನೆ ಕೇಂದಿರಿ ನಮ್ಮ ನೆಟ್ ಚಾಟ್ ಬಾಕ್ಸ್ ತೀಯಾರ ಒಂದು ಈ ಅಂಚಿ ಪತ್ತನಾಜೆದ ಅಂಚಿನ ಅಂದು ಇಜ್ಜಿ ಅವು ಬೇತೆ ರೀತಿ ಹೂವನ್ಲ ಯಾನ್ ತೂಯಿಜಿ ಯಾನ್ ಪಂಡ ಮೊಬೈಲ್ ತೂತಿಜಿ ಯಾನ್ ಬಿಟ್ಟು ಶ್ರೀನಿವಾಸನ ಯಾನ ಓತ್ತು ಪಂಪೆ ಪಲ್ಲ ಕಾರ್ತಿಕ್ ಒಂದು ಪ್ರಭಾಕರ್ ದೇವಾಡಿಗ ಪಂಪನರ ಒಂಜಿ ಪ್ರಶ್ನೆ ಐತಂಡೆ ಆರು ಬಾರಿ ಪೊಲ್ಲುದ ಪಾತೆರ ಪೊಲ್ಲುದ ಲೇಸ್ ಪಂತ ಎಡ್ಡೆ ಪುಬಾಯ್ಕೆರು ಬುಕ್ಕ ಬಾರ್ಕೂರ್ ಊರ್ದಂಚಿ ಪತ್ತನಾಜೆ ಪಂಪಿನ ಇಜ್ಜಿ ಅತ್ತಾಂಡ ಐತಿ ಬೇತದಾಲ ಶಬ್ದ ಇಪ್ಪೆಲ್ಲ ಯಾವು ಅಂಚನೆ ಬಿಸು ಪಂಪಿನಲ್ಲ ಇಜ್ಜಿ ಕಾರಣ ಮಂಗಳೂರು ದುಂಬು ಬಾರ್ಕೂರು ದುಂಬುಡನೆ ಮುಟ್ಟನಾಗ ಭಾಷೆ ಸ್ಥಳೀಯ ಭಾಷೆದ ಪ್ರಭಾವಟು ಬದಲಾವಣೆ ಬದಲಾಪುಂಡು ಅಂಚನೆ ಕಾಸರಗೋಡು ನಡು ಕೇರಳ ಮುಟ್ಟ ತುಳು ಬದಲಾಪುಂಡು ಈ ಬಗೆಟ್ ದಾಲ ಅಭಿಪ್ರಾಯ ಇತ್ತಿನ ಪಲ್ಲೆ
ಅವೇ ಪಂಡ ಪ್ರಾದೇಶಿಕವಾದ ಭಾಷೆಗಳು ಬೊಕ್ಕ ಪರ್ಬಗಳು ಮತ ಬದಲಾವಣೆ ಆಪುಂಡು ಎಂಚ ಪಂಡ ನಮಕ್ ಒಂಜಿ ಕಡೆಟ್ ಸೌರಮಾನ ಯುಗಾದಿ ಅಂಡವು ಕೊಡಂಜಿ ಕಡೆಟ್ ಚಂದ್ರಮಾನ ಯುಗಾದಿನ ಆಚರಣೆ ಮನ್ಪೇರು. ಈ ಸರ್ತಿ ರಡ್ಡೆ ಮೂಜಿ ದಿನದ ವ್ಯತ್ಯಾಸ ರಡ್ಡೆ ಯುಗಾದಿಲ ಬತ್ತಿಂಡು. ಅಪ್ಪಗ ಬಾರ್ಕೂರ್ದ ಅಕ್ಲಿಗೆ ಎಂಚಿನ ಪಂಡ ಅಕ್ಲು ಪತ್ತನಾಜೆನ್ ಹತ್ತನಾಜೆಂದಲ ಪಂಡ್ಪೇರು, ಹತ್ತನೇ ಅಜೆನ್ ಅವು ಆ ರೀತಿ ಇಟ್ಲ ಪಂಡ್ಪೇರು. ಪಂಡ ಇದು ದೀಪಾವಳಿ ನಮ್ಮ ತುಳೆ ಕೇರಳಡ್ ನಮಕ್ ಓಣಂನ ದೀಪಾವಳಿ ನಂದು ಪಂಡ್ಪೇರು. ನಮ್ಮ ಇಂಚಿ ಬಣ್ಣಗ ಅವು ನಮಕ್ ದೀಪಾವಳಿ ಪರ್ಪಣೆ ಆಪುದು. ಅಪ್ಪ ವಿಷಯ ಒಂಜೆ ಆ ಸಮಯಡ್ ಆ ಅಕ್ಲಿಗೆ ಕೇರಳಡ್ ಓಣಂ ದಪ್ಪಗ ವಾಮನೆ ಬರ್ಪುನು ಅವಳ ಅಂಚನೆ ನಮಕ್ ದೀಪಾವಳಿ ದಪ್ಪಗ ಆ ದೇವೇರು ಬರ್ಪುನು. ಅಂಚಿನ ಸಂದರ್ಭಡ್ ನಮ್ಮ ಪ್ರಾದೇಶಿಕವಾದ ಬದಲಾವಣೆ ಉಂಡು ತಂದೆ ಬೊಕ್ಕ ಮೂಲು ಬಾರ್ಕೂರ್ಗು ಪೋನ ಹೆಂಚಿನ ಪಂಡ ಉಡುಪಿಗೆ ಅಂಚಿ ಸೈಡ್ ಆ ಕರೆ ಒಂದೊಂದು ಪೋಯಿಲ್ಲ ಕೊನೆ ತುಳುನಾಡು ಮುಗಿಯೊಂದು ಪೋಪುಣ ಅಂಚಿನ ಆ ಜಾಗೆಲೆಡ್ ಕೆಲವು ಕನ್ನಡ ನೆತ್ತ ಪ್ರಭಾವಡ್ ಅವು ಆ ಒಂದು ಪರ್ಬಗ್ಲೇನು ಇಜ್ಜಂದ ಲೆಕ್ಕ ಒಪ್ಪುನು. ಇದ ಕೊಡಗುದ ಅಂಚಿ ಮಡಿಕೇರಿ ಮುಟ್ಟೊಪ್ಪು ಪತ್ತನಾಜ ಎಡ್ದು ಅಂಚಿಗೆ ಪೋನಾಗ ಪತ್ತನಾಜ ಅಂದ್ರೆ ಏರೆಗ್ಲ ಗೊತ್ತಿಪ್ಪಂದು ಅಪ್ಪಗ ಕೊಡಗುಡಿ ಆಯ್ನ ಬದಲು ನಮ್ಮ ಬೇರುಳ್ಳಿರತ್ತ ದಿವಾ ಕುಕ್ಕಡ ಆರ್ನ ಪುಸ್ತಕಡ್ ತುಳುನಾಡಿನ ಆಚರಣೆ ನಂದೊಂಜಿ ಪುಸ್ತಕ ಉಂಡಬೆ ಐಟ್ ಆರ ಒಂಜಿ ಕೆಲವು ಪ್ರಸ್ತಾಪ ಪಾಡ್ದಿರ ನಾವು ವಿವರದಾದಂದ್ ಕುತ್ತುಜಿಂಗ್ ಕರ್ನಾಟಕಡ್ ಅವೇ ಸಮಯಡ್ ಬೂದನ ರಾಶಿ ಪೂಜೆ ಬುಕ್ಕ ತೊಡನಟ್ಟಿ ಶಾಸ್ತ್ರ ಅಗೆ ತೆಗೆಯುವುದು ಇದನ್ನ ಅಡವಿ ಬಗ್ಗಿ ಪೂಜೆ ಅಬ್ರಿ ಮಳೆ ಹಬ್ಬ ನಂದು ಪುರಮಂತೇರಿ ನಂಡದು ಅವು ಬಹುಶಃ ಸಮಾನ ಅದು ಉಂಡು ನಂದಾರ ಬರೀತೇರಿ ನಮ್ಮ ಈ ಆಚರಣೆಗೆ ಸರಿಯಾದೆ ಮಲ್ಪುಣ ಪುದಾರ ಮಾತ್ರ ಬೇತೆ ಉಂಡು ತುಳೆ ಪುದ್ವಾರ ನಮ್ಮ ಪಂಡ್ ಪಾಕ್ಲು ಪುತ್ತರಿ ನಂಡದವಳು ಮನ್ಪಿದಾರ ಕೊಡಗುಡು ಅಂದ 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 ಕೊಡಗುಡು ನಮ್ಮ ಇತ್ತ ಮೂಲ ಪುದ್ವಾರ ಅಂದ್ರೆ ಕೊಡಗುಡು ಪೊತ್ತರಿ ಮನ್ಪಿರತೆ ಆಚರಣೆದ ಪುದಾರ ಬೇತೆ ಇಪ್ಪು ಆಚರಣೆದ ಆಶಯಗಳ ಬುಕಂದುಲ ಒಂದೇ ರೀತಿ ಇಪ್ಪು ಎಂಕೊಂಜಿ ಪನ್ನೇರ ಒಪ್ಪುಣೆ ಎಂಚಿನಂಡ ಬಿಪಿ ಶನಿ ಪಾತ್ರ ಎಂಕೊಂಜಿ ಪನ್ನೇರ ಒಪ್ಪುಣೆ ಉಂಡ ಕೆಲವು ಜಾಗೆಲೆಟ್ ವರ್ಷ ಪೋಯಿಲೆ ಒಂಜೊಂಜೆ ಪರ್ಬೋಲೆನ್ ಮದತ್ತೊಂದು ಪೋಪೇರು ಬಹುಶಃ ಬಾರ್ಕೂರುಡು ಪಿರಾಕದ ಕಾಲೋಟು ಇತ್ತುಂಡದಣ್ಣ ಈ ಬಿಸು ಬರ್ಬಲ ಬೊಕ್ಕ ಒಂದಲ್ಲ ಇತ್ತೆ ಆ ಜನರೇಷನ್ ಪಂಡ ಈ ತಲೆಮಾರು ಕರಿ ಲೆಕ್ಕೋಣೆ ಒಂಜೊಂಜೆ ಪರ್ಬೋಲೆನ್ ಆಡಿಗೆ ಹೊಸ ಪರ್ಬಗಳು ಸೇರುತ್ತೆ ಅಂಡ್ ಅವು ಬಾರ್ಕೂರು ಮುಟ್ನ ಕನ್ನಡದ ಕುಂದಾಪುರ ಕನ್ನಡದ ಅಂದುದಿದ್ದು ಅವಳು ಕಡಿಮೆ ಉಂಟು ನಮ್ಮ ಕಾಸರಗೋಟೆ ಅಂತ ಈ ತೆಂಕಾಯಿ ಪೋಯ್ಲೆಕ್ಕೊನೆ ತುಳುತ್ತ ಪರ್ಬಗಳು ಕಡಿಮೆ ಉಂಟು ಪಂಡ ದಾಂಡ ನೀಲೇಶ್ವರ ಮುಟ್ಟಲ ದುಂಬು ನಮ್ಮ ಪತ್ತನಾಜೆ ಇತ್ತು ಬಿಸು ಇತ್ತು ನೀನಿತ್ತ ನೀಲೇಶ್ವರಟ್ ಪತ್ತನಾಜೆ ಉಂಡು ಒಂದು ಕೆಂಡ ಇಜ್ಜಿ ಆ ರೀತಿ ಆತುಪ್ಪ ಎಲ್ಲ ಯಾವ ಒಂದು ಅನ್ಪಣೆ ಎನ್ನ ಅಭಿಪ್ರಾಯ ಸರಿ ದಯಾನಂದತಿ ಮತ್ತೆ ಇತ್ತೆ ದುಂಬು ನಮ್ಮ ಎಂಕ್ಲತ್ತೆ ಶಾಲೆ ಪೋಪುನ ಪೊರ್ತುಡು ಮಾತ ಮೂಲು ಓಣಂ ಗೀತ್ ಗೌಜಿದ್ಯಾಂಡ್ ನಮ್ಮ ತುಳುತ್ತ ಪರ್ಬಗಳನ್ನ ಮಾತ್ರ ನಮ್ಮ ಅಂತೊಂದಿತ್ತನೆ ಇತ್ತೆ ಓಣಂ ಗೀತ್ ಗೌಜಿ ಮನ್ಪುವ ನಿಜವಾದ ಓಣಂದ ಒಂದು ಇಜ್ಜಂಡ್ ರಜೆ ಮಾತ್ರ ಶಾಲೆಗೆ ರಜೆ ನಂಜಿತ್ತು ತಂದೆ ಬೇತೆ ವಾಂದುಲ ಇಜ್ಜಂಡ್ ಇತ್ತೆ ಓಣಂ ಸಾರ್ವಜನಿಕವಾದ ಆಚರಣೆ ಮತ್ತೊಂದು ಅವು ಬುಕ್ಕೊಂಜಿ ವಿಷಯ ನಾನೊಂಜಿ ವಿಷಯ ಪಂಚಾಯನೆ ನಾಗರ ಪಂಚಮಿ ಯಾನ್ ಸಾಧಾರಣ ಇಂಕೊಂಜಿ 18 ವರ್ಷ ಒಪ್ಪುನಗ ಮುಟ್ಟಲ್ಲ ನಾಗರ ಪಂಚಮಿ ಅನ್ಪುಣ ನಮ್ಮ ಈ ತುಳುನಾಡು ಇಜ್ಜಂಡೆ ಇಜ್ಜ ನಾಗರ ಪಂಚಮಿ ಇತ್ತದೆ ನಮ್ಮ ತರವಾಡು ಏರಲ್ಲ ಪೇರು ಮೈಪೇರು ಅಪರೂಪತೆ ಪೋಂದಿತ್ತು ನೇರಲ್ಲ ಪೋಂದಿತ್ತಾರ ಎಂಕ್ಲ ತರವಾಡು ಇಡ್ತುಲೆ ಎಂಕ್ಲ ಇನಿ ಮುಟ್ಟಲ್ಲ ನಾಗರ ಪಂಚಮಿಗೆ ಪೇರು ಮೈಪುಣಂಚಿನ ಪದ್ಧತಿನ ದೇತಿಜ ಪತ್ತನಾದಿಗೆ ತನುವಾಯ್ತು ಇನಿ ಎಂಕ್ಲ ತರವಾಡು ಪೇರು ಮೈಪೇರು ಅವೇ ರೀತಿ ಅವು ಎಂಚ ಬದಲಾನದ ಪಂಡ ಈ ರೀತಿ ಪಂಡ್ರೆ ನಂಚನಿ ಒಲ್ತು ಉಡುಪಿ ಇಡ್ದು ಬೊಕ್ಕ ಕುಂದಾಪುರ ಆಪ ಬರಿ ಇಡ್ತು ಮಾತ ಇಂಚಿಟ್ ಮಡಿಕೇರಿ ಆಕ ಪುಡ ಇರ್ತು ಪುರ ನಮ್ಮ ಈ ತುಳುನಾಡದ ಕೆಲವು ಜವನೀರು ಮದಿಮೆ ಅದು ಪೊನ್ನುಲು ಎಂಡ್ಲೆ ತುಂದು ಬತ್ತಿರತೆ ಈ ಬತ್ತಿನಕ್ಲು ಎಂಚಿನ ಮಂತೇರು ಪಂಡ ನಾಗರ ಪಂಚಮಿಗೆ ಎಂಕ್ಲೆಗೆ ಇಲ್ಲಾಗ ಪೋಡು ಅನ್ಪನ ಪದ್ಧತಿ ಉಂಡು ಎಂಕ್ಲೆಗೆ ತನು ಆಯ್ತೇರ ಉಂಡು ನೆಟ್ಟೆ ಒಂದು ನಾಗಗ ಪೇರ್ನ ಐತೇರ ಉಂಡು ಪಂಡದ ಅಕ್ಲು ಪೂರ ಅಕ್ಲು ಅಪ್ಪ ಇಲ್ಲಡೆಗೆ ಪೋಯರೆಗೆ ಗಡಿಗೆ ಅಪ್ಪಗ ಮೂಲು ಇತ್ತಿನಂಚಿನ ಈ ಜವನೀರಿಗೆ ಇಂಚಿನಂಡು ನಾಗರ ಪಂಚಮಿ ಈತಿ ಗೌಜಿಂಡು ಅಕ್ಲು ಪೂರ ತರವಾಡದ ಪೇರು ಮೈತೇರು ಹೋಗ್ತೇರು ಎಂಕ್ಲೆಗೆ ದಾಯ ನಾಗರ ಪಂಚಮಿ ಇಚ್ಚಿ ಇಂದು ಪಂಡದು ಮುಕ್ಳು ಒಂಜಿ ಇಂಚಿನ ಮನಸ್ಸು ಒಂಜಿ ಬೇಜಾರಾಯಿರ ಶುರುವಾಡು ಮುಕ್ಳು ದಾದ ಮಲ್ತೇರು ಮಂಡ ನಮ್ಮ ಅಕ್ಲ ತರವಾಡು ಉದ್ದಾರ ಆಪುನಂಚಿನ ಜೀರ್ಣೋದ್ಧಾರ ಆಪುನಂಚಿನ ಪೊರ್ತುಡು ಜೋಯಿಸ್ ಎರಡು ಒಂಜಿ ಪ್ರಶ್ನೆ ಬಾಡಿಯಲ್ಲಿ ನಾಗರ ಪಂಚಮಿಗೆ ಎಂಕ್ಲು ಮೂಲು ಮಾತ ಪೇರು ಮೈಪುನಂಚಿನ ಕಟ್ಟುಪಾಡಿಜ್ಜಿ ಅವು ದಾಯಿ ಇಜ್ಜಿ ಎಂಕ್ಲೆಗೆ ಎಂಕ್ಲ ತರವಾಡು ಎಂಕ್ಲ ನಾಗಗ ಪೇರು ಮೈಪೋಡ್ಚ ಅಂತ ಪಂಡದು ಮುಕ್ಳಡ ದೈವಜ್ಞರ್ನಕ್ಲು ಮಕ್ಳು ಸವಾಲು ಪಾಡಿಯರು
ಯೋಜನೆ ಇಂಚಿನ ಒಂಡೇರು ಅಕ್ಲೆಗ್ ನಿರ್ದೇಶನ ಎಂಚಬೋಡಲ್ಲ ಅಕ್ಲೆಗೆ ಒಂಜಿ ಬಟ್ರೆಗೆ ಒಂಜಿ ಬೇಲೆ ಪಂಡದ ಐತಿನ ತಾತ ಒಂಜಿ ಒಟ್ಟಾರೆ ಅಕ್ಲೆಗೆ ಕೇಂದಂಚಿನ ಪ್ರಶ್ನೆಗೆ ಒಂಜಿ ಸರಿಯಾದ ಉತ್ತರ ಕೊಡೋದು ಪಂಡದು ಅವು ತೊಂದರೆಜಿ ನಿಕ್ಲ ಮೈಪುಲೆ ಅಂತ ಪಂಡದು ಬಂಡೇರು ಈ ವಿಷಯ ತಂತ್ರಿಗಳ ತೆರಿಪಾಯರು ತಂತ್ರಿಕ ತೆರಿಪಾಯಿನಾಗ ತಂತ್ರಿಗಳ ಓದ್ತೊಂಡು ಅಕ್ಲೆಗ್ಲ ಅಲ್ಪ ಅಲ್ಪ ಪೇರು ಮೈಪೇರು ತಿಕ್ಕನಾಗ ಒಂಜಿ ಖುಷಿ ಅಂಡತ್ತ ಅಂದ್ ಪಂಡದು ತಂತ್ರಿನಕ್ಲ ತೆರಿಪಾಯರು ಇತ್ತದಾನೆಂಡು ಅರಿಯಾದ ಯಾನು ತೂಪೆ ಮಾತಾ ಉದ್ದ ಜೀರ್ಣೋದ್ಧಾರ ಆಯ್ನೆಡ್ದು ಬುಕ್ಕದ ತರವಾಡುಗ್ಲೇಡ್ ಅಂದ್ರೆ ಐಕ್ ದುಂಬು ಆ ಪಿರಾಕಡಿ ಇತ್ತಿನಂಚಿನ ಆ ತರವಾಡುಗ್ಲೇಡ್ ಅತ್ತನಾಂಡ ನಾಗನ ಕಟ್ಟೆಡು ಅವಳು ಓಳುಲ್ಲ ಈತೆ ಪತ್ತನಾಜಿಗತ್ತಂದೆ ಐಕ್ ದುಂಬು ಓಳ್ಳ ತನು ಮೈಪುನಂಚಿನ ನಾಗರ ಪಂಚಮಿಗೆ ತೇರ್ ಮೈಪುನಂಚಿನ ಆ ಪದ್ಧತಿ ಇಜ್ಜೇಜಿ ಬೋಡುನಂಡ ನಿಕ್ಲೆ ಸರಿ ಆಲೋಚನೆ ಮಾಡ್ತುಲೆ ಅಂಚನೆ ಎಂದು ಬದಲಾಯಿನಿ ಕೆಲವು ವಿಷಯ ಪೂರ ಅಂಚೆಂಚಿ ಪೋಯ್ಲೆಕ್ಕೋನಿ ಕೇರಳದ ಅಂಚಿದಕ್ಲು ನಮ್ಮ ಈ ಮಲಯಾಳಿ ಜಾತಿದಕ್ಲು ಉಂಡತ ಅದು ಜಾತಿದ ಯಾನೆ ಮೋನೆ ತೂಪಂಡ ಎನ್ನಕ್ಕೆ ಬಿ ಕಣ್ಣು ಪೂರ ತೋಜು ಕುಶಲಕ ಯಾನೆ ಒಟ್ಟಿಗೆ ಬೇಲೆಲ್ಲ ಮಂತಂದ್ರೆ ಮುಳು ನೆಟ್ಟು ಅಂಚದ ಇಂಕ ಅಂಚ ಮೋನೆ ತೋಜ ಪಾತೆರ್ರ ಇಂದು ಮಲಯಾಳಿ ಜಾತಿದಕ್ಲು ಪಂಡೈತೆ ಜಾತಿನಿಂದನೆತ್ತು ಮಲಯಾಳಿದಕ್ಲು ನಮ್ಮ ತುಳುನಾಡದ ಮಲಯಾಳಿಗಳು ಕೇರಳದ ಮಲಯಾಳಿದ ಪೊಣ್ಣುಗಳೇನು ಮದಿಮೆ ಆತನಾಗ ಓಣಮ್ನು ಅಕ್ಕಲ್ನ ಇಲ್ಲಾಳು ಅಕ್ಲು ಗೌಜಿರ ಆಚರಣೆ ಮನ್ಪೇರೆ ಶುರುಮಂತೇರು ಅಪ್ಪಗ ನೆರೆಗಟ್ಟಿನಂಚಿನ ತುಳುವೇರಿದಾನೆ ಅಂತೇರಿ ಅಕ್ಲೆಲ್ಲ ಓಣಮ್ಗೆ ಬಾರಿ ಗೌಜಿಗೆ ಅಂತ ಪಂಡದು ಜೋಕುಲು ಪಾಲೆಲ್ ಮಂತ ಕುಳಿಪೇರು ಪಂಡದು ನಮ್ಮಲ್ಲ ಹೊಸ ಅಂಗಿ ಹೊಸ ಕುಂಟದೆತ್ತ ಓಣಮ್ಗ್ ಸರಿ ಗೌಜಿ ಮಂತದು ಜೋಕ್ಲೇನ್ ಪೂರಲೆ ತೊಂಡ ಬೇಕಲ ಕೋಟೆಗೆ ಒಂಜಿ ಪಿಕ್ನಿಕ್ ಪೋಯನ ಇಂಚಾದೆ ನಮಕ್ ದಾನೆ ರಡ್ ಮೂಜಿ ಪರ್ಬ ಈ ನಡುಟು ಇತ್ತಿನಕ್ಲೆ ಏರೆಗ್ ಈ ತುಳುನಾಡು ಒಂಜಿ ಕಾಸರಗೋಡು ಬುಕ್ಕ ಕುಡ್ಲಾಡ್ ಇತ್ತಿನಕ್ಲೆಗ್ ಪೂರ ರಡ್ ಪರ್ಬಗ್ಲು ನಂಗೆ ಕಾಯರೆ ಶುರುವಾಂಡು ಇಂದು ವಿಷಯ ಅದು ಲೈಟ್ ಬರ್ಸಲ ಬರೊಂದುಂಡು ಒಂಜಿ ಪ್ರಶ್ನೆ ಕೇನರುಂಡು ಯಾನ್ ಎಕಡೆ ಕೇನೋಡು ಮೂಲು ವರ್ಷ ಕೇನುಂಡು ಪಲ್ಲೆ ಉಮೇಶ್ ಅಣ್ಣ ಶ್ರೀನಿವಾಸ್ ಅಣ್ಣ ಅತ್ತಂಡ ಬಿಪಿ ಶ್ರೇಣಿ ಸರ್ ಕೇನು ಪತ್ತನಾಗೆರ್ತು ಬೊಕ್ಕ ದೈವಲು ಗಟ್ಟ ಬರ್ತುನಿ ತೋಜುಂಡು ಪತ್ತನಾಜೆಗ್ ಒಂಜಿ ದೈವಲು ಗಟ್ಟ ಬರ್ತುನಿ ಪನ್ಪುನಂಜಿ ಕ್ರಮ ಉಂಡ ಪಾತೆರ ಉಂಡು ಅವು ಸರಿಯಾ ಅವು ಎಂಚಿನ ಕುಶಲಕ ಐನ ಬಗ್ಗೆ ತುಳುನಾಡು ಆಟಿದತ್ತೆ ಅಂದ ಅವೆತ್ತ ಬಗ್ಗೆ ಒಂಜಿ ಎಲ್ಲ ಡಿಸ್ಕಸ್ ಅಂದಕ್ಕೆ ದುಂಬೆ ಮಲ್ತು ಈ ಘಟ್ಟ ಮಿತರುಣಿ ಬಂದ ದೈವಲು ಘಟ್ಟ ಮಿತರುಣಿ ಅತ್ತು ದೈವಲು ಘಟ್ಟ ಮಿತರಂಡ ನಮ್ಮ ಸೊಣ್ಣತ ತಿಂಗಳು ಒಂಜಿ ತಿಂಗಳು ತಾಯೆ ಒಂದು ಅದಕ್ಕೆ ನಮ್ಮ ದೀಪ ಅವು ಎಂಚಿನ ಗೊತ್ತಂಡೆ ದುಂಬುದ ಕಾಲ ಕೇಂಡತೆ ದುಂಬುದ ಕಾಲಟು ನಮ್ಮ ಈ ಮರಿಯಾಳ ಬೆನ್ನಿ ಮುಗಿಬೆಟ್ಟಿಗೆ ಮೂಲು ಜವಣೆರೆ ಕೆಲಸ ಅಂದ್ರೆ ಪುಣಗ ನಮ್ಮ ಜವಣೆರು ಪೂರ ಗಟ್ಟಗ್ ಕಾಪಿದ ತೋಟಗೋ ಚಾತ ತೋಟಗೋ ಪೋಂತಿತ್ತೇರು ಬೆನಿಯರಂಗ ಅಂಚ ಆ ಪೋಯಿನ ಸಮಯಟು ಮೂಲು ಬೂತೊಲೆಗ್ ದೈವೊಲೆಗ್ ಕೊರಿಯರ ಮೆತಲ್ಟ ಕಾಸು ಉಪ್ಪುಜಿ ದಾನೆಲ್ಲ ಅಂದ್ ಮಲ್ಪೆರ ಉಪ್ಪುಜಿ ಅವಕ್ಕೆ ಬಡತ ಆ ಸಮಯಟ್ ನಮ್ಮಂದಿ ಕಲ್ಪನೆ ಅಕಲೊಟ್ಟಿಗೆ ದೈವೋಳು ಗಟ್ಟಗ ಬೋತನಂದು ಅಕಲ್ ಒಂದು ಮುಗೀತು 2 ತಿಂಗಳು 3 ತಿಂಗಳು ಮುಗೀತು ಅಕಲ್ ಬೆನ್ನಿ ತಂದಾಣ ನಮ್ಮ ಒಂದು ಕೊಯ್ಯರಾನಾಗ ಅಕಲೊಟ್ಟಿಗೆ ಬೂತೋಲು ಬತ್ತನಂದು ಅನ್ಪುಣ ಆ ಕಲ್ಪನೆ ಮಾತ್ರ ಒತ್ತಂದೆ ಅವು ಯಥಾರ್ಥವತ್ತ ಐಕ್ ಓಳ್ಳ ಒಂಜಿ ಎಂದು ಇಜ್ಜಿ ನಮ್ಮ ಘಟ್ಟ ಅಂದ ಪನ್ಪುಣೆ ಮುಳು ನಮ್ಮ ಕೈಲಾಸ ಅಂದ ಪನ್ಪುಣೆ ಎಂಕ್ ತೇರಿನಾಡೆಗ್ ಹಿಮಾಲಯತ ಕೈಲಾಸ ಭೂತೋಲು ಮಾತ ಕೈಲಾಸವರ್ದು ಬತ್ತ ಶಿವನ ಅಂಶಗಳು ಅಂತ ಘಟ್ಟನೇ ಪನ್ಪುಣೆ ಘಟ್ಟ ನಮ್ಕ್ ಒಂಜಿಲೆ ಕೊಟ್ಟು ನಮ್ಮ ತುಳುನಾಡು ನಮ್ಕ್ ಎಂಚ ಉಪ್ಪು ಕೊರ್ತದ ಅಂಚನೆ 3 ತಿಂಗಳು ನಮ್ಮ ಜವಣೆರೆಗ್ ಆ ಬೇಲೆ ಕೊರ್ನೆ ಇರ್ತದ ಅವೇನು ನಮ್ಮ ಕೈಲಾಸ ಅಂದ್ ಪಂಡದು ಎನ್ನದು ಅಡೆಗ್ ನಮ್ಮ ಜವಣೆರು ಪೋಂತೀರಿ ಇನ್ನಿಲ್ಲ ಮಸ್ತ್ ಜನ ಜವಣೆರು ನಮ್ಮ ಜವಣೆರು ಘಟ್ಟಡ್ ಸಟ್ಲ ತುಳ್ಳೇರು ಅವಳು ಕುಟುಂಬ ಮಲ್ತೊಂದ ಅವಳೊಂದು ಮಲ್ತೊಂದ ಅಕ್ಲೆಗ್ ಈ ಊರ್ತ ಕೆಲವರಿಗೆ ಸಂಪರ್ಕ ಉಂಡು ಕೆಲವರಿಗೆ ಸಂಪರ್ಕನೇ ಇಜ್ಜಿ ತುಳು ಬಾತೆರಂತುಳ್ಳೇರು ಬಾಳೆಹೊನ್ನೂರು ಎಂಕ್ಲ ಆ ಭಾಗಗೂ ಪೋತ ಇಂಚನೆ ಕಾರ್ಯಕ್ರಮಗೂ ತುಳುಕೂಟದ ಕಾರ್ಯಕ್ರಮ ಪೋನಾಗ ಅವಳು ಬಾಳೆಹೊನ್ನೂರು ಬುಕ್ಕ ಆ ಭಾಗಟು ಮಾತ ಚಿಕ್ಕಮಗಳೂರು ಜಿಲ್ಲೆಟು ಮಸ್ತ್ ಜನ ತುಳುತಕ್ಲು ಇಲ್ಲಲ್ಲಿ ಇನ್ನಿಲ್ಲ ನಮ್ಮವ್ರದ್ದು ಸೋಕುತ ತುಳು ಬಾತೆರಂತುಳ್ಳೇರು ಪಿತ ಈ ವ್ಯವಹಾರ ಕನ್ನಡ ಅಂದಂಡ ತುಳು ಬಾತೆರಂತುಳ್ಳೇರು ಅವು ಭೂತೋಳು ದೈವೋಳು ಗಟ್ಟಾಗ ಪೋಯಿನೆತ್ತು ನರ್ಮಾನಿ ಪೋಯಿನೆ ಅವಂಚೆ ಎನ್ನಲೆ ಕೊಟ್ಟು ಅವಂಜಿ ತಪ್ಪು ಕಲ್ಪನೆ ಎಂದು ಕಂಡದು ಎಂಕ್ ತೆರಿ ಅದೇ ಈ ವಿಷಯ ಆದುಪ್ಪಿರ್ಲ ಯಾವ ಪಂಡ ಅದೇ ನನ್ನದ
ನನೇರೆಗೆ ಬಕ್ಕ ನಮ್ಮನೆ ಪಾತೆರ್ನಲ್ಲ ನೆಟ್ಟೆ ಬೇತೆರೆಗೆ ಈ ಚರ್ಚಡ್ ಈ ಪಾಲ್ಪಡರೆತ್ತನಾಡ ಪಾಲ್ಪಡೆವಲ್ಲಿ ಬೆಂಗಳೂರದ್ದು ತುರುವೇರೆ ಚಾವಡಿದ ಕೆಲವು ಪದುಕೇರು ಉಳ್ಳೇರು ಐಟ್ ಅಡೂರು ಸರ್ ಉಳ್ಳೇರು ಅರೆ ದಲ್ಲ ರೆಡ್ ಪಾತೆರೊಲಿ ಪಾತೆರಡು ಸರ್ ಕೇನೊಂದುಂಡತೆ ಅಡೂರು ಅಧಿಕಾರಿ ಸರ್ ಅಂಚನೆ ನಮ್ಮೊಟ್ಟಿಗೆ ಇಂದು ಸುರೇಶ್ ಪೂಂಜಾ ಅಂದುಲ್ಲೇರು ಆರು ಆಸ್ಟ್ರೇಲಿಯಾದ ಸಿಡ್ನಿ ಬತ್ತದ ನಮ್ಮೊಟ್ಟಿಗೆ ಸೇರೊಂದುಲ್ಲೇರು ಆರು ಪ್ರತಿಯೊಂದು ತುಳು ಕಾರ್ಯಕ್ರಮಗ್ಲ ಆರು ಪಾಲ್ಪಡೆವಂತಿಪ್ಪೇರು ಲೈವ್ ಕಾರ್ಯಕ್ರಮಗ್ ಅಂಚನೆ ನಮ್ಮೊಟ್ಟಿಗೆಲ್ಲ ಉಳ್ಳೇರು ಮಸ್ತ್ ಖುಷಿ ಆವಂತುಂಡು ಲೇಸ್ ಪಾಲ್ಪಡೆನೈಕ್ ಮಸ್ತ್ ಸೊಲ್ಮೆಲು ನಮ್ಮ ಸಂಘಟನೆ ಪರವಾತ್ ಎಡ್ಡೆಪ್ಪ ಪಾತೆರ ಪಣ ಪಾತೆರ ಸುರೇಶ್ ಅಣ್ಣ ಪಾತಿರ್ಲಿ ಸುರೇಶ್ ಅಣ್ಣ ಸುರೇಶ್ ಅಣ್ಣ ಪಾತಿರ್ಲಿ ಕೇನುಂಡೆ ಕೇನೊಂದುಂಡು ವಿಡಿಯೋ ಆನ್ ಮಾಡ್ತಾರೆ ವಿಡಿಯೋ ಆನ್ ಮಾಡ್ತಾರೆ ಕೋಟೆಲ ಕಾರ್ಯಕ್ರಮ ಇತ್ತು ಕೋಟೆಲ ಇಂಚನೆ ತೂದು ಗೊತ್ತೀಜಿ ಬೊಕ್ಕ ಅಂಚೈನಿ ತೂಕ ಅಂಚ ಸಂಗತಿ ಗೊತ್ತಾವಡು ತೂಕ ಸುಮಾರು ವಿಷಯಗಳನ್ನು ತರಿಪಾಯದು ಐತೆ ಸೀದಾ ಪಾತೆರೆಗೆ ಬರ್ಪೆ ಸುಮಾರು ವಿಷಯಗಳನ್ನು ತರಿಪಾಯ ಐದು ಒಂಜಿ ಯಾರು ವಿಜಯಲಕ್ಷ್ಮಿ ಒಂಜಿ ಚೋದ್ಯ ಬಂಡೇರು ಪಗ್ಗು 17 ಜಾಸ್ತಿ ತೆರಿಯಂದ ಅಂಡ ಒಂಜಿ ಸೈಂಟಿಫಿಕ್ ರಾಯ ಅದು ಪೋಂದು ಎನ್ನ ಆಲೋಚನೆ 17 ಬಲ್ಲಿ ಅತ್ತನ ಜಾಸ್ತಿ ದಿನದಾಯ ಬೇತಾಯ ಬಲ್ಲಿ ಬಂದ ನಮ್ಮ ದುಂಬುದ ಹಿರಿಯಾಕ್ಲೆ ಒಂದು ದಿನ ದಿಟ್ಟೇರು ದಾಯ ಪಂಡ ಏಪ ಬರ್ಸ ಶುರು ಆಪುನೆ ಎಡ್ದು ಬುಕ್ಕ ಅಂದ್ ದುಂಬು ಬಂಡ ಯಾನು ಜಾಗೇಡು ಇಂದು ನಮ್ಮ ಭೂಮಧ್ಯರೇಖೆ ಸುಮಾರು ತಿರ್ತುಂಡು ನಮ್ಮ ಊರು ಸಾಧಾರಣ ನಡುಟೆ ಹೋಗುಂಡು ಮಸ್ತ್ ರಾತ್ರಿ ಮಸ್ತ್ ಪಗೆಲು ವ್ಯತ್ಯಾಸ ಗೊತ್ತಾಪುಂಡು ಅಂಡ ಅನುಕೂಲ ಜಾಗೇಡು ಪಗೆಲು ಕಮ್ಮಿ ರಾತ್ರಿ ಜಾಸ್ತಿ ಕಮ್ಮಿ ಪಗೆಲು ಜಾಸ್ತಿ ಈ ಬರ್ಸದ ಒಂಜಿಂದುಲ ಐತೊಂಜಿ ಗಡು ಉಪ್ಪುಂಡತೆ ಅವು ಗಡು ಪಗ್ಗು 17 ದಿನತ್ತಾನಿ ಅವು ನಮ್ಮ ಹಿರಿಯಾಕ್ಲೆ ಒಂಜಿ ಗಡು ಎಂಕಲ್ನ ಇಲ್ಲಡು ಪ್ರಾಯದ ಪನ್ನೊಂದಿತ್ತೇರು ಈ ಸಂಗತಿ ಪುರ ಅಂಚೆಕ್ಕೆ ನೆನಪು ಅಕ್ಲ ಸಮಯ ಪೂರ್ತಿ ತೂಪುಂಡಲ ಗಂಟೆ ತೂವೇರಜ್ಜಿ ಇಲ್ಲದೆ ತುಳಸಿ ಕಟ್ಟೆ ಇತ್ತು ಆ ತುಳಸಿ ಕಟ್ಟೆಡು ತುಳಸಿ ಕಟ್ಟದ ನೀರಲು ದೂರ ತುಳಸಿ ಕಟ್ಟೆ ಹೊರತು ಬಂದಿತ್ತೇರು ಅಂಚ ನಂಬಿಕೆ ಪಂಡ ಯಾನ ಜಾಗ ಮುಲ್ಪಲ ಜನವರಿ 25 ಬುಕ್ಕ ದಿನ ಪಗ್ಗರುಂಡು ಜನವರಿ 25 ಗಡು
ಮಧ್ಯೆ ರೇಖೆರ್ದು ಇಂಚ ರಾತ್ರಿ ಜಾಸ್ತಿ ಅತ್ತನ ಪಗಲ್ ಕಮ್ಮಿ ಇಂಚ ಒಂದು ಆ ಜಾಜಿ ತಿಂಗಳು ಅಂಚೆನೆ ನಮ್ಮ ಊರುಡ್ಲ ನಮ್ಮ ಭೂಮಧ್ಯ ರೇಖೆರ್ದು ಮಸ್ತ್ ದೂರ ಕೈತಲೆ ಇಲ್ಲ ಸಾಧಾರಣ ನಾವು ಡೆಲ್ಲಿದ ಆ ಜಾಗೆಡ್ ಮಿತ್ತಿರ್ದು ಆಪುಂಡು ಎರಡು ಭಾಗ ಆಪುಂಡು ಅಪ್ಪಾಗ ಅಲ್ಪ ನಮ್ಮ ಊರ್ದಲ್ಲ ಬೆಚ್ಚ ಜಾಸ್ತಿ ಉಪ್ಪುನಂಚಿ ಉತ್ತರ ಭಾರತಡ್ ಬೆಚ್ಚ ಜಾಸ್ತಿ ತುಲೆ ಅಂಚಂದ ಎನ್ನೊಂಜಿ ಅನಿಸಿಕೆ ಬೊಕ್ಕ ಬಾರಿ ಸೋಕುಡೆ ಊರ್ದ ಒಂಜಿ ಆ ಶ್ರೀನಿವಾಸನ್ನೆ ಒಂಜಿ ಆ ಕುಂಡಚ್ಚನ ಒಂಜಿ ವಿವರಣೆ ಕೊರಿಯರ್ ಅವು ಬಾರಿ ಕೆನ್ನಗ ಬಾರಿ ಒಂಜಿ ಕೊಸಿಯಾಂಡ್ ಅವು ಗೊತ್ತುಜ್ಜಾಂಡ್ ಇಂಚ ಒಂದು ಸುಮಾರು ಎಲ್ಲಿ ಒಪ್ಪನಾಗ ಆ ಒಂಜಿ ತೂಯಿನವಂತ ಒಂಜಿ ಅನುಭವ ಅಂಚಾದ ಊರು ಬಿಡ್ದು 20-30 ವರ್ಷ ಆಂಡ್ ಅಂಚ ಒಂಜಿ ತುಳುತ್ತ ಕೆಲವು ಶಬ್ದಗಳ ಅಂಚ ಊರ್ದ ಮತ್ತ ಆಚಾರ ವಿಚಾರ ಅಂದೇನು ಅಂತ ತೆರಿಪುನ ಒಂಜಿ ಉಮೇದ್ ಅಂಚ ನಿಕ್ಲ ಪಾತೇರ್ನೇನು ಕೆವಿ ಕೊರ್ದು ಕೇಂದನೆ ಅವತ್ತಂದೆ ಬುಕ್ಕ ನೆತ್ತ ವಿಷಯ ಜಾಸ್ತಿ ನಿಕ್ಲ ಪೂರ ಪನ್ನೇನೆ ಏನ್ ಕೇಂದ್ರ ಪನೋಡಾತೆ ದಾಲ ವಿಶೇಷ ಅಂದ ದಾಲಜ್ಜಿ ಬೇತೆ ನರಮನಿ ನಮ್ಮ ಈ ಸಂಕಟ ಉಂಡತಿ ಐತ ಒಂಜಿ ವಿಷಯ ಒಂಜಿ ಪನೋಡ ನರಮನಿ ಪಂಡ ನರಮನಿ ಮರಣಿಯರು ಒಂಜಿ ಪನೋ ಇತ್ತೇರು ಪಕ್ಕಿ ರಾವೊಂದು ಉಪ್ಪುನ ಇಂತೂದು ನರಮನೆಗ್ಲ ಆಸೆ ಅಂಡಿಗೆ ಎಂಕ್ ಪಕ್ಕಿದ ಲೆಕ್ಕ ರಾವೊಡು ಒಂದು ಬೊಕ್ಕ ನೀರುಡು ಮೀನು ಉಪ್ಪುನಗ ಐಂತೂದು ನರಮನೆಗೆ ಆಸೆ ಅಂಡಿಗೆ ಯಾನ್ಲ ಮೀನ್ದ ಲೆಕ್ಕ ನೀಂದೋಡು ಸಮುದ್ರದ ಅಡಿಕೆ ಪೋಡು ಅವಲ ಆಸೆ ಮುಗಿಂಡ ನರಮನಿ ಬೊಕ್ಕ ಎಂಕೆ ಈ ಭೂಮಿಡ್ ಜಾಗೆ ಯಾರುಜಿ ನನ್ನ ಚಂದ್ರಲೋಕ ಬೇತೆ ಜಾಗೆಗೆ ಪೋಡು ಅಡೆಗ್ಲ ಪೋದಾಂಡ್ ಈತು ಪೂರ ನರಮನಿ ಮಂತನಲ್ಲ ನಮ್ಮ ಸ್ವಂತ ಉಪ್ಪುನ ಮಣ್ಣಡು ಎಂಚ ಉಪ್ಪುಡು ನರಮನೆ ಗೊತ್ತುಜ್ಜಿ ಅಂಚಾದ ಉಪ್ಪುನಾಗ ಆಯ್ನಾತ್ ಮಾತೆರ್ಲ ಮೋಕೆಡ್ ಉಪ್ಪುಗ ಪ್ರೀತಿಡ್ ಉಪ್ಪುಗ ಅಂದು ಪೂರ ಇತ್ತಂಡ ನಮ್ಮ ಬತ್ತಿನ ಸಂಕಟ ಆಯ್ನಾತ್ ದೂರ ಪೋಪುಂಡು ಪಂಡೊಂದು ತುಳುನಾಡದ ಮಾತೆರಿಗ್ಲ ಎನ್ನ ಸೊಲ್ಮೆನ್ ಪಂಡೊಂದು ಜೈ ತುಳುನಾಡು ಸಂಘಟನೆದ ಈ ಒಂಜಿ ಪೊರ್ಲ ಕಜ್ಜಾಗಿ ರಡ್ಡು ಪಾತೆರಾಗ ಇಂಕ ಪಾತೆರೆ ಅವಕಾಶ ಕೊರ್ನಿಕ್ ನಿಕ್ಲೆಗೆ ಮಾತೆರೆಗ್ಲ ಸೊಲ್ಮೆಲು ಜಾಸ್ತಿ ಪಾತೆರೆ ತಿರಿಯಂದು ಪಾತೆರೆ ತಪ್ಪಿತ್ತಂಡ ಒಂಜಿ ಮನ್ನಿಪ್ಪು ಉಪ್ಪಾಡು ಸೊಲ್ಮೆಲು ಮಸ್ತ್ ಸೊಲ್ಮೆಲು ಸುರೇಶ್ ಅಣ್ಣ ನಮಗ್ ಚೂರು ಸಮಯದ ಅಭಾವ ಐತೆ ಅಂತ ಅಕೇರಿ ನಮ್ಮ ಅಡ್ರೂರ್ ಸರ್ ನಮ್ಮೊಟ್ಟಿಗೆ ಉಳ್ಳೇರಿ ಮಾಲ್ತೆರೆಗ್ಲ ನಮಸ್ತೆ ಕೋಡೆ ಎಂಕ್ಲೆ ಏನು ಪಣಿರು ಇಷ್ಟಪಡ್ಪೆ ಏನು ಕಾಸರಗೋಡದ ಅಡೂರ್ದಾಯೆ ರಾಜಧಾನಿ ಬೆಂಗಳೂರು ಬತ್ತು 4 ವರ್ಷ ಅಂಡ್ ನಮ್ಮ ಕರಾವಳಿ ಮಾಲ್ತ ಸಂಘ ಸಂಸ್ಥೆಗ್ಲ ತೊಡಗಿಸ ಅಂತೇನೆ ಕೋಡೆ ನಮ್ಮ ಚಾವಡಿ ತಲೆ ಕೋಡೆ ಅಂಜಿ ಇಂದು 10 ಪೊಲು ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲುಟ್ ಅಂಡ್ ಸುರೇಶ್ ಮುಂಜೂರು ಪಂಡ್ಲೆಕ್ಕನೆ ಆರೇನು ಲೆತ್ತ ಎಂಕ್ಲೆ ಅಂಟ 6 ಪಂಡ್ಲೆಕ್ಕನೆ ಒಂತೆ ನೆದ್ರೆ ತೂಕಿನ ಟೈಮ್ ತೂಜುಂಡು ಜೊತೆ ಆತಿಜ್ಜಿ ಇನಿ ಮಾಂತೆರ ಪಾತೆರಲ ಬಾರಿ ಪೊರ್ಲುಟ್ ಎಂಕ್ಲೆ ಕೇಂಡು ಪತ್ತನದ ಬಗ್ಗೆ ಏನ ಪುದರ್ ಕೇಂದ್ರದ ಜಾಸ್ತಿ ಐನ ಬಗ್ಗೆ ಮಾಹಿತಿ ನೀ ತೆರಿಯೊಂಡೇನು ಆ ಕುಂಡಚ್ಚನ ವಿಷಯಪ್ಪು ಅಥವಾ ಘಟ್ಟದ ಮಿತ್ತದ ಭೂತಗಳ ಬಗ್ಗೆ ಆ ಕೈಲಾಸ ಅಂತ ಪಡ್ಪನೋ ಘಟ್ಟಕ್ಕೆ ಎಂಕ್ಲೆ ಸೀಮಿತ ಮಲ್ತಿನೋ ಅವು ಮಾಂತ ಒಂಜಿ ವ್ಯಾಖ್ಯಾನ ಕೊರ್ನ ಉಂಡು ಮಸ್ತ್ ಖುಷಿ ಅಂಡೆಂಕ್ ಏನು ಮಸ್ತ್ ತೆರಿಯಣ್ಣವೇ ಜಾಸ್ತಿ ಐರ್ತಾರೆ ಯಾನತ್ತು ದಾಲ ಪಣೇರ ಪೋಪುಜಿ ಕೇಂದ್ರದ ಮಸ್ತ್ ಖುಷಿ ಅಂಡ್ ಆ ಖಂಡದ ಬಗ್ಗೆ ಮಾಲ್ತ ಪಂಡೇರು ನಟ್ಟಿ ಅವು ಒಂದೊಂದು ಎನ್ನ ಬಾಲ್ಯೋಟ ಐನು ಪೂರ ತೂವಂತು ಬುಳೈನೆ ಖಂಡ ಬೇಸಾಯ ಮಾಲ್ತ ಇತ್ತಿನಕ್ಲೆ ಎಂಕ್ಲೆ ಅಂಟ ಇತ್ತೆ ಊರು ಪೋತು ಬರ್ಪಣ ಮಾತ್ರ ದಿವಂತೇನೆ ಇನ್ನಿತ್ತ ಈ ಒಂಜಿ ಭಾಗವಹಿಸಿಟ್ಲ ಕೋಡೆ ಎಂಕ್ಲೆ ನಡಪುಣ್ಣ ಕಾರ್ಯಕ್ರಮ ಮಸ್ತ್ ವಿಷಯ ತೆರಿಯೊಂಡೆ ಮಸ್ತ್ ಬಂಟ ಅವು ಎಲ್ಲೇ ವಿಷಯ ಆಯ್ತು ತುಳುವೆರ ಮಾಲ್ತೆರ್ಲ ತೆರಿಯೋಡಾನಂಚಿನ ವಿಷಯ ಆ ಪ್ರಶ್ನೋತ್ತರ ವಿಷಯ ಎಂಕ್ ಮಸ್ತ್ ತಿಳುವಳಿಕೆ ಅಂಡ್ ತುಳುನಾಡದ ವಿಸ್ತರಣೆ ಅವು ಎಂಚ ಸಂಚಲನ ಅಂಡ್ ಓಳ್ತು ಓಡೆಗೆ ಎಂಚ ಅಂದ್ ಪಣ್ಪುಣ ಇದೇನು ಮಾಲ್ತ ಮಾಹಿತಿ ಸುರುತ ಬಾರಿ ಏನು ಕೇಳೊಂದಿಪ್ಪಣೆ ಅಡ್ತಾರ ಎಂಕ್ಲೆ ತಿಳುವಳಿಕೆಗೆ ಒಂಜಿಂದು ಹೊಸ ಒಂಜಿ ಎಂಕ್ಲೆಗೆ ಒಂಜಿ ಬತ್ತಳಿಕೆಗೆ ಬತ್ತಿಲೆ ಕಾಂಡಂದು ಪಣಿರ ಖುಷಿ ಪಡ್ಪೇನೆ ಜಾಸ್ತಿ ಪಾತಿರ್ಜಿ ಸಮೇತ ತೊಂದರೆ ಉಂಡು ಪಣ್ಪಣ ಗೊತ್ತುಂಡು ಅಂಟ ನಿಕ್ಲೆ ನನ್ನ ಗುರುತು ಬತ್ತಿಲ್ ಇರ್ತಾ ಇರತ್ತ 5 ಗಂಟೆಗೆ ನಾನು ಮುಲ್ಪ ನಿಕ್ಲೊಟ್ಟು ಸೇರ್ತೇನೆ ಮಾಲ್ತ ಪಾತಿರಲ್ಲ ಕೇಂಡೊಂದಿತ್ತೆ ಈತ್ ಬರ್ತು ಉಂಟ್ಲ ಮಸ್ತ್ ಖುಷಿ ಅಂಡ್ ಹೊಸ ವಿಷಯ ಎಂಕ್ ದಾಲ ಗೊತ್ತಿಜ್ಜಿ ಅಂಡ್ ಈ ವಿಷಯ ಗೊತ್ತಿತ್ತ ಬಹಳ ಕಮ್ಮಿ ಕೇಂಡ ಖುಷಿ ಅಂಡ್ ಇಂಚಿನ ಕಾರ್ಯಕ್ರಮ ಏಪಲ ನಡತೊಂದಿಪ್ಪಡೆ ಅಲ್ಪ ನಿಕ್ಲಿ ಮಲ್ಪಲೆ ರಾಜಧಾನಿ ಎಂಕ್ಲು ಮಲ್ತೊಂದು ಪೋಪ ಇಂಚಿನ ಒಟ್ಟೊಟ್ಟಿಗೆ ಇಪ್ಪುಗೊಂದು ಪಂಡದು ಎನ್ನ ಪಾತ್ರಕ್ಕೆ ಮುಗಿತಲ ಕೊರಂತುಳ್ಳೆ ಸೊಲ್ಮೇಲು ಮಸ್ತ್ ಸೊಲ್ಮೆಲು ಐತೆ ನಮ್ಮ ಅಕ್ಕೇರಿ ಸುತ್ತು ಪೋಯಿ ನಾನು ನಮ್ಮ ಸೊಲ್ಮೆ ಸಂದಾಯತ್ತ ಮಲ್ಪೋಡು ಬಂತು ನಮ್ಮ ಲೇಸು ಸೊಲ್ಮೆ ಸಂದಾಯತ್ತ ಮಲ್ಪೋಡು ಬಂತು ಕುಶಲ ಕಟೆಯನ್ನು ಕೇಳೋಂತುಲ್ಲೆ
ಜೈತುಲ್ನಾ ಕುಶಲಕ್ಕ ಪಾತಿರ್ಲಿ ಕುಶಲಕ್ಕ ಪಾತಿರ್ಲಿ ಕೇಂದು ಮಾತ್ರೆಗ್ಲ ಸುರುಕು ಪುಡ್ಯೊಂಡೆ ಜೈತುಳ್ನಾಡು ಸಂಘಟನೆ ರಿಜಿಸ್ಟರ್ಡ್ ಕಾಸರಗೋಡು ಯಜ್ಞದ ಮುತಾಲಿಕೆಡು ನಡತಿನಂಚಿನ ಪತ್ತನಾಜದ ಪತ್ತೇರಿ ಕೂಟ ಬಾರೆಂಜಿ ಪೊರ್ಲುಡು ಇಡಮಟ್ಟ ನಡ್ತೊಂದು ಬತ್ತಂಡು ನಮಕ್ ಕೇನೊಡೈನ ಕೆಲವು ವಿಷಯಗಳನ್ನು ಕೇಂದ್ರ ತೆರಿಯೊಂಡ ಪನ್ಪುನ ವಿಷಯನ ಬಾರಿ ಪೊರ್ಲುಡು ನಮಕ್ ಪಂಡದು ತೆರಿಪಾಯರು ಇಂಚಿತ್ತಿನ ಈ ಒಂಜಿ ಪೊರ್ಲುದ ಕಜ್ಜಗ್ ಇತ್ತೆ ಮುಗಿತಲದ ಎಡ್ಡೆಪ್ಪುನ ಬಯಕುನ ಒಂಜಿ ಸೊಲ್ಮೆ ಸಂದವನ ಜಬದಾರಿ ಎಂಕ್ ಕೊರ್ತಾರೆ ಮಸ್ತ್ ಸಂತೋಷಡು ಈ ನೇನ್ ಮಂತೊಂದುಲ್ಲೆ ಸುರುಕಾದು ಗುರ್ಕಾರ್ ಮೇನ್ ವಯಸ್ಸಿನಂಚಿನ ನಮ್ಮ ಜೈತುಳ್ನಾಡು ಸಂಘಟನೆದ ಗುರ್ಕಾರ್ಲಾಯನ ಶ್ರೀ ಹರಿಕಾಂತ್ ಕಾಸರಗೋಡು ಮೇರೆಗ್ ಯಾನ್ ಮಾತಿರ್ನಲ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದ ಒಂದುಲ್ಲೆ ಅಂಚಿನ ನಮಕ್ ಬಾರಿ ಪೊರ್ಲುಡು ಪತ್ತನಾಜದ ಪೊಲಬುನು ಕೊರಿಯರು BP ಶೇಣಿ ಸರ್ ಬೇರೆಗ್ ಯಾನ್ ನಮ್ಮ ಸಂಘಟನೆದ ಪರವಾದ ಅಂಚೆನೆ ಬತ್ತಿತ್ತಿನ ಮಾತಿರ್ನಲ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೆಲೆನ್ ಸಂದವೆ ನಮಕ್ ಈ ಚಾವಡಿಡು ಒತ್ತು ಪಾಲು ಪಟ್ಟ ಒಂದು ಎಡ್ಡೆಪ್ಪದ ಮದಿಪು ಕೊರ್ನಂಚಿನ ಶ್ರೀ ಉಮೇಶ್ ಅಲ್ಯನ್ ಸಿರಿಯ ತುಳು ಬರವುದಾರು ತಂದೆ ತುಳು ಆಚಾರ ವಿಚಾರನ ಬಗ್ಗೆ ಎಡ್ಡೆನ ತೆರಿನಾರು ಅರ್ನ ಒಂಜಾತ್ ವಿಷಯಲೆನ್ ನಮಕ್ ಪಟ್ಟೊಂಡೇರು ಅರೆಗ್ಲ ಯಾನ್ ಸಂಘಟನೆದ ಪರವಾದ ಬೊಕ್ಕ ಮಾತಿರ್ನಲ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೆಲೆನ್ ಸಂದವೆ ಅಂಚನೆ ನಮ್ಮ ತುಳು ಲಿಪಿ ಕಲ್ಪಾದಿ ಬೊಕ್ಕ ನಮ್ಮ ವಿಕಿಪೀಡಿಯಾಡ್ ಬೆನ್ಪನಂಚಿನ ಶ್ರೀಮತಿ ವಿನೋದ್ ಪ್ರಸಾದ್ ರೈ ಇಂಬೆರ್ಲ ಎಡ್ಡೆಪ್ಪುದ ಪಾತ್ರನ ಪಂಡೇರು ಅರೆಗೆ ಯಾನ್ ಉಡಲ್ ದಿಂಜಿನ ಸೊಲ್ಮೆಲೆನ್ ಸಂದಾವೆ ನಮ್ಮೊಟ್ಟಿಗೆ ದಿಂಜ ತೆರೆದು ಮಸ್ತ್ ವಿಷಯನ ಪನ್ಪನಂಚಿನ ಒಂಜಿ ತುಳು ಜೀವನದ ಬದುಕು ಎಂಚ ತುಳು ಬದುಕು ಎಂಚ ತುಳು ಆಚಾರ ವಿಚಾರ ಎಂಚಿನ ಎಂತ ಬಗ್ಗೆ ಎಡೆನ ತೆರಿ ನಂಚಿನ ಶ್ರೀನಿವಾಸ ಆಳ್ವೇರು ನಮ್ಗೆ ಎಡ್ಡೆಪ್ಪದ ಮದಿಪು ಕೊರಿಯರು ಅರೆಗಿಲ ಯಾನ್ ಉಡಲ್ ದಿಂಜಿನ ಸೊಲ್ಮೆಲೆನ್ ಸಂದ ಒಂದುಲ್ಲೆ ಅಂಚನೆ ಪುಗರ್ತದ ಸಾಹಿತ್ಯ ಐನ ಶ್ರೀಮತಿ ರಾಜಶ್ರೀ ಟಿ ರೈ ಅರ್ಲ ಬಾರಿ ಪೊರ್ಲುಡು ನಮಕ್ ನಮ್ಮೊಟ್ಟಿಗೆ ಈ ಪತ್ತನಾಜದ ಬಗ್ಗೆ ಪೊರ್ಲುದ ತುಲಿಪು ಕೊರಿಯರು ಅರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲೆನ್ ಸಂದಾವೆ ಅಂಚನೆ ನಮ್ಮ ಒಟ್ಟಿಗೆ ಪಾತೆರ್ನಂಚಿನ ವಿಜಯಲಕ್ಷ್ಮಿ ಕಟೀಲು ಒಕ್ಕ ಸುರೇಶ್ ಪುಂಜ ಅಡೂರು ಸರ್ ಮುಕ್ಲೆಗ್ ಮಾತಾನು ಉಡಲ್ ದಿಂಜಿನ ಸೊಲ್ಮೆಲೆನ್ ಸಂದಾವೆ ಅಂಚನೆ ಈ ಲೇಸನ್ ಇತ್ ಪೊರ್ತು ಪೊರ್ಲುಡು ನಮ್ಮ ಇಲ್ಲಲ್ ಕುಲೊಂದು 10 ಜನ ಒಟ್ಟಿಗೆ ಪಾತೆರ್ನಂಚಿನ ಒಂಜಿ ಪತ್ತೇರಿ ಕೂಟಗ್ ವ್ಯವಸ್ಥೆ ಮಂತಿನಂಚಿನ ಈ ನತ್ತ ಪಿರವು ಬೆಂದಿನ ಮಾತೆರೆಗ್ಲ ಯಾನ್ ಉಡಲ್ ದಿಂಜಿನ ಸೊಲ್ಮೆಲೆನ್ ಸಂದಾವೆ ಅಂಚನೆ ಈ ಲೇಸ್ಗ್ ಸುರುಕು ಎದುಕೊಂಡು ಈತ ನೇಟ ಸುಧಾರಿಕೆನ್ ಮಂತೊಂದು ಬತ್ತಿನಂಚಿನ ನಮ್ಮ ಕಾರ್ಯಂತೇರು ಕಾರ್ತಿಕೇಯನ್ ಬೇರೆಗ್ಲ ಯಾನ್ ಉಡಲ್ ದಿಂಜಿನ ಸೊಲ್ಮೆಲೆನ್ ಸಂದಾವೆ ನಮ್ಮೊಟ್ಟಿಗೆ ಊರುದ ತಂದೆ ಪರ ಊರುದ ಮಸ್ತ್ ಜನ ಸೇರೊಂದೇರು ಬಾರಿ ಸಂತೋಷ ಸುರುವಾನಗ ಎನ್ಪಡ್ಮಿತ್ತು ಜನ ಇತ್ತೇರು 100 ಮುಟ್ಟ ಜನ ಇತ್ತೇರು ಐಟ್ ಟೈಮ್ಸ್ ಆಫ್ ಕುಡ್ಲದಕ್ಲು ಅವು ತುಳುನಾಡು ಚಾನಲ್ದವು ಅಂಚನೆ ಚಿತ್ರಕಲಾ ಹರೀಶ್ ಪುತ್ತೂರು ಜಯಪ್ರಕಾಶ್ ಬೆಂಗಳೂರು ಸುರೇಶ್ ಅನ್ನೆ ಸಿಡ್ನಿರ್ದು ಅಡೂರು ಸಾರು ತುಳುವೇರು ಚಾವಡಿ ಇರ್ದು ಬೆಂಗಳೂರ್ದ ಅಂಚನೆ ಒಂಜಾತ್ತು ಜನ ಜೈತುಳ್ನಾಡು ಸಂಘಟನೆ ಕುಡ್ಲದಕ್ಲು ಮಾಧ್ಯಮದ ಕೆಲವರು ಇಂಚ ಮಸ್ತ್ ಜನ ನಮ್ಮೊಟ್ಟಿಗೆ ಇತ್ತೇರು ಮುಕ್ಲೆ ಮಾತೆರೆಗ್ಲ ಯಾನ್ ಈ ಲೇಸ್ದ ಪರವಾದ ನಮ್ಮ ಜೈತುಳ್ನಾಡು ಸಂಘಟನೆ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೆಲೆನ್ ಸಂದಾವೆ ಅಂಚನೆ ನಮಕ್ ಕೆಲವರು ಮೆಸೇಜ್ ಮಂತದ ಕೆಲವು ವಿಷಯಲೆನ್ ಕೇಂದು ತೆರಿಯೋನರೆ ಪ್ರಯತ್ನ ಬತ್ತೇರು ಪ್ರಭಾಕರ್ ದೇವಾಡಿಗ ಅಂಚನೆ ಕೆಲವರು ಅಕ್ಲೆಗ್ಲ ಸರಿಯಾಯಿನ ಒಂಜಿ ಮನಸ್ಸು ಸಮಾಧಾನ ಆಪನಂಚಿನ ಉತ್ತರನ ಕೊರ್ತಾ ಪಂಡದು ನಮಕ್ ಸಮಾಧಾನ ಮಂತದ್ ನೆನ್ಪೋನು ಅಕ್ಲೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲೆನ್ ಪಂಡದು ನಮಕ್ ಸಹಕಾರಿ ಆಯ್ನಂಚಿನ ಮಾತ್ಯ ದುಂಬು ಪಿರ ಬಿರಿಸಾಯ ಕೊಟ್ನ ಮಾತೆರೆಗ್ಲ ನಾನು ಅವರ ಸೊಲ್ಮೆ ಸಂದ ಒಂದು ಪತ್ತನಾಜದ ಈ ಪತ್ತೇರಿ ಕೂಟನ ಮುಗಿತಲದ
ಚುಕ್ಕಿದಿಯರೆ ಗುರ್ಕಾರ್ಲೆಡ್ ಪನಂದುಲ್ಲ ಪತ್ತನಾಜದ ಪತ್ತೆರಿ ಕೂಟ ಸುರ್ಮೆಲು ಪನ್ನ ಕುಶಲಕ್ಷಕ್ಕಾಗ್ಲೊಂಜಿ ಮಾತೆರ್ನ ಪರವಾದ ಸುರ್ಮೆ ಪಲ್ಲಿ ಖಂಡಿತವಾಗಿ ಬಾರಿ ಬಾರಿ ಪೊರ್ಲುಡು ಮೂಡ್ದು ಇದು ಯಾನ ಆರು ಕೋಡೆ ಎಂಕ್ಲೆಗೆ ಬಿನ್ನೇರ್ ಆತಿತ್ತು ರವಿ ಎಂಕ್ಲೆ ಖುಷಿ ಯಾನ ಎಂಚಿನ ಎನ್ನಿಯನ ಯಾನ ಈ ಕಜ್ಜ ಎಂಚ ನಡಪುಡುಂದೆನಿನ ಐಲ್ದಲ ಪೊರ್ಲುಡು ಈ ಕಜ್ಜ ನಡತಂಡು ಆ ಕಜ್ಜ ನಡಪರ ಬೆರಿಸಾಯ ಕೊರ್ನ ಯಾನು ಒರಿಯರನ್ನು ಪುದರ್ ಪಂಪುಜಿ ನಮ್ಮ ಅಡಿಗೇರು ಪೂಂಜ ಅಂಚನೆ ವಿಜಯ ಅಕ್ಕ ಮಕ್ಳು ದಾನಂದ್ ಮಣ್ಣಗ ಒಂಜಿ ಅತಿಥಿ ಆದ್ ಬತ್ತಿನ ಅಕ್ಲು ಅಂಚೆ ಅನ್ನ ಅಕ್ಲನ ಪುದರ್ ಮಾತ್ರ ಪಂಡಿನಿ ಬೊಕ್ಕ ಮಾತ್ರಲ್ಲ ನಮ್ಮ ಮಕ್ಳೆ ಐಟ್ ಪುದರ್ ಪಂಡದ್ ಪನೋಡು ಪಂಡದ್ ಇಜ್ಜಿ ಅಂಚ ಬಾರಿ ಪೊರ್ಲುಡು ಈ ಕಜ್ಜನು ನಡಪಾದ ಕೊರ್ನ ನಮ್ಮ ಜೈ ತುಳುನಾಡು ನೆತ್ತ ಕಾರ್ಯಂತರು ಶ್ರೀ ಕಾರ್ತಿಕ್ ಅಂಚನೆ ಸೊಲ್ಮೆ ಸಂದಾಯಿತ ಮಂತಿನ ಕುಶಾಲ ಶ್ರೀ ವಿ ಕುಲಾಲ್ ಮೆರೆಗ್ಲ ನಾನು ಜೈ ತುಳುನಾಡು ಸಂಘದ ಪರವಾದ ಸೋಲ್ಮೆ ಸಂದಾಯಿತ ಮಂತೊಂದುಲ್ಲ ಸೋಲ್ಮೆ ಜೈ ತುಳುನಾಡು ಜೈ ತುಳುನಾಡು ಜೈ ತುಳುನಾಡು ಜೈ ತುಳುನಾಡು ಜೈ ತುಳುನಾಡು ಜೈ ತುಳುನಾಡು ನನೊಂಜಿ ಲೇಸುಡು ಇಂಚನೆ ತಿಕ್ಕುಗ ಖಂಡಿತವಾದ್ಲ ಅಪಗಪಗ ಇಂಚಿನ ಲೇಸ್ ಮನ್ಪುಗ ಸರಿ ನಾನು ತುಂಬ ಇಂಚಿನ ಲೇಸ್ ಒಂಥರ ಉಂಟಲ್ಲೇ ಮಾತ್ರ ಪಾತ್ರ ಟೀಚರ್ ಓಲ್ ಮಾತ ಬರ್ತಾ ಬರ್ತಾನೆ ಓಲ್ ಮಾತ ಬರ್ತಾ ಆಗ್ತದೆ ಬ್ಯಾಂಗ್ಳೂರ್ ಟು ಬರ್ಸೋಜ್ಜಿ ಬ್ಯಾಂಗ್ಳೂರ್ ಟು ಬರ್ಸೋಜ್ಜಿನಿ ಕಾಸರಗೋಡ್ಲ ಮೊಗ್ಗ ಪಾಡೊಂದುಂಡು ಎಕಡಲ್ಲಿ ಇಂಚಿ ಬರ್ಪುಂಡು ಬರ್ಪುಂಡು ಖಂಡಿತ ಅಲ್ಲ ಬರ್ಪುಂಡು ಇನಿ ಬರ್ಸ ಬರು ಎಂಚೆತ್ತಂಡ್ಲ ಒಂಜಿ ಪನ್ಯಾಳ್ಲ ಬೋರ್ಡತೆ ಭೂಮಿಗೆ ಅವು ಒಟ್ಟಿಗೆ ಬರೆಯರ ತುಳುನಾಡನ್ನೇ ಒಟ್ಟಿಗೆ ಬರೆಯರ ಅವು ಅಂದ ಪತ್ತು ಪಣಿ ಅಂಡ್ಲ ಪಾಡೋಡಿಗೆ ಪತ್ತನಚೆಗೆ ಅಂದು ಪೂರ ಇತ್ತಕ್ಕೇನೊಂದು ಇಜ್ಜತೆ ಪಾತಿರ್ನ ರಾಜಕ ಕೊನತಿನ ಗುಜ್ಜೆ ಮುಗಿಂಡ ಮಲ್ಲ ಮಲ್ಲ ಗುಜ್ಜೆ ತುಂಬಾ ಅದಾರ ಜೋಕುಳ್ಳ ಅವು ಇಂಟ್ರೆಸ್ಟೆಡ್ ಆಯಕ ಮರಕ ಬಡತದುಂಡತ ಕೊಕ್ಕೆಡು ಐತಿ ಮಾಡ್ತೀನಿ ಸುಮಾರು ಬತ್ತಮ್ಮ ಇದ್ದೇರಿ ಪುರುಸೊತ್ತು ಗುಜ್ಜದ ಗಜಿಪು ಅಂತದೆ ಗುಜ್ಜದ ಗಜಿಪು ಸೋಂಟೆ ಮತ ಮಂತದೆ ಹರಿಯಾಣ ಸ್ಟ್ರೀಮಿಂಗ್ ಅಂತ ಗುಜ್ಜದ ಕಜಿಬಿಡ್ದು ಒಂಜಿ ಗುಜ್ಜೆ ದಿಕ್ಕುಜಿ ಮಾರ ಒಂಜಿ ಬೆಲಕಾಯಿ ದಿಕ್ಕು ಯಾನ ಅಗಪ್ಪ ಯಾನ ಮಾತಾಡಲ್ಲ ಯಾನ ಅಗತ್ತೋದಲ್ಲ ಸರಿ ಕಂಡದ ಬರಿಟ್ಟು ಬಂಡೇರು ಶ್ರೀನಿವಾಸ ರಿಚಾರ್ಜ್ ಕೊಡಲೇರ ಡ್ರೆಸ್ ಮಾಡುದು ವಿಜಯಕ್ಕ ಕಂಡದವರಿಟ್ಟಿಲ್ಲ ಅಂದು ಆಹಾ ಟೀಚರ್ ಕಂಡದವರಿಟ್ಟಿದ್ದು ಯಾನ್ ಇಲ್ಲ ಅಡಲ್ಲ ಯಾನ್ ಎಕಡೆ ಬಂದ ಯಾನ ಬೆಲಕಾಯ್ದ ಗಟ್ಟಿ ತಿಂದ್ರೆ ಬಂದಿತ್ತೆ ಬೆಲಕಾಯ್ದ ಗಟ್ಟಿ ತಿನ್ನೊಂದೇ ಪಾತ್ರ ಹೊಡಿತೀನಿ ಅತ್ತೆ